ಮಕ್ಕಳಿಗೆ ಶಿಕ್ಷಕ ಬಂಧುಲೆಗೆ ಉಡಲ್ದಿಂಜಿನ ಸೊಲ್ಮೆಲ್ಲ ಸಂದಾಯ ಮಲ್ತೊಂದು ಏನಿತ್ತ ಈ ಒಂಜಿ ಸೋಣ ತಿಂಗಳದ ಬಾರಿ ಒಂಜಿ ಪರ್ವ ಕಾಲೋಡು ನಮ್ಮಂತ ಪಟ್ಟೆ ಶಾಲೆಡಿ ಸೇರಿದ ಈ ಒಂಜಿ ಸೇರಿಗಿಡು ಬಾರಿ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಆವಡು ಪಂಪಿನ ಒಂಜಿ ಉದ್ದೇಶಡು ನಮ್ಮ ಪುತ್ತೂರು ವಲಯದ ತುಳುವ ಮಹಾಸಭೆದಕ್ಲು ಒಕ್ಕ ತುಳು ವರ್ಲ್ಡ್ ಫೌಂಡೇಶನ್ ಮುಕ್ಲಮಾಂತ ಸೇರಿದು ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆಯಲ್ಲಿ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಮಲ್ಪಡು ಪಂಪಿನ ಒಂಜಿ ಉದ್ದೇಶಡು ಮಾತೆಲ್ಲ ಇಡೆಗೆ ಬತ್ತಿದೇರು ನಮ್ಮೊಟ್ಟು ಉಳ್ಳೇರು ಬತ್ತಿನ ಮಾತ ಬಿನ್ನೆರೆಲ್ಲ ಎದ್ಕೊಂಡು ಈ ಒಂಜಿ ಲೇಸಿಡು ಪಾಲು ಪಡೆಯೋಡು ಪಂಡದು ಮಾಂತೆರೆಲ್ಲ ಸ್ವಾಗತ ಮಂತನುಲ್ಲ ಬತ್ತಿನ ಬಿನ್ನೆರು ಮಾಂತ ಉಳೈದ ಸಭೆಟ್ಟಿತ್ತಿನ ಆಸನೋಡು ಮಾಂತ ಉಪಸ್ಥಿತರಾವಡು ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಮೆ ವಹಿಸಾವಣರಿಪ್ಪನ ದ್ವಾರಕಾ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರು ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆ ಅಧ್ಯಕ್ಷರಾಯನ ಶ್ರೀ ಗೋಪಾಲಕೃಷ್ಣ ಭಟ್ರು ವೇದಿಕೆ ಬರಡು ಅರೇನ ಗೌರವಪೂರ್ವಕವಾದ ಎದ್ಕೊಂಡ್ಬ ಸುರುಕಾದ ಶ್ರೀಕೃಷ್ಣ ದೇವರನ ಭಾವಚಿತ್ರಗೂ ಪೂಪಾಡ್ದು ಸುಗಿತ್ತೊಂದು ವೇದಿಕೆಗೆ ಬರಡು ಪಣದು ಕೇಂಡೊನ್ಬ ಬತ್ತಿನ ಮಾಂತ ಬೆನ್ನೆಲ್ಲ ಒಟ್ಟು ಸೇರುಡು ದೇವರನ ಪಾದಗೂ ಪೂಪಾಡ್ದು ಇತ್ತೆ ಶ್ರೀ ಗೋಪಾಲಕೃಷ್ಣ ಭಟ್ರು ಕಾರಣ ಧರ್ಮಪತ್ನಿ ದ್ವಾರಕಾ ಸಂಸ್ಥೆದ ನಿರ್ದೇಶಕರು ಅಶ್ವಿನಿ ಮೇಡಮ್ ಲವ್ಲಿರು ಅಧ್ಯಕ್ಷರು ಮಿತ್ತು ಬರಡು ಅಂಚನೆ ರಾಮಕೃಷ್ಣ ಹೈಸ್ಕೂಲ್ದ ಸಂಚಾಲಕರು ನಮ್ಮ ಜನನಾಯಕರಾಯನ ಹಿರಿಯರಾಯನ ಕಾವು ಹಿರೇ ಮನೋಹರ್ ರೈ ಮನವಳಿಕೆ ಅರ್ನ ಗೌರವ ಉಪಸ್ಥಿತಿ ಕಾರ್ಯಕ್ರಮ ಬೋಡು ಅರ್ಲ ದಯಮಲ್ತದ್ದೆ ವೇದಿಕೆ ಬರಡು ಪಂಡ್ಕೆಂಡೋನ್ವಾ ಬತ್ತಿನ ಪಿನ್ನಿರ್ಮಾಂತ ವೇದಿಕೆಡು ಆಸೀನರಾವಡು ಶ್ರೀಮತಿ ನಯನಾ ರೈ ಮೇರ್ಲ ಬತ್ತಿದ್ದೀರಾ ವೇದವತಿ ವೇದವತಿ ರಾಜೇಶ್ ಅರ್ಲ ವೇದಿಕೆಗೆ ದಯಮಲ್ತದ ಬರಡು ಪ್ರಮೋದ್ ಸಪ್ರೆ ಅವ್ರು ಬರೋದಿಲ್ಲರ ಸರಿ ಸರಿ ಅರೇನು ಸೇರಿಸವನ್ಗ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಆಳ್ವ ಅರ್ಲ ಬರೋದಿಲ್ಲೇರು ಬುಕ್ಕ ಭಾನುಮತಿ ಶೆಟ್ರು ಅರ್ಲ ಬರೋದಿಲ್ಲೇರು ಅರೇನು ಬುಕ್ಕ ಸೇರಿಸವನ್ಬ ದಯಮಲ್ತದ ಅಧ್ಯಕ್ಷರು ಉಪಸ್ಥಿತರಾವಡು ಈ ಕಾರ್ಯಕ್ರಮ ನೀವು ಪೊರ್ಲದ ದೇವತಾ ಪ್ರಾರ್ಥನೆದ ಮೂಲಕವಾದ ಸುರುಮಲ್ಪನಗ ನಮ್ಮ ಶ್ರೀಕೃಷ್ಣ ಆಂಗ್ಲ ಮಾಧ್ಯಮ ಶಾಲೆದ ಶಿಕ್ಷಕಿ ಶ್ರೀಮತಿ ಸೌಮ್ಯ ಮಾತಾಜಿ ಒಂಜಿ ಪದ್ಯ ಪಂಡದು ದೇವೇರಿನ ಸುಗಿಪೋಡು ಪಂಡದು ನಾನು ವಿನಂತಿ ಮಲ್ತವನ್ಪಲ್ಲಿ ಶ್ರೀ ವಿನಾಯಕಂ ನಾಮಾಮ್ಯಹಂ ಶ್ರೀ ವಿನಾಯಕಂ ನಾಮಾಮ್ಯಹಂ ದಯಾ ನಿಧಿಂ ಶುಭವರದ ಶ್ರೀ ವಿನಾಯಕಂ ನಾಮಾಮ್ಯಹಂ ವರಗಜವದನಂ ಅನನ್ವಯಚರಿತಂ ವರಗಜವದನಂ ಅನನ್ವಯಚರಿತಂ ಕರುಣಾರಸ ಲಸಿತೋತ್ಪಲ ನಯನಂ ಚಿನ್ಮಯರೂಪಂ ಚಿತ್ರಸಭರಿತಂ ವ್ಯಾಸನಾರದಾದಿಪೂಜಿತ ಪಾದಂ ಶ್ರೀ ವಿನಾಯಕಂ ನಾಮಾಮ್ಯಹಂ ನಾಮಾಮ್ಯಹಂ. ಸೋಣದ ದುನಿಪು ಪನ್ಪನೊಂಜಿ ಪೊರ್ಲದ ಕಾರ್ಯಕ್ರಮ ಇನ್ನಿ ನಮ್ಮ ಎದುರುಡು ಸಿದ್ಧತೆ ಆವೊಂದುಂಡು ಸುರುಕಾದ ಒಂಜಿ ಉದಿಪ್ಪನದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಕ್ಕೂ ಅಧ್ಯಕ್ಷತೆಯನ್ನು ವಹಿಸಿದ್ದಾರೆ ನಮ್ಮ ದ್ವಾರಕಾ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಾಯನ
ಶ್ರೀ ಗೋಪಾಲಕೃಷ್ಣ ಭಟ್ರು ಬೇರೆ ಅರ್ತ್ಯಡ್ಕದಾರು ನಮ್ಮ ವೇದಿಕೆ ಎತ್ತಿನ ಗಣ್ಯರೇ ಅಂತ ಪರಿಚಯ ಉಂಡು, ಕೆಲವರಿಗೆ ಪರಿಚಯ ಇಪ್ಪಂದು ಪುತ್ತೂರುಡು ದ್ವಾರಕಾ ಕಾರ್ಪೊರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಪನ್ಪುನ ಒಂಜಿ ಕನ್ಸ್ಟ್ರಕ್ಷನ್ ಬುಕ್ಕ ಲೇಔಟ್ ಬಿಲ್ಡಪ್ ಮಲ್ಪನ ಒಂಜಿ ಕಂಪೆನಿನ ಶುರು ಮಲ್ತದೆ. 21ನೇ ವರ್ಷ ಹೊಡೈತೆ ಅಕ್ಲನ ಉದ್ಯಮ ಪ್ರಗತಿಡುಂಡು. ಒಂಜಿ ಆರ್ಥಿಕ ವ್ಯವಸ್ಥೆದ ಒಟ್ಟುಗು ಸೇರಿದು ಐನು ಬುಳೆಪ ಒಂದು ಐಟ್ ಒಂಜಿ ಪಾಲನ್ನು ಸಾಮಾಜಿಕವಾಯಿನ ಒಂಜಿ ಕೆಲಸಗಳಿಗೆ ಮಾತ್ರ ವಿನಿಯೋಗ ಮಲ್ಪಡು ಪಂಪನವು ಗೋಪಾಲಕೃಷ್ಣ ಭಟ್ರನ ಒಂಜಿ ಇಂಗಿತ ಐಕ್ ಬೋಡದಾರು ಈ ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆಲ್ನ ಒಂಜಿ ಆಡಳಿತ ವ್ಯವಸ್ಥೆನ ಕೈಕದೆ ತೊಂಡೇರು. ವರ್ಷ ಒಂಜಿ ವರ್ಷ ಕರೀಡು ಆ ಒಂಜಿ ವರ್ಷಡು ಸುಸಂಸ್ಕೃತ ಸಮಾಜವೇ ನಮ್ಮ ಧ್ಯೇಯ ಪಂಪನ ಒಂಜಿ ಧ್ಯೇಯ ವಾಕ್ಯನು ದುಮ್ಮುದಿ ಒಂದು ಈ ಶಾಲೆನ ಒಂಜಿ ಪೊರ್ಲುಡು ನಡಪಾಡು ಪಂಪನ ಉದ್ದೇಶಡು ಹೊಸ ಕಟ್ಟೋಣ, ಹೊಸ ರೀತಿದ ವಿದ್ಯಾ ಸಂಸ್ಕಾರದ ವ್ಯವಸ್ಥೆಲು ಹೊಸ ಶಿಕ್ಷಕರನ್ನ ನೇಮಕಾತಿ ಇಂಚಿತ್ತಿನ ಬೇತೆ ಬೇತೆ ಪಜ್ಜೆನ ದುಂಬದಿ ಒಂದು ಇಂದಿನ ಅಭಿವೃದ್ಧಿ ಮತ್ತೊಂದು ಉಳ್ಳೇರು. ಶಿಕ್ಷಕರು ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಕೊರಣ ಮಾತ್ರ ನಮ್ಮ ದೇಶಡು ನಮ್ಮ ದುಂಬುದ ಜನಾಂಗ ಬಾರಿ ಪೊರ್ಲುಡು ಬೊಳೆಯರ ಸಾಧ್ಯ ಉಂಡು, ರಾಷ್ಟ್ರದ ಅಭಿವೃದ್ಧಿಲಿ ಆಯರ ಸಾಧ್ಯ ಉಂಡು ಪಂಪನ ಒಂದು ಉದ್ದೇಶ ನಾವು ಅಂಚಾದು ಬೇತೆ ಬೇತೆ ನಮ್ಮನೆದ ಸಂಸ್ಕಾರ ಸಂಬಂಧಿಯಾಯಿನ ಕಾರ್ಯಕ್ರಮ ಅಂತ ಶಾಲೆಡೆ ನಡಪಾದು ಈ ಶಾಲೆನ ಅಭಿವೃದ್ಧಿ ಮತ್ತೊಂದು ಉಳ್ಳೇರು. ಐಟ್ ಒಂಜಿ ಕಾರ್ಯಕ್ರಮ ಒಂದು ಪ್ರಶಾಂತ್ ಶೆಟ್ಟಿ ಎಂಕ್ಲು ಒಟ್ಟಿಗೆ ಯಕ್ಷಗಾನ ನೋಡುವ ಅಂತ ತಿರ್ಗೊಂದಿಪ್ಪುವ ಒಂದು ಸಂದರ್ಭ ಪಂಡೇರು ನಮ್ಮ ತುಳುವ ವರ್ಲ್ಡ್ ಫೌಂಡೇಶನ್ ಎಡ್ಡೆಡೆ ಕಾರ್ಯಕ್ರಮ ಅಂತ ಒಂದುಂಟು. ಈ ಸತಿ ಸೋಣದ ದುನಿಪು ಪಂಪನ ಒಂಜಿ ಕಾರ್ಯಕ್ರಮ ಪಟ್ಟೆಶಾಲೆಡೆ ಮಲ್ಪೊಳಿಯ ಅಂದು ಏನು ಅಧ್ಯಕ್ಷರಡೆ ಕೇಂಡೆ ಬಾರಿ ಪೊರ್ಲದೊಂಜಿ ಕಾರ್ಯಕ್ರಮ ನಮ್ಮ ಮೂಲು ಶಾಲೆಡೆ 40 ಜನ ಯಕ್ಷಗಾನದ ನಾಟ್ಯಾಭ್ಯಾಸ ಅಂತಂದುಳ್ಳೇರು. ಸುಳ್ಳೆ ಪದವಾದ ಚಂದ್ರಶೇಖರ್ ಪಂಪನ ಒಂಜಿ ಕಲಾವಿದೆ ಮಾಸ್ಟ್ರ್ ಆರು ಕ್ಲಾಸ್ ಅಂತಂದುಳ್ಳೇರು. ವರ್ಷ ಒಂಜಿ ಮೂಜಿ ಕೊಡಿಟೆ ಎಂಕ್ಲ ಜೋಕ್ಲು ಯಕ್ಷಗಾನ ಪ್ರದರ್ಶನ ಕೊರಿಯರು ಬಾರಿ ಪೊರ್ಲುಡು ಬಾರಿ ಜನ ಮನ್ನಣೆ ಅಂತ ತಿಕ್ಕಿಂಡ್ರಿ ಜೋಕ್ಲು ಯಕ್ಷಗಾನ ಕಲ್ತಿರಂದಂಡ ಒಂಜಿ ಅಕ್ಲ ಭಾಷೆ ಶುದ್ಧ ಆಪುಂಡು. ರಡ್ನೇದಾದ ನಮ್ಮ ಪುರಾಣ ಅಕ್ಲೆ ಗೊತ್ತಾಪುಂಡು, ಪುರಾಣದ ಕತೆ ರಾಮಾಯಣ ಮಹಾಭಾರತ ಅಂತ ಗೊತ್ತಾಪುಂಡು. ಬುಕ್ಕೊಂಜಿ ಸಂಸ್ಕಾರ ಬರ್ಬೋದು, ಹಿರಿಯ ಅಕ್ಲೆಗೆ ಎಂಚ ಗೌರವ ಕೊರೋಡು, ದೇವರಿನ ಎಂಚ ನಮ್ಮೋಡು ಪೂಜಿಸಾವಡು, ನಮ್ಮ ಎಂಚ ನಮ್ಮನ್ನು ನಮ್ಮ ಪೊರ್ಲದ ತುತ್ತೈತ ಎನ್ನುವಂತ ಪಾಡದ ಎಂಚ ಡ್ರೆಸ್ ಮಲ್ಪೋಡು ಅವಳು ಒಂಜಿ ಮುಖ್ಯವಾದ ವಿಷಯ. ಯಕ್ಷಗಾನ ಬಂಡ ಬಾರಿ ಒಂಜಿ ಪೊರ್ಲದ ಡ್ರೆಸ್ ಮಂತ ಮಲ್ತದವು ರಂಗಸ್ಥಳ ಬರ್ಬು ನಾವು ವಾವೇಶಾಂಡ ಒಂಜಿ ಬಳ್ಳುಲ ಅನಗತ್ಯವಾದ ಪಿದೈತ್ವೇರ ಬಲ್ಲಿ ಪಂಪನಂಚಿನ ಒಂಜಿ ನಿಯಮವಂತ ಉಂಡಾಯ್ತು. ಅಂಚಿತ್ತನ ಏತೋ ವಿಷಯನ ಕಲ್ಪೆರ ಅವಕಾಶ ಉಂಡು. ಅಂಚಿತ್ತನ ಒಂಜಿ 40 ಜನತ ಒಂಜಿ ಪೊರ್ಲದ ತಂಡ ಮೂಲು ಕಲ್ತಂದುಳ್ಳೇರು. ಅಂಚಾದ ಅಕ್ಲೆಗೆ ಒಂಜಿ ಮಾದರಿ ಆದಲ ಆಪುಂಡು ಪಂಪನ ಉದ್ದೇಶಡು ಈ ಯಕ್ಷಗಾನದ ಒಂಜಿ ಮಾಯಕದ ಬಿನ್ನೆದಿ ಪಂಪನ ರಾಮಾಯಣದ ಒಂಜಿ ಕಥೆತ ಪ್ರಸಂಗವನ್ನು ನಮ್ಮ ಮೂಲಿನಿ ಈ ರಂಗೋಡು ತುವೆರುಲ್ಲ ಬಾರಿ ಪ್ರಸಿದ್ಧರಾಯನ ಕಲಾವಿದರು ಅಂತ ಉಳ್ಳೇರು ಏರು ಅಂತ ಪಂಡಿತನ ವಿವರನ್ನು ನನ್ನ ದುಂಬುಗೆನ್ ಪಂಪ ಈ ಒಂದು ಕಾರ್ಯಕ್ರಮನು ಮೂಲು ಮಲ್ಪೋಡು ಪಂಪನಂಚಿನ ಉದ್ದೇಶಡು ಅಧ್ಯಕ್ಷರು ಮನಸ್ಸು ಮಲ್ತೇರು. ಅಂಚಾದ ಇದತ್ತ ಈ ವ್ಯವಸ್ಥೆಯನ್ನು ಪೂರ ನಮ್ಮ ತುಳುವ ಮಹಾಸಭೆತ ಎಷ್ಟೋ ಜನ ಪದಾಧಿಕಾರಿಗಳು ಬತ್ತೇರಿ ಎಂಕ್ಲೆ ಆಶ್ಚರ್ಯ ಅಂಡು ಎಷ್ಟೋ ಜನಕ್ಕೆ ಈ ಊರದ ಪರಿಚಯ ಇಪ್ಪ ಅಂದು ನಮ್ಮ ಮನೋರೈಕ್ಲು ಮನವಳಿಕೆದಾರು ಆರು ಬಾರಿ ದೂರ ಎನ್ನ ಊರ್ದಾರು 6 ಲೈಟಿಗೆ ಬತ್ತೇರಿ ಹೇಮನಾಥ್ ಅಣ್ಣೆ ಮುಲ್ಪದಾರಿ ಊರ್ದಾರಿ ಅಂಡ ಪರ ಊರ್ದ ಕ್ಲಬ್ ಇಡೆ ಬರ್ತದೆ ಈ ಶಾಲೆದ ಒಂಜಿ ಪೊರ್ಲುದು ತೂದು ಇಂಚಿನ ಕಾರ್ಯಕ್ರಮದ ಭಾಗ ಪಡೆಪೋನೆ ಪಂಪನ ಒಂದು ವಿಶೇಷ ಇಂಚಿತ್ತ ಒಂಜಿ ಅವಕಾಶನ ಕಲ್ಪಿಸಾದ ಕೊರ್ನೆ ಎಂಕ್ಲ ಅಧ್ಯಕ್ಷರು ಶ್ರೀ ಗೋಪಾಲಕೃಷ್ಣ ಭಟ್ರಿಗೆ ಈ ಒಂಜಿ ಕಾರ್ಯಕ್ರಮದ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಅನ್ಬಾಯ್ಕೊಂದುಳ್ಳೆ. ಹೇಮನಾಥ್ ಶೆಟ್ಟಿ ಆರು ಒಂಜಿ ಮುಕ್ಕಟ್ಟು ತುಂಡ ಒಂಜಿ ಪುಡೆಟ್ ತುಂಡ ರಾಜಕೀಯ ನಾಯಕರು, ರಾಜಕೀಯ ಧೂರಿಣೆ, ರಾಜಕೀಯ ಹೋರಾಟಗಾರೆ ಆರ್ನ ಒಂಜಿ ಅವು ನನೊಂಜಿ ಒಂಜಿ ಸಾಮಾಜಿಕವಾಯಿನಂಚಿನ ಆರ್ನ ಸೇವೆದ ಕೆಲಸ ಅವೊಂಜಿ ಮುಖ ನಮ್ಮ ಗಟ್ಟಿಯಾದ ತೂಡ್ ದಯಪಂಡ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಮುರಾಣಿ ಒಂಜಿ ಕಾರ್ಯಕ್ರಮ ನಡೀತೆ ಎಂಕ್ಲ ಊರ್ದ ಅಂಚಿ ಶರ ಊರ್ದ ಒಂಜಿ ಕಾರ್ಯಕ್ರಮ ಹೋಗ್ತೀರಿ ಏತ್ತು ಪೊರ್ಲುಡು ಒಂಜಿ ಧಾರ್ಮಿಕವಾಯಿನ ಸಭೆ ಆರು ಪಾತ್ರನ ತುನಗ ಆರು ಧಾರ್ಮಿಕ ಉಪನ್ಯಾಸ ಮಲ್ಪನಾರ್ದು ಎರಣ್ಣ ಪಂಡುಡು ಆತು ಪೊರ್ಲುಡು ದೇವರ ಕುರಿತಾಯಿನ ನಂಬಿಕೆ ಎಂಚಬೋಡು ನಂಗೆ ಶ್ರದ್ಧೆ ಎಂಚಬೋಡು ಪಂಪನ ಆರು ಬಾರ್ಲಿ ಪೊರ್ಲುಡು ಐನು ಪಂಡು ತೋಜಾಯಿರು ಅಂಚಿತ್ತನ ಹೇಮನಾಥ್ ಅಣ್ಣೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತೇರು ಆರು ರಾಮಕೃಷ್ಣ ಹೈಸ್ಕೂಲ್ ಒಂದು ಬಾರಿ ಒಂಜಿ ಎಡ್ಡೆ ಸಂಸ್ಥೆ ವಿದ್ಯಾಸಂಸ್ಥೆ ಪುತ್ತೂರುಡುಂಡು ಎಡ್ಡೆ ಪರಂಪರೆ ಇಪ್ಪು ನಾವು ಎಡ್ಡೆ ಒಂಜಿ ಶೈಕ್ಷಣಿಕವಾದಿಲ್ಲ ಬಾರಿ ಪುದರ್ ಪೋಯಿನ ಬಾರಿ ಪ್ರತಿಭಾವಂತರಾಯನಂಚಿನ ವಿದ್ಯಾರ್ಥಿಗಳು ಅಂತ ನಮ್ಮ ದೇಶಕ್ಕೂ ಕೊರ್ನಂಚಿನ ಒಂಜಿ ಶಾಲೆವು ಬಾರಿ ಒಂಜಿ ಎಡ್ಡೆ ಆಡಳಿತ ವ್ಯವಸ್ಥೆ ಎಲ್ಲ ಇಕ್ಕೊಂಡು
ಎಡ್ಡೆಡ್ಡೆ ಹೆಡ್ ಮಾಸ್ಟರ್ ನಕ್ಲು ಶ್ರೀಧರ್ ರೈಕ್ಲ ನಂಚಿನ ಹೆಡ್ ಮಾಸ್ಟರ್ ನಕ್ಲು ಎಡ್ಡೆ ಒಂಜಿ ಶಿಕ್ಷಕರನ ತಂಡ ಐತ ಪಿರವಡು ಬೇಲಮಲ್ ತಂದುಂಡು ಅಂಚಿತ್ತಿನ ಹೇಮನಾಥ್ ಅಣ್ಣೆ ಇನಿ ಕಾರ್ಯಕ್ರಮ ಬತ್ತೇರು ಆರಿಗೆ ಹಾರ್ದಿಕವಾಯಿನ ಸ್ವಾಗತನು ಬೈಕೊಂದುಲೆ. ಸೋಣದ ದುನಿಪು ಪಂಡ ಈ ಒಂಜಿ ಕಾರ್ಯಕ್ರಮದ ಔಚಿತ್ಯದಾನೆ ದಾಯಿಂದಿನ ಮಲ್ಪಡು ಪಂಪನ ವಿಷಯಡು ಇನಿ ನಮ್ಮ ಎದುರುಡು ಪಾತೆರೆಪ್ಪನಾರು ಡಾಕ್ಟರ್ ರಾಜೇಶ್ ಆಳ್ವ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲ್ ಐತೆ ಆಫೀಸ್ ಕಟೀಲ್ ಅಂಚಾದ ಆರು ಬಾರಿ ದೂರೋಡ್ದು ನಮ್ಮ ರೋಡ್ ಮಾಂತ ಎಂಚೊಂಡು ಮಾಂತೆಲ್ಲ ಗೊತ್ತುಂಡು ಅಲ್ಲಲ್ಲಿ ಅಡ್ಡಿ ಆತಂಕ ಏತು ಬಡಾಂಡು ಬ್ಲಾಕ್ ಬಂಡ್ಪ ನಮ್ಮ ಅಲ್ಲಲ್ಲಿ ಬ್ಲಾಕ್ ಆದಂಡ್ಲ ಇನ್ನು ಪೂರ ತೆರವು ಮಲ್ತೊಂದು ಇಡಮುಟ್ಟ ಬತ್ತದೈತೇರಿ ಅವರಿಗೆ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಎಂಕ್ಲ ಸಂಸ್ಥೆದ ಒತ್ತಿ ಹಿಡ್ದು ಬಯಕೊಂದುಲ್ಲ ಅಂಚನೆ ಭಾನುಮತಿ ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ದ ಗುರುಕಾರಲು ಪಂಡ ಅಧ್ಯಕ್ಷರು ಆರಿನಿ ಉದ್ದೀಪನದ ಕೆಲಸ ಮಲ್ತೆರೆ ಉಳ್ಳಿರು ನಮ್ಮ ಎದುರು ಪಾತೆರಲು ಉಳ್ಳಿರು ಈ ಒಂಜಿ ಕಾರ್ಯಕ್ರಮದ ಅಗತ್ಯದಾನೆ ಪಂಪನಿನ ಪಣಿಯರು ಉಳ್ಳಿರು ಆರಿಗೆ ಹಾರ್ದಿಕವಾಯಿನ ಸ್ವಾಗತನು ಬಯಕೊಂದುಳ್ಳೆ ಅಂಚನೆ ವೇದಿಕೆ ಡಿಪ್ಪನ ಅನ್ನೋರಿ ಬಿನ್ನೇರು ಪರಮೇಶ್ವರ ಭಟ್ರು ಅವ್ರ ಕಾರ್ಪೊರೇಷನ್ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿ ನಮ್ಮ ಈ ಒಂದು ಸಂಸ್ಥೆಗೆ ಭಾರಿ ಒಂಜಿ ಸಹಾಯ ಮಲ್ತಿನಾರು ಬುಕ್ಕ ಇಂದಿತ ಆಡಳಿತ ಮಂಡಳಿದ ನಿರ್ದೇಶಕರಲ್ಲ ಅಂದು ಆರಿಗೆ ಆತ್ಮೀಯವಾಯಿನ ಸ್ವಾಗತ. ಗೋಪಾಲಕೃಷ್ಣ ಭಟ್ರನ ಬುಡದಿ ಧರ್ಮಪತ್ನಿ ಒರಿ ಒಂಜಿ ವಿಶೇಷವಾಯಿನ ಒಂಜಿ ಸಂಗತಿ ನಾನು ಪಣೋಡು ದಯಪಂಡ ಒಂಜಿ ಯಶಸ್ವಿ ಪುರುಷನ ಹಿಂದೆ ಒಬ್ಬರು ಮಹಿಳೆ ಇರ್ತಾರೆ ಎಂದು ಪಣ್ಪೇರು. ಗೋಪಾಲಕೃಷ್ಣ ಭಟ್ರನ ಓವೇ ಒಂಜಿ ಕಾರ್ಯ ಎತ್ತಿಂಡಲ್ಲ ಐತ ಬಗ್ಗೆ ಭಾರಿ ಒಂಜಿ ಆಸಕ್ತಿ ದಿವೊಂದು ಸಂಸ್ಥೆದ ನಿರ್ದೇಶಕರಲ್ಲಾದ ಪ್ರತಿಯೊಂದು ವಿಷಯಲ್ಲ ಆಲೋಚನೆ ಮಲ್ತೊಂದು ಐಕ್ ಬೋರ್ಡಾಯನ ಸಹಾಯ ಸಹಕಾರ ನೀಡೊಂದಿಪ್ಪನಾರು ಶ್ರೀಮತಿ ಅಶ್ವಿನಿ ಮೇಡಮ್ ಅವರು ಆರಿನಿ ಕಾರ್ಯಕ್ರಮ ಬತ್ತೇರು ಆರಿಗೆ ಹಾರ್ದಿಕವಾಯಿನ ಸ್ವಾಗತನು ಬಯಸೊಂದುಲ್ಲ. ಮನೋಹರ ಮನವಳಿಕೆ ಇಂಬೇರೆ ಎಂಕ್ಲ ಊರ್ದಾರೆ ಅಲಂಕಾರದಾರು ಪೆರಾಬೆ ಗ್ರಾಮದ ಮನವಳಿಕೆ ಪಣ್ಪುನೊಂಜಿ ಬಾರಿ ಮಲ್ಲ ನಮ್ಮ ಶೆಟ್ಟನಕ್ಲ ಗುತ್ತದ ಒಂಜಿ ಜಾಗೆವು ಅಲ್ಲಿ ಬಾರಿ ನೇಮಮ ಅಂತ ಧರ್ಮ ನೇಮಮ ಅಂತ ನಡಪುಂಡು ನಮ್ಮ ದಯಾನಂದ ರೈಕ್ಲು ಒಂದು ಉಳ್ಳೇರು ತುಳುವ ಅಲ್ಲ ಬಂಟರ ಸಂಘದ ಅಧ್ಯಕ್ಷರಾರು ಆರ್ನ ಮೆಗ್ಗಿ ಎಂಬೇರು ಆರ್ನ ಮೆಗ್ಗಿ ಮನೋಹರ್ ರೈ ಎಂಕ್ಲ ರಾಮಕುಂಜಡು ಶಾಲೆ ಬತ್ತೋತ್ತೇರು PUC ಅಂತ ಓದಿನಾಗ ಎನ್ನ ಸ್ಟೂಡೆಂಟ್ ಪಣ್ಯರಂಗೆ ಬಾರಿ ಒಂಜಿ ಹೆಮ್ಮೆ ಉಂಡು ಬಾಯಬಣ್ಣ ಇಂಚಿತ್ತಿನ ಒಂಜಿ ಮಲ್ಲ ಒಂಜಿ ಸಂಸ್ಥೆದ ಒಂಜಿ ಕೆಲಸನ ಮಲ್ಪನಾಗ ಐಕ ಪುಗೆಲ್ ಗೊರ್ಪನ ಸಾಮಾನ್ಯ ಸಂಗತಿ ಅತ್ತು ಆರಿಗೆ ಬೇತೆ ಬೇಲೆಲ್ಲ ಉಂಡು ಅಂಡ್ ಒಂದೊಂಜಿ ಸಾಮಾಜಿಕವಾಯಿನ ಒಂಜಿ ಬೇಲೆ ನೆತ್ತೊಟ್ಟಿಗೂ ಸೇರಿದು ಇಂದಿನ ಬಾರಿ ಪೊರ್ಲುಡು ನಡಪಂದೊಳ್ಳಿರು ಆರೆಗಳ ಆತ್ಮೀಯವಾಯಿನ ಸ್ವಾಗತನು ವಯಸ್ಸೊಂದು. ಈ ಕಾರ್ಯಕ್ರಮಡು ಉಪಸ್ಥಿತಿ ಪುನಃ ಶ್ರೀಮತಿ ನಯನಾ ರೈ ತುಳುವ ಮಹಾಸಭೆ ಪುತ್ತೂರು ನೆತ್ತ ಬರುವಿರಾ ಸರಿ ನಯನಾ ರೈ ಬೇರೆಗೆ ಸ್ವಾಗತವನ್ನು ಬಯಸುವೆ. ಅದೇ ರೀತಿಲಿ ಶ್ರೀಮತಿ ಇಂದಿರಾ ಎಸ್ ರೈ ಆರ್ಲ ಬತ್ತಿದ್ದೀರಾ ಆರ್ಲ ಉಪಾಧ್ಯಕ್ಷರು ತುಳುವ ಮಹಾಸಭೆತ ಅಂಚನೆ ಪುಷ್ಪಲತಾ ಆರು ತುಳು ಮಹಾಸಭೆತ ಖಜಾಂಜಿ ಅದು ಉಳ್ಳಿರು ಆರ್ಲ ಬತ್ತಿದ್ದೇನೆ ಆರೆಗಳ ಸ್ವಾಗತ. ಶ್ರೀ ಜಯಪ್ರಕಾಶ್ ರೈ ಅವರು ಉಪಾಧ್ಯಕ್ಷರು ಆರ್ಲ ಈ ಕಾರ್ಯಕ್ರಮಡು ಕಡೆ ಬತ್ತಿದ್ದೇರು ನಮ್ಮ ಒಟ್ಟುಗುಳ್ಳೇರು ಆರಿಗೆ ಆತ್ಮೀಯವಾಯಿನ ಸ್ವಾಗತ. ಬುಕ್ಕರಿ ನಿತ್ಯಾನಂದ ಶೆಟ್ಟಿ ಕಾರ್ಯಂತೇರು ಪಂಡ ಕಾರ್ಯದರ್ಶಿ ಅದ ಆರು ತುಳು ಮಹಾಸಭೆ ಪುತ್ತೂರಿನೆತ್ತ ಕಾರ್ಯದರ್ಶಿ ಆರ್ಲ ಆರ್ಲ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ಅಂತ ಒಳ್ಳೇರು ಬಕ್ಕ ಸಾಮಾಜಿಕವಾದ ಏತೋ ಬೇಲೆ ಮಲ್ಪೇರು ಅಕ್ಲಮ ಅಂತ ಬಜಿ ಇಂದು ಒಂಜೊಂಜಿ ಸಂಗತ್ ಒಡಿಯೂರು ಸ್ವಾಮಿಲಿಗೆ ಬಾರಿ ಮುಟ್ಟಾರು ಅಲ್ಲೆಲ್ಲ ಬಾರಿ ಬೇಲೆ ಮಲ್ಪೇರು ನಿತ್ಯಾನಂದ ಶೆಟ್ರು ಆರ್ಲ ಏನೊಂಜಿ ಸ್ಟೂಡೆಂಟ್ ಅನ್ನು ಪಣಿಯರಂಗೆ ಬಾರಿ ಹೆಮ್ಮೆ ಉಂಡು ಬುಕ್ ಆರ್ಥಿಕ ಸಂಸ್ಥೆನ ಅಂತ ನಡಪ ಒಂದು ಒಳ್ಳೇರು ಎಡ್ಡೆ ಕೃಷಿಕೆ ನಿತ್ಯಾನಂದ ಶೆಟ್ರಿಗೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಅವ್ರು ತೋಜಿರು ಬಾರಿ ಪಿರಿವಾಡುಗಳಿದೇರು. ಅಂಚನ ವೇದವತಿ ರಾಜೇಶರ್ ತುಳು ಮಹಾಸಭೆ ಪುತ್ತೂರದ ಅಧ್ಯಕ್ಷರು ಆರೆಗಳ ಆತ್ಮೀಯವಾಯಿನ ಸ್ವಾಗತನು ಬಯಸುವೆ. ಆರೆ ಕಡೆ ಬರ್ತೀರಿ ಎಂಕ್ಲೆ ಮತ್ತು ಮಾರ್ಗದರ್ಶನ ಕೊರಿಯರು ಅಕ್ಕ ಒಕ್ಕ ವಸಂತರೈ ಪ್ರಧಾನ ಕಾರ್ಯಂತರು ಆರಲ್ಲ ನಮ್ಮನ್ನು ಒಟ್ಟು ಸೇರಿಕೊಳ್ಳಿರು. ಅರವಿಂದ ಬೆಲ್ಚಡ ಪ್ರಧಾನ ಸಂಚಾಲಕರು ತುಳುವೇಶ್ವರಿ ದೇವಸ್ಥಾನ ಬಸ್ರೂರು ಅಂತ ಆರಿಗೆ ಬರ್ತಿದ್ದೀರಿ ಆರಿಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ವಹಿಸೊಂದು. ಈ ಕಾರ್ಯಕ್ರಮಡು ಪಾಲು ಪಡೆಪಿನ ಮಾಂತ ಶಿಕ್ಷಕರಿಗೆ ನಮ್ಮ ಊರದ ತುಳು ಭಾಷಾಭಿಮಾನಿಲು ಬೊಕ್ಕ ಯಕ್ಷಗಾನದ ಅಭಿಮಾನಿಲು ಮುಕ್ಳಿಗೆ ಮತ್ತು ಪೊರ್ಲದ ಒಂಜಿ ಆಟನು ತೂವೇರ ಭಾರಿ ಒಂಜಿ ಆಸಕ್ತಿ ಡೆಕಾಡಿಡ್ದಿಂಚೆ ಕಂಟೆಯಲ್ಲಿ ಉದ್ದ ಮಲ್ತದೆ ಕಾಪನ ಜೋಕ್ಲು ಅಕ್ಲಿಗೆ ಕುಳ್ಳೆ ರಾಪುಜಿ ದಯಪಂಡ ಆಟ ಉಂಡೇದು ಒಂದು ಅಂಚಾದ ಅಕ್ಲ ಮಾಂತೆರೆಗಿಲ್ಲ ಭಾರಿ ಪ್ರೀತಿಡು ಎದ್ಕೊಂಡು
ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡು ಪಾಲು ಪಡೆಪನ ಮಾಂತ ಬಿನ್ನೆರೆಗಲ ಶಾಲದ ಒಂಜಿ ಹೊಸಗೆನ ಮಲ್ಪಡು ಪಂಡದು ಅಧ್ಯಕ್ಷರಡೆ ಅನ್ ಕೇಳ್ಬೆ ಎಂಕ್ಲ ಶಾಲು ಪಾಡ್ದು ಎಂಕ್ಲ ದ್ವಾರಕಾ ಪ್ರತಿಷ್ಠಾನೊಡದು ಪ್ರಕಟಾಪಿನಂಚಿನ ಪುಸ್ತಕದ ಕಾಣಿಕೆಯನ್ನು ಕೊರಡು ಪಂಡದು ಕೇಂದ್ರ ಕಾವು ಹೇಮನಾಥ್ ಶೆಟ್ರಿಗೆ ಡಾಕ್ಟರ್ ರಾಜೇ ಕೃಷ್ಣ ಆಳ್ವ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್, ಮನವಳಿಕೆದ ಶ್ರೀ ಮನೋಹರ್ ರೈ ಸಂಚಾಲಕರೇ ತುಳುವ ಮಹಾಸಭೆ ಪುತ್ತೂರು ವಲಯ, ಪರಮೇಶ್ವರ ಭಟ್ರು ನಿರ್ದೇಶಕರು ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆಲು, ಭಾನುಮತಿ ಶೆಟ್ಟಿ ಕಕ್ಕಗುತ್ತು ಗುರುಕಾರಲು ತುಳು ವರ್ಲ್ಡ್ ಫೌಂಡೇಶನ್, ವೇದವತಿ ರಾಜೇಶ್ ಅಧ್ಯಕ್ಷರು ತುಳುವ ಮಹಾಸಭೆ ಪುತ್ತೂರು, ಇನ್ನಿತ ಈ ಒಂಜಿ ಸೋಣದ ದುನಿಪು ಪಂಪುನ ತುಳು ವರ್ಲ್ಡ್ ಫೌಂಡೇಶನ್ದ ಪ್ರಧಾನ ಕಾರ್ಯತರಾಯನ ವಸಂತ ರೈಕ್ಲವರ ವೇದಿಕೆ ಬರಡು ಅಧ್ಯಕ್ಷರಡ ಒಂಜಿ ಶಾಲದ ಕಾಣಿಕೆ ದೆತನೋಡು ಅಂಚನೆ ಅರವಿಂದ ಬೆಲ್ಚಡ ಅರ್ಲ ವೇದಿಕೆಗೆ ದಯಮಲ್ತ್ ಬರಡು ಆರು ತುಳುವೇಶ್ವರಿ ದೇವಸ್ಥಾನ ಬಸರೂರ ನೆತ್ತ ಪ್ರಧಾನ ಸಂಚಾಲಕರು ಅಧ್ಯಕ್ಷರು ಶಾಲೆಲ ಪುಸ್ತಕಲ ಕೊರದಾರೇನೆ ಸತ್ಕಾರ ಮಲ್ಪಡು ಬಂದು ಉದ್ದೀಪನದ ಕಾರ್ಯಕ್ರಮ ಶ್ರೀಮತಿ ಭಾನುಮತಿ ಶೆಟ್ಟಿ ಕಕ್ಕಗುತ್ತು ಮೇರೆ ಅಧ್ಯಕ್ಷರು ವೇದಿಕೆದ ಮಾಂತ ಮಲ್ಲ ಬಿನ್ನೇರು ಈ ಒಂಜಿ ಉದ್ದೀಪನದ ಕಾರ್ಯಕ್ರಮಡು ಪಾಲ್ಪಡೆ ಉಟ್ಪಣದ ಕೇಂದ್ರ ಎದುರು ಬಲ್ಲ ಬಲ್ಪದ ಕುಡಿ ನಮ್ಮ ಹೃದಯದ ಅರಳುವಿಕೆಗಳ ಸಹಾಯ ಮಲ್ಪಡು ಪಣದು ಪ್ರಾರ್ಥನೆ ಮಲ್ತೊಂದು ಭಾನುಮತಿಯ ಲೆಕ್ಕಡು ಪಾತೆರಡು ಪಣದು ಕೇಂದ್ರ ಸೊಲ್ಮೇಲು ವೇದಿಕೆಡಿತ್ತಿನ ಮಿತ ಚಾವಡಿತ್ತಿನ ಮಾತಗಣ್ಯರಿಗಳ ಬೊಕ್ಕ ಜೋಕುಲು ಪಂಡ ನಿಕ್ಕುಲು ನಮ್ಮ ಎದುರುಡು ಕುಲ್ದಿನ ಕುಲು ಬೊಕ್ಕ ಪಿರಾವುಡ್ದು ಕುಲ್ದಿನ ಮಾತಗಣ್ಯರಿಗಳ ಈ ಒಂಜಿ ಲೇಸ್ ಶ್ರೀಕೃಷ್ಣ ಸಮೂಹ ವಿದ್ಯಾಸಂಸ್ಥೆಲು ಪಟ್ಟೆ ಬಡಗನ್ನೂರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ತುಳುವ ಮಹಾಸಭೆ ಪುತ್ತೂರು ವಲಯ ಸೇರಿಗಿಡು ಸೋಣದ ದುನಿಪು ಬೊಕ್ಕ ತುಳುವೇಶ್ವರಿ ನಮ್ಮ ತುಳುನಾಡದ ತುಳುವೇಶ್ವರಿಗೆ ಸುಗಿತೊಂದು ತುಳುವೇಶ್ವರಿ ಆಟಿಕೂಟ ತುಳುವ ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ ಬರೆತಿನ ಮಾಯಕದ ಬಿನ್ನೆದಿ ತುಳು ಯಕ್ಷಗಾನ ಈ ಒಂಜಿ ಲೇಸಿಗೆ ಏನನ ಲೆತ್ತದ ಒಂಜಿ ಉದಿಪನಗು ಬಲ್ಲೆ ಪಂಡದ ಪಂಡ್ತಿನ ಲೆತ್ತಿನ ಮಾತೆರೆಗ್ಲ ಯಾನು ಸೊಲ್ಮೆ ಸಂದಾವೆ ಯಾನು ಒಂಜೇ ಪಾತೆರ ಪನ್ಪೆ ಈ ಜೋಕುಲು ನಮ್ಮ ತುಳುನಾಡದ ಬೊಳ್ಳಿಲತ್ತು ಬಂಗಾರತ್ತು ವಜ್ರ ವೈಢೂರ್ಯ ಪಂಡ ನಮ್ಮ ದೇಶನು ಆಳುನ ಜೋಕುಲು ಆ ಜೋಕುಲಿಗೆ ತುಳುವ ಸಂಸ್ಕೃತಿದ ಒಂಜಿ ಪೊರ್ಲುದ ಕಜ್ಜನ ಇನಿ ತೆರಿಪಾವಿನ ರೀತಿಡು ಮಲ್ಪುನ ಮಾತೆರೆಗ್ಲ ಯಾನು
ಮೋಕೆಡು ಸೊಲ್ಮೆ ಸಂದಾವೆ ಒಂಜಿ ಪೆರ್ಮೆದ ಸಂಗತಿ ಜೋಕುಲೆ ನಿಕುಲು ನಿಕಲ್ನ ಸಂಸ್ಕಾರ ಸಂಸ್ಕೃತಿನ ದುಂಬುಕೊನೋದು ಪೋಲೆ ಐಕ್ ಶಿಕ್ಷಕರು ಪೂರಕ ಈ ಒಂಜಿ ಶಾಲೆಡ್ ಈ ಒಂಜಿ ಲೇಸ ಆಪುನಿ ಪಂಡ ನಮ್ಮ ಶಾಲೆಡ್ ಕಲ್ಪಾವಡು ಅಂಚನೆ ಇಲ್ಲಡ್ಲ ಕಲ್ಪಾವಡು ಆಟ ಪಂಡ ಯಕ್ಷಗಾನ ಪಂಡ ಯಾನ ಎಲ್ಲೆಡ್ದಿಂಚಿ ಕಟೀಲ್ ಶಾಲೆಗೆ ಪೋತಿನಾಲ್ ಕಟೀಲ್ಡ್ ಈ ಯಕ್ಷಗಾನ ಪನ್ಪಿನ ಒಂಜಿ ಕಲೆ ಪಂಡ ನಮ್ಮ ಜಾನಪದ ಕಲೆ ನಮ್ಮ ಸಂಸ್ಕಾರನು ನಮ್ಮ ರಾಮಾಯಣ ಮಹಾಭಾರತದ ಪುರಾಕಥೆಗಳನ್ನು ಕೇಂಡದು ಪಂಡ ಪೂರ ಇತ್ತೆ ಎಂಕ್ ನೆನೆಪುಜ್ಜಿ ಆಂಡಲ ಇತ್ತೆ ನಿಕುಲು ಈ ಜೋಕುಲಿಗೆ ನೆನೆಪು ಮಲ್ತರ್ಡ ಅವು ದೊಂಬುಲ ಹಾಕಲು ಏಪಲ ಅವು ಮರತು ಪೋಪುಜ್ಜಿ ಕುಡ ನೆನೆಪು ಬರ್ಪುಣು ಅಂಚಿನ ಪಜ್ಜಿಗೆ ಏನನ್ಲೆತ್ತದು ಈ ಒಂಜಿ ಕಾರ್ಯಕ್ರಮಗೂ ಒಂಜಿ ಶುಭ ಕೋರುವೆ ಯಾನು ನಿಕಲಿಗೆ ಸೊಲ್ಮೆ ಸಂದ ಪ್ರಮೋದ್ ಸಪ್ರೆ ಆರು ಮೇರವರ ವೇದಿಕೆ ಬರೋಡು ಅಧ್ಯಕ್ಷರಾರಿಗೆ ಒಂದು ಶಾಲು ಪಾಡ್ದು ಪುಸ್ತಕದ ಕಾಣಿಕೆ ಕೊರಡು ಪಡೆದುಕೊಂಡ್ರೆ ಆರು ಮಂದಾರ ಕೇಶಭಟ್ರನ ಮಗಳನ್ನ ಬೈದಾರೆ ಹಾಂ ಸರಿ ಅಕ್ಲೆಗಳ ಆರೆಗ್ಲ ಸ್ವಾಗತ ಮೂಲು ರಂಗಸರಡು ಗೊಬ್ಬನ ಆಟದ ಪ್ರಸಂಗವನ್ನು ಬರೆದಿನಾರು ತುಳುವ ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರು ಅವೇ ಒಂಜಿ ಕುಟುಂಬಡು ಬೆಳೆದು ಬತ್ತಿನ ಪ್ರಮೋದ್ ಸಪ್ರೆ ಮೇರೆಗೆ ಆತ್ಮೀಯವಾಯಿನ ಸ್ವಾಗತ ನನ್ನ ದುಂಬುಗು ಡಾಕ್ಟರ್ ರಾಜೇಕೃಷ್ಣ ಆಳ್ವ ಮೇರೆ ಸೋಣದ ದುನಿಪುದ ಪಾತೆರನು ಅಪ್ಪೆ ತುಳುವೇಶ್ವರನು ಈ ಮಣ್ಣಿಡು ಪ್ರಾರ್ಥನೆ ಮಲ್ತಂದು ಶ್ರೀಕೃಷ್ಣ ಸಮೂಹ ಸಂಸ್ಥೆದ ಮಾತ ಪದಾಧಿಕಾರಿಗಳ ಯಾನ ಈ ಪೊರ್ತುಡು ಆಗ್ಲಿನ ಅಭಿನಂದನೆ ಮಲ್ಪ ದಯಗ ಪಂಡ ಸೋಣನು ಒಂಜಿ ಸುಗಿಪುನ ಪೊರ್ತು ಆ ಸೋಣ ಪಂಡ ದಾದ ಅಂದು ನಮ್ಗೆ ಅರ್ಥ ಆವಡ ಆಟಿ ಅಂಚಿನ ಅಂದ್ರೆ ನಮ್ಗೆ ಸುರುಕು ಅರ್ಥ ಆವಡು ಪಂಡ ತುಳುವೇರ್ನ ಒಂಜಿ ಬದುಕದ ಪ್ರತಿ ತಿಂಗಳ ಪ್ರತಿ ವ್ಯತ್ಯಸ್ತವಾದುಂಡು ಆಟಿ ತಿಂಗಳು ತುಳುವೇರಿನ ಒಂಜಿ ಆಯುರ್ವೇದ ದಿನ ಪಂಡ ನಮ್ಮ ಒಂಜಿ ಪಥ್ಯ ಮಲ್ಪುನಂಚಿನ ದಿನ ಆಟಿ ತಿಂಗಳು ನಮ್ಮ ಶರೀರದ ಪೂರ ತ್ಯಾಜ್ಯಗಳು ಪಂಡ ಇತ್ತೆದ ಸೈನ್ಸ್ಡ್ ಪಂಡ ಡಿಟಾಕ್ಸ್ ಮಲ್ಪುನಂಚಿನ ತಿಂಗಳು ಆಟಿ ತಿಂಗಳು ಅಪ್ಪ ಎಂಚಿನ ಮಾದ ಸೊಪ್ಪು ತರಕಾರಿ ಪಂಡ ಬೇತ ನುಪ್ಪು ನೀರಿಜ್ಯ ಇದ್ದೇನೆ ಹೇಳ್ತು ಬಂಗದ ಕಾಲ ಅಂದ್ರೆ ಪಣದಿತ್ತೀರು ಬಂಗ ಪಂಡ ಪಥ್ಯ ಮಲ್ಪುಣಗೆ ಮಲ್ಲ ಬಂಗ ನಮ್ಮ ಶರೀರವನ್ನು ಪಥ್ಯ ಮಲ್ಪೊಂಡಿದ್ರೆ ನಾವು ಮಲ್ಲ ಬಂಗ ಅಂಚಿತನ ಪಥ್ಯ ಮಲ್ತೊಂದಿತ್ತಿನ ಒಂಜಿ ತಿಂಗಳು ಆಟಿ ತಿಂಗಳು ಅಲ್ಪ ಬೇತೆ 30 ದಿನ 30 ಸೊಪ್ಪುಗಳೇನು ತಿಂದೊಂದು ಪಾಲದ ಕಷಾಯ ಬರೆದು ನಮ್ಮ ಶರೀರನು ಒಂತೆ ಕ್ರಶ್ ಆದುಕೊಂಡು ನಮ್ಮ ಬಾರಿ ಬಂಗ ಒಪ್ಪುಂಡು ಒಂಜಿ ಶರೀರ ಪೂರ ಒಂಜಿ ಇನ್ಬ್ಯಾಲೆನ್ಸ್ ಆದುಕೊಂಡು ಪೂರ ಪಣ ನನ್ನ ದುಂಬುಗು ನಮ್ಮ ಬದುಕೋಡು ಪನ್ಪುನ ಆಂಡ ಸೋನ ತಿಂಗಳು ಐಕ್ ನೇರ ವಿರುದ್ಧವಾದ ಈತ ದಿನ ಕಷ್ಟ ಬತ್ನ ಬಂಗ ಬತ್ತಿನ ತುಳುವೆರೆಗೆ ಆಣಿ ನಮ್ಮ ಶರೀರಡು ನ್ಯೂಟ್ರಿಷನ್ಗಳು ಬೋಡು ಒಂಜಿ ಪಂಡ ನಮ್ಮ ಪಂಡ 14 ಥರದ ನ್ಯೂಟ್ರಿಷನ್ಸ್ಗಳು ಬೋಡೊಂದು ಅಪ್ಪ 15 ಅಪ್ಪ NP ಕಬ್ಬಿಣದ ಸೊತ್ತು ಜಿಂಕ್ ದೂರ ಪನೋಲಿ ನಂಗೆ ಅಂಚಿತನ ಸೊತ್ತುಲು ಪೂರ ಶರೀರಕ್ಕೆ ತಿಕ್ಕೋಡು ಅಂಡ ಎಡ್ಡೆ ಒಣಸು ಮಲ್ಪೋಡು ನಮ್ಮ ಓಣುಡು ಎಡ್ಡೆತ್ತಿನ ಒಣಸು ತಿನಸಿನ ನಮ್ಮ ಮಲ್ಪೋಡು ನಮ್ಮ ತಿನಸು ಪಂಡ ಅವು ವ್ಯತ್ಯಸ್ತವಾಯಿನ ತಿನಸು ತುಳು ಒಂಜಿ ಭಾಷೆ ಆಯ್ತು ತುಳು ಒಂಜಿ ವಿದ್ಯೆ ಎಂದೇ ನಮ್ಮ ಪನ್ನೋಡು ಹಾಕೊಂಡು ಆ ಪಂಚಿನ ಓಣದ ತಿಂಗಳು ಒಂದು ಸೋಣೋನು ನಮ್ಮ ಕೇರಳಾಡು ಪೂರ ಓಣ ಅಂದ ಪಂತೇರಿ ತುಳುಟೊಂಜಿ ಗಾದೆ ಉಂಡು ಬಿತ್ತಲು ಮಾರ್ದಾಂಡ್ಲ ಓಣೋಡು ನೋಡು ಒಂದು ಸೋಣವು ತಿನ್ನೋಡು ಸೋಣವು ನೋಡು ಒಂದು ಪನ್ಪೇರು ಬಿತ್ತಲು ಮಾರ್ದಾಂಡ್ಲ ಸೋಣವು ನೋಡು ಇತ್ತೆಲ್ಲ ನಮ್ಮ ಊರುಡು ಸೋಣ ಶನಿವಾರ ಉಂಪುನು ಸೋಣ ಸೋಮವಾರ ಉಂಪುನು ಸೋಣ ಶುಕ್ರವಾರ ಉಂಪುನು ಇಂಚಿತನ ವಿಷಯಗಳುಂಡು ಪಂಡ ಸೋಣೋಡು ನಮ್ಮ ಒಣಸು ಮಲ್ಪೋಡು ಗಟ್ಟಿ ಆಟಿಡ ದಾದಮಂತ ಕಲೆಯೊಂದನ ಶರೀರೋಡು ಐನು ಕೂಡ ಸೋಣೋಡು ಐನು ರಿಫಿಲ್ ಮಲ್ಪುನ ಐನು ಕೂಡ ಶರೀರೋಗ ದಿಂಜವುನ ಅಂಚಿತನ ಒಂಜಿ ವ್ಯತ್ಯಸ್ತವಾಯಿನ ಒಂಜಿ ಪರಿಕಲ್ಪನೆ ನಮ್ಮ ತುಳುನಾಡು ದಯಗ ಪಂಡ ಈ ಗಿಡಿ ಉಂಡತೆ ಗಿಡಿಗೆ ಎಂತಾರದ ಹಲೋ ಜೋಕ್ಲು ಪೂರ ಗಿಡಿಗೆ ಎಂತಾರದ ಈ ಗಿಡಿ ಸುಮಾರು ಎಲ್ಪ ವರ್ಷ ಬದುಕೊಂಡು ವರ್ಷ ಬದುಕುನ ಗಿಡಿಕ್ಕೆ ಸಾಧಾರಣ 40 ವರ್ಷನಾಗ ಐಕೆ ಸೂಯಿ ಪೂರ ಜಾಸ್ತಿ ಭಾರ ಆದ ರಾಯರ ಆಪುಜಿ ಕೊಕ್ಕು ಒಂಜಿ ಕೊಂಕೈ ಕಟ್ಟದ ಆಯ್ತ ಅವು ಕೊಕ್ಕು ಪೂರ ಬೆಂಡ ಅದು ಐಕೆ ತಿಂಡ್ರೆ ಆಪುಜಿ ಅವೇ ಆಯ್ತ ಉಗುರು ಪೂರ ಬುಳೆದು ಜಾಸ್ತಿ ಉಂದುವಾದ ಐಕೆ ದಾಲ ಆಹಾರನು ಕೊನೆಯರ್ಲ ಆಪುಜಿ ಸುರುಳಿ ಕಟ್ಟುಂಡು ಉಂದು ಪೂರ ಅಂಚೆತ್ತಿನ ಒಂಜಿ ಗಿಡಿ ದಾದವನು ಪುಂಡ ಎತ್ತರದ ಬಂಡೆ ಎಡ್ಬೋದು ಅವು ದಾದ ಮಲ್ಪುಂಡು ಪಂಡ ಅಲ್ಪ ಆ ಬಂಡೆಗೆ ಪುರಳಿ ಬಿಡಿದು ತನ್ನ ಸೂಯಿನ ಪೂರ ಉದಿರಿಸುಂಡು ಅವೇ ಲೆಕ್ಕ ತನ್ನ ಕೊಕ್ಕುನ ಆ ಬಂಡೆಗೆ ಹಾಕಿದು ಕೊಕ್ಕು ಇಜ್ಜಂದೆ ಮಲ್ಪುಂಡು ಈ ಉಗುರುನ ಐಕೆ ಒರೆಸೋದು ಉಗುರುಲ ಇಜ್ಜಿ
ಅಂಚ ಈ ಬತ್ತಲ ಆಯ್ನಂಚಿತ್ತಿನ ದಾಲ ಇಜ್ಜಂದಂತಿನ ಉರು ಬುಳಿ ಆಯ್ನಂಚಿತ್ತಿನ ಈ ಗಿಡಿ ಸುಮಾರು ಅಜಿಪ್ಪ ದಿನ ಧ್ಯಾನ ಮಲ್ಪುಂಡು. ಅಜಿಪ್ಪ ದಿನ ಧ್ಯಾನ ಮಲ್ತಿಯೊಟ್ಟಿಗೆ ಐಕ್ ಹೊಸ ಉಗುರು ಬರ್ಪುಂಡು, ಹೊಸ ಸುಯಿ ಬತ್ತದ ಹೊಸ ರೆಕ್ಕೆ ಪುಟ್ಟುಂಡು, ಹೊಸ ಉಗುರು ಬರ್ಪುಂಡು, ಹೊಸ ಕೊಕ್ಕು ಬರ್ಪುಂಡು. ಕೂಡ 30 ವರ್ಷ ಬದುಕೆರೆತನ ಪೂರ್ಣ ಶಕ್ತಿಡು ಅವು ಕೂಡ ರಾಗುದು ಪೋಪುಂಡು. ಅಂಚನೆ ಆಟಿ ತಿಂಗಳು ಎಂಚ ನಮ್ಮ ಒಂಜಿ ಕಷ್ಟ ಬರ್ಪನ ಅವು ನಮಕೊಂಜಿ ಧ್ಯಾನದ ಪಥ್ಯದ ತಿಂಗಳು ಅವೇ ಲೆಕ್ಕ ಐನು ಕೂಡ ನಮ್ಮ ಶರೀರೋಡು ಆ ಎಂಚಿನ ಅಂತ ಪೋಷಕಾಂಶಗಳು ಬೋಡ ಆ ಪೋಷಕಾಂಶಗಳನ್ನು ಕೂಡ ದಿಂಜವನಂಚಿನ ಕೆಲಸ ಈ ಸೋಣ ತಿಂಗಳು ಉಂಡು. ಸೋಣದ ವಿಷಯಡು ಸೋಣದ ಜೋಗಿ ಅವಡು, ಸೋಣದ ಪುರುಷರ ಅವಡು ಇಂಚಿನ ಮಸ್ತ್ ವಿಶೇಷ ವ್ಯಕ್ತಿಗಳು ಪೂರ ಬರ್ಪೇರು. ಸೋಣೋಡು ನಮಕ್ ಅವು ಸೋಣದ ಜೋಗಿ ಬತ್ತದು ನಮ್ಮನ್ನು ಪಣ್ಣ ಆಟಿದ ಮಾರಿ ಕಳೆಯನ್ನು ಹಿಡಿದು ಬುಕ್ಕ ಪೂರ ನಮ್ಮನ್ನು ಎಡ್ಡ ಮಲ್ಪೆರೆ ಬಾಡದು. ನನ್ನ ಜಿಂಜ ದುಂಬುಗು ಇಂಚೆ ಬದುಕೋಡು ಒಂದು ಪನ್ಪುಂಡ ಒಂಜಿ ಕಲ್ಪನೆಯನ್ನು ನಮಕ್ ಆ ಸೋಣದ ಜೋಗಿ ಉಂಡು ಮಂತು ಕೊರ್ಪುಂಡು. ಸೋಣದ ಪುರುಷರಿಂದ ಪನ್ಪುನ ಒಂಜಿ ಇಲ್ಲಡಿಲ್ಲಡೆ ಬತ್ತದ ಬರ್ಪುನ ಅಂಚಿನ ಒಂಜಿ ಪುರುಷ ಸಮುದಾಯದಾಗಲಿ ಕಟ್ಟುನ ಅಂಚಿತನ ಒಂಜಿ ವೇಷಭೂಷಣಗಳ ನಮಕ್ ಸೋನೋಡು ಉಂಡು. ದೆನ್ ಪೂರ ನಮಕ್ ಜೋಕ್ಲೆಗ್ ನನ್ನ ದುಂಬು ನಮ್ಮ ಮಲ್ತು ಕೊರಡಾಪುನ ಅಂಚಿನ ಒಂಜಿ ಜವಾಬ್ದಾರಿ ನಮಕ್ ಉಂಡು. ಇನಿ ಪ್ರದರ್ಶನ ಖಂಡಿತ ಮಲ್ಪೊಳಿ ತಾಂಡ ಇನಿ ಸೋನೋಡು ಒಂಜಿ ಹೊಸ ಒಂಜಿ ನಮ್ಮ ಪ್ರಶಾಂತೇರು ನಮ್ಮ ಪ್ರೊಫೆಸರ್ ಆರು ಪುತ್ತೂರ್ದ ಆರು ಒಂಜಿ ತುಳುವೇಶ್ವರಿ ಆಟ ಕೂಟ ಅಂದು ಮನಪುನ ಒಂಜಿ ಸಂಘ ಕಟ್ಟೊಂದು ತುಳುತ್ತ ಯಕ್ಷಗಾನದು ಜನಕ್ಲೆಗ್ ಜೋಕ್ಲೆಗ್ ಅವು ಮುಟ್ಟವಡು ಪನ್ಪುನ ಒಂಜಿ ಮಾಮಲ್ಲ ಧ್ಯೇಯಡು ಈ ಒಂಜಿ ಕಜ್ಜೊಂದು ಮುಲ್ಪ ದೀವಂದೇರು. ಅಪಗ ಇಂದೆಕ್ಕು ಒಂಜಿ ಪ್ರಸಂಗ ನಮ್ಮ ಮಂದಾರ ಕೇಶವ ಭಟ್ರು ಬರಿತೀನಿ ಅಂಚಿತಿನ ಈ ಮಾಯಕದ ಬಿನ್ನೆದಿ ಪನ್ಪುನ ಒಂಜಿ ಮಂದಾರ ಕೇಶವ ಭಟ್ರ ತುಳುವ ವಾಲ್ಮೀಕಿ ಮಂದಾರ ರಾಮಾಯಣ ಬರೆಯಿನಾರು. ಮಂದಾರ ರಾಮಾಯಣ ನಮ್ಮ ತುಳುನಾಡಿಡೆ ಮಂದಾರ ರಾಮಾಯಣ ಇತ್ತಿಲ್ಲಕ್ಕೆ ಅಂತ ಕಲ್ಪನೆ ಮಾಡ್ತಿದ್ದಾರೆ. ಐಟೆಲ್ಲ ಈ ಸೋಣದ ತಿಂಗಳದ ಬಗ್ಗೆ ವಿಶೇಷ ಜಾಗೃತಿ ಮೂಡಿಸುವಂಚಿನ ಕೆಲಸಗಳು ಖಂಡಿತ ಉಂಡು. ಅಂಚಿತ್ನ ಒಂಜಿ ಪುಸ್ತಕನು ಮುಲ್ಪ ಅಂಚಿತ್ನ ಒಂದು ಕಥಾ ಪ್ರಸಂಗನು ಯಕ್ಷಗಾನ ಪಂಡ ಆರು ಕಾವ್ಯ ಮಾತ್ರ ಬರೀತಾನೆ ಯಕ್ಷಗಾನ ಪ್ರಸಂಗಗಳ ಬರತ್ತೇರಿಂದ ಪಂಡದ ಜಗತ್ತಿಗೆ ತೋಜ್ಪವನ ಒಂಜಿ ಸಂದರ್ಭ ಈ ಒಂಜಿ ಗಳಿಗೆ ಐಡದವರ ಮಂದಾರ ಕೇಶವ ಭಟ್ರನ ಮಾಯಕದ ಬಿನ್ನೆದಿ ಮನ್ಪಣ ಒಂಜಿ ಯಕ್ಷಗಾನ ಪ್ರಸಂಗಗಳ ಮುಲ್ಪ ಒಂಜಿ ಪ್ರದರ್ಶನ ಮಲ್ಪಡು ಮನ್ಪಣ ಉದ್ದೇಶೋಡು ಇನಿ ಮಲ್ತ ಪಾತಿಯರನ್ನ ಪುರ್ತತ್ ಪಾತಿಯರತನ ಮಸ್ತ್ ವಿಷಯಗಳುಂಡು. ನಮ್ಗೆ ನಮ್ಮ ಅಣ್ಣೆ ಹೇಮನ ತಣ್ಣೆ ಕಾವು ಕಂಡು ಆರು ಪುನಗ ಎಂಕ್ಲಪುರ ಆರ್ನ ಒಂಜಿ ಆಶೀರ್ವಾದೋಡು ಪುನಗ್ಲೆ ಗೊತ್ತಂಡದು ಹೇಮನ ತಣ್ಣ ಕಾವುನಲ್ಲಿ ಕಟ್ಟು ಆರೇ ಉಳ್ಳೇರು ಬರ್ತದೆ ಆರ್ಲ ನನ್ನ ಪಾತಿಯರು ಉಳ್ಳೇರು ಗಣರಾಜ ಕುಂಬ್ಳೆ ಎಂಕ್ಲೇನು ಊರ್ದ ಕೈತಲ್ದಾರಿ ಎನ್ನ ಇಲ್ಲೆಲ್ಲ ಅರ್ನ ಕೈತಲ್ ಖಂಡಿತವಾದಲ್ಲ ಅವು ಇಕ್ಕೇರಿ ಮುಲ್ಪಾತ್ ಸರ್ ಓಕೆ ಪಂಡ ಆರ್ಲ ಮುಲ್ಪ ನಮ್ಮ ಒಟ್ಟುಗುಲ್ಲೇರು ಬುಕ್ಕ ತುಳುವ ಮಹಾಸಭೆ ಪುತ್ತೂರದ ಅಧ್ಯಕ್ಷರು ಕಾರ್ಯದರ್ಶಿ ಮಸ್ತ್ ಕೆಲ ಪಂಡ ತುಳುವ ಮಹಾಸಭೆ ಶುರುವಾದ ಒಂಜಿ 2 ತಿಂಗಳು ಐನಾತೆ 2 ತಿಂಗಳದ್ದು ಮೂಜಿ ಲೇಸ ಮಲ್ತೇರು ಪಂಡ ತುಳುವ ಮಹಾಸಭೆತ ಆ ಟೀಮ್ ಇಡೀ ನಮ್ಮ ಅಕ್ಲನ ಇಡೀ ಒಂಜಿ ಆ ಕೂಟೋಲೇನು ನಮ್ಮ ಕೂಟೋನು ನಮ್ಮ ಮುಲ್ಪ ಅಭಿನಂದನೆ ಮಲ್ಪಡು ಅದಕ್ಕೆ ಪ್ರಧಾನವಾದ ಜವಾಬ್ದಾರಿ ಕೊರ್ನಂಜಿನ ಮನೋಹರ್ ರೈಕಲು ನಮ್ಮ ಆರೇನೊಂದು ಅನ್ಪಡು ಒಟ್ಟಿಗೆ ತುಳುವೇಶ್ವರ ದೇವಸ್ಥಾನದ ನಮ್ಮ ಸಂಚಾಲಕರೈನ ತುಳುವೇಶ್ವರ ದೇವಸ್ಥಾನ ಉಂಟು ತುಳುವೇಶ್ವರಿ ದೇವಸ್ಥಾನ ಇದನ್ನ ಬಗ್ಗೆ ನಮಗೆ ಗೊತ್ತಾವಡು ಪಂಡ ತುಳು ದಾದಂದ ಅರ್ಥ ಅಂತೋಡು ನೆನಪುರ ಉಂಟು ತುಳುಕು ಮಸ್ತ್ ದೇವರನ್ನ ಹಾಕ್ಲಿಡುಂಟು ಬಸ್ ಇದು ಹಾವೇರಿ ಜಿಲ್ಲೆಡ್ದು ಬರ್ತದೆ ತುಳುವಾಲೇಶ್ವರ ದೇವಸ್ಥಾನ ಇತ್ತು ಹಾವೇರಿ ಜಿಲ್ಲೆಡು ಐದಕ್ಕ ಬಸ್ ರೋಡ್ ತುಳುವೇಶ್ವರ ದೇವಸ್ಥಾನ ಉಂಟು ಅವೇ ಬಾರ್ಕೂರು ರೋಡ್ ತುಳುವೇಶ್ವರ ಶ್ರೀಕೃಷ್ಣ ದೇವಸ್ಥಾನ ಉಂಟು ಅವೇ ನಿಕ್ಲು ಇಂಚಿ ಬತ್ತೆಂಡ ಪಡುಬಿದ್ರದ ಕೈತಲ್ಲಿ ತುಳುವೇಶ್ವರಿ ದೇವಸ್ಥಾನ ಉಂಡು ಅವೇ ಮಧ್ಯೋಡು ಬತ್ತಿನ ತುಳುವೇಶ್ವರಿ ದೇವಸ್ಥಾನ ಉಂಡು ಅವೇ ನಮ್ಮ ಕಟೀಲ್ದಪ್ಪೆನ್ ತುಳುವಪ್ಪೆಂದೇ ಪಣ್ಣ ಇಂಚಿ ಪಯ್ಯನ್ನೂರು ದಂಚಿ ಪೋಂಡ ತುಳುವಣ್ಣೂರು ಅಪ್ಪನ್ ಪನ್ಪುಣಂಜಿ ತುಳು ದೇವೇರುಳ್ಳೇರು ಇಂಚಿ ನಮ್ಮ ಕರಿಕೆ ಬಾಗೋಡು ಪೋಂಡ ಕರಿಕೆ ಪಂಡ ಕೊಡಗುದ ಬಾರ್ಡರ್ ಮುಲ್ಪ ಸುಳ್ಳಿಯಲ್ಲ ಕಾಡು ಬೋರ್ಡಂಡ ಅಲ್ಪ ತುಳುರ್ವನತ್ತಿಲ್ ಭಗವತಿ ಪನ್ಪುನ ದೇವೇರುಂಡೆ ಅಪ್ಪ ತುಳು ಭಾಷೆ ತುಳು ಸಂಸ್ಕೃತಿ ಎಂಚಿನ ಅಂದರೆ ನಮಕ್ ಜೋಕ್ಲೆಗೆ ಅರ್ಥ ಮಲ್ಪ ಅದು ಕೊರಡು ತುಳು ಮುಲ್ಪ ಒಂಜಿ ಪ್ರಾರಂಭ ಮನ್ಪಡಿನ ಒಂಜಿ ಕೆಲಸ ತುಳುನಾಡು ಒಂಜಿ ಕಳರಿ ವಿದ್ಯೆ ಎಂದು ಇತ್ತೇನೆ ಈ ಕಳರಿ ವಿದ್ಯೆ ಇನ್ನ ಅರಿವಿದ್ಯೆ ಎಂದು ಪಂಡೊಂದಿತ್ತೇವೆ ಅರಿವಿದ್ಯೆ ಅಂಡ ಅರಿಯುಣ ವಿದ್ಯೆ ತೆರಿಯುಣ ವಿದ್ಯೆ ಎಂದು ನೆಟ್ಟು ನಮ್ಮ ಬದುಕುನ ಹಿಡ್ದು ಬಿಡುದು ಸೈಪುನ ಮುಟ್ಟದ ಪುಟ್ಟುನ ಹಿಡಿದು ಸೈಪುನ ಮುಟ್ಟದ ವಿದ್ಯೆಯಲ್ಲಿ ಎಂಚ ಬದುಕೋಡು ಎಂಚ ಮಲ್ಪೊಡು ಅನ್ಪುಣ ವಿದ್ಯೆಯಲ್ಲಿ ಈ ಕಳರಿ ವಿದ್ಯೆ ಇತ್ತೇನೆ ನಮ್ಮ ಜೋಕ್ಲೆಗೆ ಕಳರಿ ವಿದ್ಯೆ ತಿಕ್ಕಂಡ ನಮ್ಮ ಶಾಲೆಯಲ್ಲಿ ನಮ್ಮ ಜೋಕ್ಲೆಗೆ ಕಳರಿ ವಿದ್ಯೆ ಕಲ್ತಂಡ ಖಂಡಿತವಾತಿಲ್ಲ ಆಕಲೆ ಪ್ರಪಂಚದ ಅತ್ಯಂತ ಬಲಿಷ್ಠ ವ್ಯಕ್ತಿಗಳಾದ ಬದುಕಿರ ಸಾಧ್ಯ ಉಂಡು ಬುಳೆಯರ ಸಾಧ್ಯ ಉಂಡು ಹೊರಲ ಆಕಲೆಗೆ ಒವ್ವೇ ರೀತಿ ಬೇಜಾರು ದುಮ್ಮಾನ ಇಜ್ಜ ಅಂದೆ ಈ ವಾಸ್ತವ ಪ್ರಕೃತಿಯೊಟ್ಟಿಗೆ ಬದುಕುನಂಚಿತ ಮಲ್ಲ ಕಲೆ ಅವು ಕಳರಿ ವಿದ್ಯೆಡು ಉಂಡು ಅಂಚಿತ ಅವು ಪ್ರಪಂಚದ ಅತ್ಯಂತ ಒಂದು ಪ್ರಾಚೀನ ಮಾರ್ಷಲ್ ಆರ್ಟ್ ಎಂದು ಪನ್ಪೇರು
ಅಂಡ ಮಾರ್ಷಲ್ ಆರ್ಟ್ ಇರೋದಿಲ್ಲ ಅವೊಂದು ಜೀವನ ಪದ್ಧತಿ ಅವೊಂದು ಜೀವನ ಕಲೆ ಐಟ ಮಸ್ತ್ ತರತ್ತ ಅರಿಕ್ಕಲು ಉಂಡು ನಮ್ಮ ತಿನ್ಪುನ ಅರಿಟ್ಟೆ ಇತ್ತ ಕುಡುವರಿ ಜೀರ್ದರಿ ಕೊತ್ತಂಬರಿ ಈ ಅರಿ ಪದ್ಧತಿಯಿಂದೇ ಪನ್ಪುಣ ಇನ್ನು ಪೂರ ಐಟ ಮಸ್ತ್ ಐಟ ಉಸುಲ್ದಾರಿ ಬೆರಿಮುಲ್ಲದಾರಿ ಅಂಚಿತ ಬೇತೆ ಬೇತ ವಿದ್ಯೆಲು ಉಂಡು ಆತನ ಒಂದು ರಾವಣ ವಿದ್ಯೆ ಉಗ ಗರಡಿ ವಿದ್ಯೆ ನಮ್ಮ ಕೋಟಿ ಚೆನ್ನೈರ್ನ ಗರಡಿ ಮುಲ್ಪ ಕೈತಲ್ಲ ಗೆಜ್ಜೆಗಿರಿವಣ್ಣ ಎತ್ತನ ಬಾರಿ ಖುಷಿ ಆಪುಂಡ ಬಣ್ಣ ಕೋಟಿ ಚೆನ್ನೈರ್ನ ಗರಡಿ ವಿದ್ಯೆ ಕೋಟಿ ಚೆನ್ನೈರ್ ದಾಯಿಗೆ ಗರಡಿಲೇನು ಮಲ್ತದಾರು ಪನ್ನಡ ನಮ್ಮ ತುಳುವೇರು ಗರಡಿ ವಿದ್ಯೆಯನ್ನು ಕಲ್ಪೋಡು ಒಂದು ಅಂಡ ನಮ್ಮ ಕೋಟಿ ಚೆನ್ನೈರ್ನ ಆರಾಧನೆ ಮಲ್ಪು ಅತ್ತ ಅಂದ್ರೆ ಅಕ್ಲು ಬೋಡಾಪನ ವಿದ್ಯೆಯನ್ನು ಕಲ್ಪವನ ಅಲ್ಪ ನಮ್ಮ ಪಿರಬುರ್ತ ಅಂಚಿತನ ವಿದ್ಯೆಲೇನು ಕೂಡ ನಮ್ಮ ಜೋಕ್ಲೆಗೆ ನಮ್ಮ ಜವನರಿಗೆ ಕೊರ್ಪುನಂಚಿನ ಕೆಲಸ ಆವಾಡು ಈ ಶಾಲೆದ ಜೋಕ್ಲೆಗೆಲ್ಲ ತುಳು ವರ್ಲ್ಡ್ ಫೌಂಡೇಶನ್ ತುಳು ನಮ್ಮ ತುಳುವ ಮಹಾಸಭೆತ್ತ ಮುಖಾಂತರ ಕಳರಿ ವಿದ್ಯೆ ಕಲ್ಪವನ ಒಂದು ಕೆಲಸ ಅವು ಅಧ್ಯಕ್ಷರನ್ನು ಮಲ್ಪಲೆ ನಮ್ಮ ಜೋಕ್ಲೆಲ್ಲ ಪಂಡ ಬದುಕಡು ಸ್ವತಂತ್ರವಾದ ಬದುಕು ನಂಚಿತನ ಬಜಿ ರಿಕ್ಷೆಡ್ ಬತ್ತದು ಅಥವಾ ಬಸ್ಸೆಡ್ ಬತ್ತದು ಇಡೆ ಬತ್ತು ಜಪ್ಪೇರು ಕೂಡ ಇಲ್ಲಡೆ ಪೋಪೇರು ಆವಂದೆ ಧೈರ್ಯೋಡು ಬದುಕು ನಂಚಿತನ ಒರಲ ಸೋಲು ಇಜ್ಜಿ ಅಂದು ನಂಚಿತನ ಒರಲ ಮರಣ ಭಯ ಇಜ್ಜಿ ಅಂದು ನಂಚಿತನ ಒಂಜಿ ವ್ಯಕ್ತಿತ್ವ ಉಂಡು ಅನ್ಪುನಂತ ಜೋಕ್ಲೇನ ಅದು ನಮ್ಮ ಉಂಡು ಮಲ್ಪಗ ತುಳುನಾಡದ ವಿದ್ಯೆಲೇನು ಮಾತೆ ಜೋಕ್ಲೆಲ್ಲ ಕಲ್ಪಗ ಪಣ್ಣೊಂದು ಎನ್ನ ರಡ್ಡು ಪಾತ್ರೆ ಅಂತವೆ ಜೈ ಭಾರತ್ ಜೈ ತುಳುನಾಡು ಜೈ ಕರ್ನಾಟಕ. ಡಾಕ್ಟರ್ ಎಡ್ಡೆ ಮರ್ದು ಕೊರಿಯರು ಸೋಣದ ಆಟಿಡೊಂಜಿ ಕಷಾಯ ಅಂತ ದೆಪ್ಪುಂಡು ನಮ್ಮ ಬಂಜಿದುಳೆದ ಪೂರ್ವ ವಿಷಯಲ್ಲ ದೆಪ್ಪುಂಡಿಗೆ ಅವು ಇಂದೊಂಜಿ ಸೋಣದ ಕಷಾಯದ ಲೆಕ್ಕ ನಾಂಡು ಡಾಕ್ಟರ್ ಬಾರಿ ಎಡ್ಡೆ ಪೊರ್ಲುಡು ಪಾತೆರಿಯಾರು ಇರ್ನ ಸಂದೇಶ ಅಂಕ್ಲನ ಕೆಬಿಟ್ಟು ಏಪಲ ದುನಿತೊಂದಿಪ್ಪಾಡು ಸೋಣದ ದುನಿಪು ಬಾರಿ ಪೊರ್ಲಾಂಡು ಇತ್ತೆ ಹೇಮನಾಥ್ ಅಣ್ಣೆ ನಮ್ಮನ್ನು ಉದ್ದೇಶಿಸಾದು ರಡ್ಡು ಪಾತೆರ ಪಣದು ಕೇಂಡು ದುನಿಪು ಪಣ್ಪಂಚಿನ ಒಂಜಿ ವಿಶಿಷ್ಟ ಪೂರ್ಣವಾಯಿನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ನಮ್ಮ ಊರದ ಒಂದು ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆ ದ್ವಾರಕ ಸಮೂಹ ಸಂಸ್ಥೆ ಹಿಡಿದು ನಡಪುನಂಚಿನ ಈ ಸಂಸ್ಥೆ ನಡಪುನಂಚಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಲ್ಲ ಗೌರವಾನ್ವಿತರಲ್ಲ ಇಂಚಿನ ಗೋಪಾಲ್ ಕೃಷ್ಣ ಭಟ್ರೆ ಅವ್ರನ್ನ ಧರ್ಮಪತ್ನಿ ಅಶ್ವಿನಿ ಮೇಡಮರೇ ಅಂಚನೆ ಇತ್ಯಾದ ಈ ಒಂದು ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ತಿಂಚಿನ ಭಾನುಮತಿ ಶೆಟ್ರೆ ಇತ್ತ ನಮ್ಮನ್ನು ಉದ್ದೇಶಿಸಾದ ಪಾತೇರ್ನ ಡಾಕ್ಟರ್ ರಾಜೇಶ್ ಆಳ್ವೆರೆ ಅಂಚನೆ ಈ ಒಂಜಿ ತುಳುವ ಕೂಟ ಕಟ್ಟದು ತುಳುವೆರೆನ ಮಾತ ಒಟ್ಟಾತು ಒಗ್ಗಟ್ಟಾದ ಮಲ್ಪೆರ ನೇತೃತ್ವ ವಹಿಸಿಂಚಿನ ಮನೋಹರ್ ರೈಕ್ಲೆ ಮನವಳಿಕೆ ವೇದಾವತಿ ಮೇಡಮರೆ ಬಾರಿ ಪೊರ್ಲುಡು ತುಳುಟು ಈ ಕಾರ್ಯಕ್ರಮನು ಸಂಯೋಜನೆ ಸಂಘಟನೆ ಅವ್ರನ್ನ ವಾಕ್ಚಾತುರ್ಯಡು ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತೊಂದಿಪ್ಪುನಂಚಿನ ಗಣರಾಜ ಕುಂಬ್ಳೇರೆ ಅಂಚನೆ ಮಸ್ತ್ ಜನ ತುಳುವೇರು ಮಾತ ತುಳುತ ಭಾಷೆದ ಮಿತ್ತು ತುಳುತ ಈ ದೇಶದ ಮಿತ್ತು ತುಳುತ ಒಟ್ಟು ಅಭಿಮಾನದ ಮಿತ್ತು ಅನೇಕ ಜನ ತುಳುವ ಪದಾಧಿಕಾರಿನಗಳು ಈ ಸಂಘಟನೆಗೆ ಕೈ ಜೋಡಿಸಾಯಿನಗಳು ಬೇತೆ ಬೇತೆ ಭಾಗಡ್ದು ಬತ್ತನಗಳು ಮಾತ ಉಳ್ಳಾರೆ ನಿಕ್ಲಿಗೆ ಮಾತೆರೆಗಳ ವಿಶೇಷವಾಯಿನ ಸೊಲ್ಮೆನು ಕೊರೊಂದು ವಿಶೇಷವಾದ ಈ ಸಂಸ್ಥೆದ ಶಿಕ್ಷಕಿ ಸಮುದಾಯಗೂ ಅಂಚನೆ ಪ್ರೀತಿದ ಜೋಕ್ಲೆ ಹಿಡ್ದಾರಾಗ ಜೋಕ್ಲೆಗ್ ಬೋಡಾದ ಈ ಕಾರ್ಯಕ್ರಮಗೂ ವಿಶೇಷವಾಯಿನಂಜಿ ಮಾನ್ಯತೆ ಉಂಡು ಪಂದು ಅಂತೇರಿ ಒಂದು ವಿಶೇಷವಾದ ನಮ್ಮ ತುಳು ತಿಂಗಳು ಐಕ್ಲ ಮಹತ್ವ 16 ತಿಂಗಳನ್ನ ತುಳುಟು ನಮ್ಮ ವಿಶ್ಲೇಷಣೆ ಮಲ್ಪ ಪ್ರತಿಯೊಂದು ತಿಂಗಳುಗಳ ಎಂಚ ಕನ್ನಡಡು ಇಂಗ್ಲೀಷಡು ಪುದಾರುಂಡ ಅಂಚನೆ ತುಳುಟ್ಲ ಐನ ನಮ್ಮಲ್ಲಿ ಎಪ್ಪು ಅಂಚನೇಟ್ ಇನಿ ಆಟಿ ಆಯಿ ಬುಕ್ಕ ಸೋಣ ಆಟಿದ ಒಂಜಿ ತಿಂಗಳದ ಕಥೆನ ಒಂತೆ ಪಂಡೇರೆ ಮಸ್ತ್ ಕತೆ ಸುಮಾರು ಉಂಡು ಆಟಿ ಬಂಡ ದುಂಬದ ಹಿರಿಯಾಕಲ್ನ ಕಾಲ ಹೊಡೆದೆ ಬರೀ ಕಷ್ಟದ ದಿನ ಕಷ್ಟದ ಕಾಲ ಇನಿತ್ತಾಗ್ಲಿಗೆ ಆಯ್ತ ಅನುಭವನೇ ಗೊತ್ತಿಜ್ಜಿ ಆಯ್ತ ವಿಚಾರನೇ ಗೊತ್ತಿಪ್ಪುಜಿ ಐನ ತೆರಿಪಾವಣ ಪ್ರಯತ್ನ ಆಟಿ ತಿಂಗಳು ಇತ್ತೆ ಅಲ್ಪ ಒಂದುಂಡು ಆಟಿದ ಕೂಟ ಅಂದ ಪಣ್ಣೊಂದು ತಿಂಡಿ ತೆನಸು ಕತೆ ಗೀತೆ ಪೂರ ಮಾತಾದಿಕ್ಕಟ್ಲ ವಿಶ್ಲೇಷಣೆ ಆಪುಂಡು ಅಪ್ಪಾಗ ಸೋಣದ ಮಹತ್ವನ ತೆರಿಪಾವಡ ಆಪುಂಡು ಆಟಿ ತಿಂಗಳು ಕಷ್ಟದ ತಿಂಗಳು ಪೋದು ಸುಖದ ತಿಂಗಳು ಬರ್ಪುಂಡು ಬಣ್ಪುಣ ನಿಟ್ಟಿಡು ಸೋಣನು ನಮ್ಮ ಇನಿ ಸೋಣಗ್ಲ ತುಳುದ ಭಾಷೆದ ಮಿತ್ತು ಇನಿ ಸೋಣಲ್ಲ ಆಚರಣೆ ಮಲ್ಪುನಂಚಿನ ಒಂದು ವೈಶಿಷ್ಟ್ಯಪೂರ್ಣವಾಯಿನ ಕಾರ್ಯಕ್ರಮ ಇನಿತ್ತ ಎಟ್ಲ ಮುಖ್ಯವಾದ ಜೋಕ್ಲೆಗ್ ಇನಿ ತುಳುವರ ಕೂಟ ತುಳು ಕೂಟ ಬೇತೆ ಬೇತೆ ರೀತಿದ ಸಂಘಟನೆಯನ್ನು ತುಳುತ ಭಾಷೆದ ಮಿತ್ತು ನಂಗೆ ದೇವೇರು ಕೊರನಾಂಜಿ ಪುಣ್ಯ ದಕ್ಷಿಣ ಕನ್ನಡ ಉಡುಪಿ ಈ ಬಾಗುಡು ಕಾಸರಗೋಡು ಈ ಬಾಗುಡು ತುಳು ಸಂಸ್ಕೃತಿ ತುಳು ಭಾಷೆ ತುಳುತ ಆಧಾರಡು ನಮ್ಮ ಮಾತ ಸಂಘಟನೆ ಆಯರ ಸಾಧ್ಯತೆ ಉಂಟು ಬಜಿ ಕೇವಲ ತುಳು ನಂಬುದು ನಮ್ಮ ಇಡೀ ಪ್ರಪಂಚಡು ಬದುಕೇರ ಸಾಧ್ಯಜಿ ಭಾರತಡು ಬದುಕೇರ ಸಾಧ್ಯಜಿ ಕರ್ನಾಟಕಡು ಬದುಕೇರ ಸಾಧ್ಯಜಿ ಪೋಯರ ಸಾಧ್ಯಜಿ
ಐಕ್ಯ ಬೋಡಾದು ನಮ್ಮ ಭಾಷೆಯನ್ನ ಒರಿತೊಂದು ಇನಿ ವಿಶೇಷವಾದ ಇಂಗ್ಲೀಷದ ಬಗ್ಗೆ ಮಸ್ತ್ ವ್ಯಾಮೋಹ ಉಂಡು ದಯಪಂಡ ಇನಿ ನಮ್ಮ ದುಂಬುದ ಕಾಲಡು ಇಂಗ್ಲೀಷದ ವ್ಯಾಮೋಹ ಕಡಿಮೆ ಆಯ್ನ ಹಿಡ್ದಾರ ಐನ ಸಮಸ್ಯೆ ಇನ್ನಿಲ್ಲ ಪರಿಹಾರ ಹಾತಜಿ ಅಂಚೆ ಅದು ಜೋಕ್ಲಿಗೆ ಭಾರಿ ಮುಖ್ಯವಾದ ಇಂಗ್ಲೀಷನ್ನು ಕಲ್ಪವುಡು ಹಿಂದಿ ಇಂಗ್ಲೀಷ್ ಕಲ್ಪವುಡು ಅಗತ್ಯ ಅಂಡ ಕರ್ನಾಟಕದ ಮಟ್ಟಿಗೆ ತೂಂಡ ಕನ್ನಡ ಬೋಡೇ ಬೋಡು ಆಯ್ತ ಒಟ್ಟಿಗೆ ತುಳುನು ಇನಿ ಮದತ್ತ ಬುಡ್ಪುಣಂಚಿನ ಪರಿಸ್ಥಿತಿ ಯಾರ ಬಲ್ಲಿ ಪಣ್ಪುಣ ನಿಟ್ಟಿಡು ತುಳುವೇರ್ನ ಕೂಟ ಇನಿ ಆ ಒಂಜಿ ಸಂಘಟಿತವಾಯಿನ ವ್ಯವಸ್ಥೆದ ಮೂಲಕ ಈ ಜಿಲ್ಲೆಡು ಆ ತುಳು ಕೂಟದ ತುಳುವರ ಸಮೂಹದ ಮೂಲಕ ಐಕೊಂಜಿ ಹೊಸ ಬಣ್ಣ ಕೊರ್ದು ಮಾತೆರೆಲ್ಲ ಸೇರ್ಸಾ ಒಂದು ತುಳು ಸಂಸ್ಕೃತಿನ ತುಳು ಆಚಾರ ವಿಚಾರನ ಒರಿಪಾವಣಂಚಿನ ಪ್ರಯತ್ನ ಇನಿ ಜೋಕುಲ್ನ ಮೂಲಕ ಆವಡು ಪಣ್ಪುಣ ನಿಟ್ಟಿಡು ಇನಿ ಐಕ್ಯ ಭಾರಿ ಪ್ರಾಮುಖ್ಯತೆ ಉಂಡು ಹೆಚ್ಚಿಗೆ ಪಾತೆರ್ರೆ ಪೋಪುಜಿಯನ್ ದಯಪಂಡ ಸಮಯದ ಪರಿಧಿದ ಉಳಾಯ್ಡು ಪಾತೆರಡು ಆಯ್ನ ಒಂಜಿ ಅಗತ್ಯ ದ್ವಾರಕ ವಿದ್ಯಾಸಂಸ್ಥೆದ ಗೋಪಾಲಕೃಷ್ಣ ಭಟ್ರಿಗೆ ವಿಶೇಷವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಳ್ಳೆ ದಯಪಂಡ ಒಂಜಿ ಎಡ್ಡೆ ಅವಕಾಶನು ತುಳುದ ಬಗ್ಗೆ ಒರಿಪೆರ ಬಡಾದು ಎಂಕ್ಲ ಮಾತೆರ್ಲ ಹೊರ ಇಡೆಗೆ ಬತ್ತದು ಈ ವಿಚಾರನು ಪಾಲ್ಪಟ್ಟೊಟ್ಟಿಗೆ ಒಂಜಿ ಯಕ್ಷಗಾನದ ಮೂಲಕಲ ಇನ್ನು ತೂಪುನ ದೃಷ್ಟಿ ಇಟ್ಲ ಅಂಚನೆ ವಿಶೇಷವಾದ ಜೋಕ್ಲಿಗೆ ಇನ್ನು ಎಂಕಲ ಮನೋಹರ ರೈಕ್ಲು ಮಾತೆರೆಗಳು ಒಂಜೊಂಜಿ ಶಾಲ್ ಬಾಡ್ದಿತ್ತೇರು ಡಾಕ್ಟರ್ ರಾಜೇಶ್ ಅಳ್ವೇರ್ಲ ಆ ಶಾಲ್ದ ಕಲರ್ದ ಡ್ರೆಸ್ಸೇ ಮುಲ್ಪ ದ್ವಾರ ಕೊಡು ಒಂಜಿ ಸಂಬಂಧ ತುಳು ಏತ್ ಪೊರ್ಲುಡವು ಕೂಡುದು ಬತ್ತನು ಈ ಜೋಕುಳ ಡ್ರೆಸ್ಲ ಸೇಮ್ ತುಳು ಸಂಸ್ಕೃತಿಗೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಜೋಡಣೆ ಮಲ್ಪುನ ಅಲ್ಪನೆ ಜೋಕ್ಲೆಗಳ ಐಕ್ಲ ಒಂಜಿ ಸಂಬಂಧಲ ಬತ್ತನೆ ಎಂಕ ಭಾರಿ ಖುಷಿ ಅಂಡು ಇನಿ ಯಾರನ್ನ ಶಾಲ್ದವೇ ಕಲರ್ ಇನ್ನು ಈ ಜೋಕುಲ್ನ ಯೂನಿಫಾರ್ಮ್ ಅದು ಇಪ್ಪುಣವಲ ಒಂಜಿ ಸಂಬಂಧ ಮಾತ ದೇವರನ್ನ ಅಂದು ದಯಪಂಡ ಉವೆ ಒಂಜಿ ಕಾರ್ಯಕ್ರಮ ಅವಡುನಲ್ಲ ದೇವರನ್ನ ಅನುಗ್ರಹ ಬೋಡು ನಮ್ಮ ಪನ್ಪ ಆ ಅನುಗ್ರಹದ ಪ್ರಕಾರಡು ಒಂಜಿ ಎಡ್ಡೆ ಜಾಗೆಡು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಈ ವರ್ಷದ ಸೋಣದ ದುನಿಪು ಪನ್ಪುಣಂಚಿನ ಕಾರ್ಯಕ್ರಮ ಇನ್ನು ನಡತೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ನನಾದ್ ಈ ತುಳುವೆರ ಕೂಟದ ಮೂಲಕ ಮಸ್ತ್ ಕಾರ್ಯಕ್ರಮಲು ತುಳುದ ಸಂಸ್ಕೃತಿ ಒರಿಯರ ತುಳುವೆರ ನಮ್ಮ ಮಾತೆಲ್ಲ ಜಾತಿ ಮತ ಧರ್ಮ ಬಡವೆ ಶ್ರೀಮಂತೆ ಮಾತೆಲ್ಲ ಬುಡ್ದು ಬೊಂಜಿ ಭಾಷೆದ ಮಿತ್ತು ಮಾತೆಲ್ಲ ಒಟ್ಟುಗಾಪುನಂಚಿನ ಅವಕಾಶ ತುಳು ಭಾಷೆಗುಂಡು ತುಳು ಭಾಷೆ ಊರಿಂದ ಮಾತ್ರ ಈ ಜಿಲ್ಲೆದ ಸಂಸ್ಕೃತಿ ಒರಿಯರ ಸಾಧ್ಯ ಈ ಜಿಲ್ಲೆದ ಒಂಜಿ ಮಹತ್ವ ಒರಿಯರ ಸಾಧ್ಯ ಒಂಜಿ ವೇಳೆ ಅವನು ನಶಿಶಾದ ಪೋಂಡ ಇನ್ನು ಮಸ್ತ್ ನಮ್ಮ ತೂಪ ಜೋಕ್ಲಿಗೆ ಇಲ್ಲಳು ಈ ಸಂಸ್ಕಾರ ಕಲ್ಪವನ ಅಗತ್ಯ ಉಂಡ ಇಜ್ಜ ಅಂದು ತೆರಿಯಂದೆ ಅಪ್ಪ ಎಮ್ಮೆಲ್ಲ ಇಂಗ್ಲೀಷ್ ಪಾತೇರ್ನ ಅತನ ಕನ್ನಡ ಪಾತೇರ್ನ ತುಳು ಆಗ್ಲಿಕ್ಕೆ ಒಂಜಿ ನಿಷಿದ್ಧ ತುಳು ಪಾತೇರಿ ಬೆಟ್ಟಿ ಒಂಜಿ ಎಲ್ಲಿ ಆಪುನ ಅಂದು ಆಂಡ ಈ ತುಳುವ ನಾಡು ತುಳು ಪಾತೇರ್ನ ಐಕ್ಯ ತಿಕ್ಕನಾತ ಒಂಜಿ ಪ್ರಾಮುಖ್ಯತೆ ಒಯ್ಕ್ಲ ತಿಕ್ಕುಜಿ ಪಣ್ಪುಣಂಚಿನ ನಮ್ಮ ಏಪಲ ಮದಪ್ಪೆರ ಬಲ್ಲಿ ಐನ ಏಪಲ ಮದಪ್ಪೆರ ಬಲ್ಲಿ ವಾ ಭಾಷೆ ಪೊಂಡಲ ಕಲ್ಪಕ ವಾ ಭಾಷೆ ಪೊಂಡಲ ಕಲ್ಪಕ ಆಗಲಿ ಫಾರಿನ್ಗೆ ಪೋಡುಂದ ಫಾರಿನ್ದ ಭಾಷೆಲ್ಲ ಕಲ್ಪದ ಕಡ್ಪಡೋಡು ಆಪುಂಡು ಅಂಡ ಮೂಳು ಬದುಕಿನಾಗ ಈ ತುಳುನು ಮದಪ್ಪಂದೆ ತುಳುನು ಒರಿಪುಣಂಚಿನ ಪ್ರಯತ್ನ ನಮ್ಮ ಪೋಷಕರೆಲ್ಲ ಮಲ್ಪಡ ಆಪುಂಡು ಇಲ್ಲಾಡು ಕೆಲವು ದಿಕ್ಕಟ್ಟು ನಮ್ಮ ತೂಪ ಆಗಲ ಸ್ಟ್ಯಾಂಡರ್ಡ್ ಮಿತ್ತು ಪೋಯರ ಜೋಕುಲ್ಡ ಇಂಗ್ಲೀಷೇ ಪಾತೇರ್ನ ಆಗಲಿ ತುಳುತ ಅಂದುವೆ ಬರ್ಪುಜಿ ಇವನ್ ಬಾಂಬೆ ಪಿದಾಯಿ ಊರ್ದುಗು ಮತ ಪೋಂಡ ಆ ಜೋಕುಲ್ನ ಹಿಂದಿಯ ತುಳುವ ಕನ್ನಡನ ಇಂಗ್ಲೀಷ ಎಂಚಿನೊಂದು ಅರ್ಥವಂತನ ಭಾಷೆನ ನಮ್ಮ ಈ ಊರುಡಿನಿ ಕೇಳೊಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಹೂವೇ ಇತ್ತಂಡಲ್ಲ ಈ ತುಳುನಾಡು ಬದುಕಿನಾಗ ತುಳು ಭಾಷೆಯನ್ನು ಒರಿತೊಂದು ಐನು ಪೊರ್ಲುಡು ಕಲ್ತೊಂದು ತುಳು ಸಂಸ್ಕೃತಿನ ನಮ್ಮ ದಿನನಿತ್ಯ ಆಚರಣೆಗೆ ಮಲ್ತೊಂದು ಐಕೆ ವಿಶೇಷವಾದ ಕರ್ನಾಟಕ ಸರ್ಕಾರಲ್ಲ ತುಳು ಅಕಾಡೆಮಿದ ಮೂಲಕ ಇನಿ ಆ ಭಾಷೆಗೆ ಒಂದು ಪೂರ್ಣವಾಯಿನ ಸಹಕಾರ ಕೊರ್ದು ಐಕೊಂದು ಸಮಿತಿ ರಚನೆ ಮಾಡ್ತದೆ ಇನಿ ಹೈಸ್ಕೂಲ್ ವಿಭಾಗಡು ಇನಿ ತುಳು ಭಾಷೆದ ಮಿತ್ತು SLC ಮುಟ್ಟ ಪರೀಕ್ಷೆ ನಡಪುಣ ಮೂಲಕ ಜೋಕ್ಲು ನೂದೆಗ ನೂದು ಮಾರ್ಕ್ ಅಲ್ಪ ದೆಪ್ಪುಣವು ಭಾರಿ ವಿಶೇಷವಾಯಿನ ಒಂದು ಫಲಿತಾಂಶ ದಯಪಂಡ ತುಳು ಭಾಷೆಗೆ ಆತ ಆದ್ಯತೆ ಪ್ರಾಮುಖ್ಯತೆ ಕೊರ್ದವು ನಡತೊಂದುಂಡೊಂದು ಪಾತ್ರ ಪಣೊಂದು ಒಟ್ಟುಡು ಇನಿತ ಈ ಸೋಣದ ದುನಿಪು ಈ ಕಾರ್ಯಕ್ರಮ ಈಗ ಅವಕಾಶ ಮಾಲ್ತುಗೋರ್ನ ಗೋಪಾಲಕೃಷ್ಣ ಭಟ್ರಿಗೆ ಕೂಡ ಅವರ ಅಭಿನಂದನೆ ಸಲ್ಲಿಸ ಒಂದು ಈ ತಂಡದ ಮಾತೆರೆಗಳ ನಮ್ಮ ಮಾತೆರ್ನಲ್ಲ ಯೋಜನೆಯಲ್ಲದಾದ ಪಂಡ ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ಆ ನಿಟ್ಟಿಡು ನಮ್ಮ ಮಾತೆರ್ನ ಪ್ರಯತ್ನ ಇಪ್ಪಾಡು ಪಂಡದು ಅವಕಾಶ ಹೊಂದಿಸಾದ ಪಾತೆರು ಅಂತ ತುಳುಟ್ಟೊಂಜಿ ಪೊರ್ಲುದು ಎಲ್ಲಿಯ ಗಾದೆ ಉಂಡು ಅಂದಾಯಿ ಪಾತೆರೆಗೂ ಸಂದಾಯಿ ಇಜ್ಜಿಂದು ಏಮನಾ ತಣ್ಣೆ ಪಾತೆರೆ ಬುಕ್ಕ ಕೈക്ക് ಪಿರಿಜ್ಜಿ ಅವು ಆತು ಪಂಡ ಆತು ಕರೆಕ್ಟ್ ಅವು ಈ ಕಲ್ಕಂಡಿ ಪಂಡ ಕಲ್ಲು ಸಕ್ಕರೆ ನೆನಪೇರು ಇದು ಕಡೆ ಕೊಡಿ ಇಜ್ಜಿಂದು ಆತು ಪೊರ್ಲುಡು ಬಾರಿ ಒಂಜಿ ಜುಟ್ಟುಕಾದು ಪಾತೆರಿಯರು ಇನಿ ಒಂಜಿ ವಿಶೇಷ ಬಿನ್ನಿರು ನಮ್ಮ ಒಟ್ಟುಗೊಳ್ಳಿರು
ಮಂದಾರ ಕೇಶವ ಭಟ್ರಂದು ಅವು ಯಾರು ಪಂಡೇರಿತೆ ಅರ್ನ ಪುದರ್ ಮಾಂತೇರ್ಲ ಕೇಂದ್ರ ದಿಪ್ಪಾಯರು ಅಂಡ ತುಳು ಭಾಷೆಡು ರಾಮಾಯಣ ಬರೇನಾರು ಮಂದಾರ ರಾಮಾಯಣ ಅಂದ ಇಕ್ ಪುದರ್ ಒಂಜಿ 10 ವರ್ಷ ದುಂಬುವರ ಆಕಾಶವಾಣಿ ಒಂಜಿ ಭಾಷಣ ಮಲ್ತಿತ್ತೆ ಆ ಒಂಜಿ ಕಾವ್ಯದ ಬಗ್ಗೆ ಪುಂಚದ ಬಾಲೆ ಎಂಜೊಂಜಿ ಪುದರ್ದಿದ್ದು ಒಂಜಿ 14 ನಿಮಿಷದ ಭಾಷಣ ಮಲ್ತಿತ್ತೆ ಭಾರಿ ಪೊರ್ಲುದ ತುಳು ಒಂಜಿ ಪಳನ್ ತುಳು ಒಂದು ಪಂಡು ಅಂಚಿತ್ತು ನಾವು ಒಂತೆ ಪರತ್ ಅದು ವಾಲ್ಮೀಕಿನ ಕುಟುಂಬದ ಚಿತ್ರಣ ಎಂಚ ಉಂಡು ಪಂಡ 900 ಓದುಡು ಮಾಂತೇರಿಲ್ಲ ಆತ್ತು ಪೊರ್ಲುದ ಒಂಜಿ ಕಾವ್ಯ ನಡುಂಡವು ಕಾವ್ಯ ಭಾರಿ ಪೊರ್ಲುದ ತಿರ್ಲುದ ಒಂಜಿ ಕಾವ್ಯ ಐನು ಬರೈನಾರನ ಮಗಳು ಶಾರದ ಕೈ ಹಿಡೆ ಬತ್ತದೇರು ಅರ್ ದೆಮಲ್ತವರ ವೇದಿಕೆ ಬರೋಡು ಆರ್ನ ಮೋನೆ ಇಂಗ್ಲ ಮಾತ ತೋಡು ಅಧ್ಯಕ್ಷರ ಕೈ ಹಿಡ್ದು ಆರೊಂಜಿ ಶಾಲನ ದೆತನೋಡು ಕೇಶವ ಭಟ್ರನ ಮಗಳು ಬಂಟ್ರು ಒಂಜಿ ಪೆರ್ಮೆ ಎಂಗ್ಲೆ ಮಾತ ಕುಡ್ಲಡ್ ಸಾಹಿತ್ಯದ ಒಂಜಿ ಪರಿಮಳ ವಿಸ್ತಾರ ಯಾರ ಕೇಶವ ಭಟ್ರು ಬಾರಿ ಒಂಜಿ ಕಡೆಂಗೋಡ್ಲು ಶಂಕರ ಭಟ್ರು ಮಂದಾರ ಕೇಶವ ಭಟ್ರು ಮೂಡಿಯ ಮಾಬಲ ಭಟ್ರು ಇಂಚಿತ್ತಿನ ಮಹನೀಯರು ಮಂತ ಇತ್ತೇರು ಅಕ್ಲ ಮಾಂತೆರ ಕೂಡುದು ಕುಡ್ಲದ ಒಂಜಿ ಆ ಒಂಜಿ ಬಾಗಡು ಒಂಜಿ ಸಾಹಿತ್ಯದ ಕಾರ್ಯಕ್ರಮ ಮಲ್ತೇರು ಬುಕ್ಕ ಸಾಹಿತ್ಯ ರಚನೆ ಮಲ್ತೇರು ಮಾಂತೆರೆಗಳ ಇತ್ತ ಒಂಜಿ ರುಚಿ ಬತ್ತಾದ ಗುಡಿಯರು ಅಂತ ಯಾರನ್ನ ಮಗಳು ಆರು ಬತ್ತಿನ ಬಾರಿ ವಿಶೇಷ ಬಾರಿ ಪೊರ್ಲಾಂಡಕ್ಕ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷ ಭಾಷಣವನ್ನು ಮಲ್ತದೆ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಪೊರ್ಲದ ತಿಲಕ ದಿಯೋಡು ಪಂಡದು ಎನ್ನ ಎಂಕ್ಲ ಅಧ್ಯಕ್ಷರಡೆ ಅನ್ಕೊಂಡೋಲ್ಲೆ ಶ್ರೀ ಗೋಪಾಲಕೃಷ್ಣ ಭಟ್ ರೀತ್ಯ ಬಾತಿರ್ಬೇಕು. ಶ್ರೀ ಗುರುಭ್ಯೋ ನಮಃ. ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಅಂಚನೆ ತುಳುವ ಮಹಾಸಭೆ ಪುತ್ತೂರು ವಲಯ ಐನೊಟ್ಟಿಗೂ ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆಗಳು ಪುರ್ಟೆ ಇಂದು ಪೂರ ಸೇರುಂತು ಇನಿ ಒಂಜಿ ಸೋಣ್ಣತ ಮುದಿಪು ಪಂಪನೆಂಚಿನ ಒಂಜಿ ಕಾರ್ಯಕ್ರಮಟು ಮಾಯಕದ ಪಿನ್ನೆದಿ ಈ ಕಾರ್ಯಕ್ರಮ ನಮ್ಮಗಳು ಉದ್ಘಾಟನಾ ಕಾರ್ಯಕ್ರಮ ದ ವೇದಿಕೆಟ್ ಇಪ್ಪನಂಚಿನ ಮಾಂತ ಹಿರಿಯರೇ ಐನೊಟ್ಟಿಗೂ ನಮ್ಮ ಎದುರು ಕೊಳ್ಳದಂಚಿನ ನಮ್ಮ ಪೋಷಕರೇ ತುಳು ಅಪ್ಪೆನ ಅಭಿಮಾನಿಲೆ ತುಳು ಅಪ್ಪೆನ ಜೋಕ್ಳೆ ನಮ್ಮ ಪ್ರೀತಿತ ಜೋಕ್ಳೆ ಒಂಜಿ ಒವೆ ಒಂಜಿ ಜ್ಞಾನನೋ ಒವೆ ಒಂಜಿ ವಿಷಯನೋ ನಮ್ಮ ಎಂಚ ಪಡೆಯೋಡು ಕೇಳಿನಾಗ ಐತ ಮೂಲಕ ಒಂಜಿ ಭಾಷೆ ಬೋಡೈಕ್ ಒಂಜಿ ಭಾಷೆದ ಮೂಲಕ ನಮ್ಮ ಒಂಜಿ ಜ್ಞಾನವನ್ನು ಪಡೆಯೋಡಿಗೆ ಅಪಗ ನಮ್ಮ ಈ ಜ್ಞಾನವನ್ನು ಎಂಚ ಪಡೆಯೋಡು ಕೇಂಟ ನಮ್ಮ ಮಾತೃಭಾಷೆ ನಮ್ಮ ಅಪ್ಪೆನ ಭಾಷೆ ನಮ್ಮ ಅಪ್ಪೆನ ಭಾಷೆಟು ನಮ್ಮ ಕಲ್ತಂದು ನಾಂಟ ನಮ್ಮ ಕೇಂದ್ರನ ನಾಂಟ ನಮ್ಮ ಏನು ಪಂಡಂಡು ನಾಂಟ ನಮಕ್ಕೆ ಆಯ್ನಾತ್ ಬೇಕ ಆ ಒಂಜಿ ವಿಷಯ ಈ ಸಂಸ್ಕಾರ ನಮ್ಮ ಒಂಜಿ ಮೇಯ್ನ್ ನಮ್ಮ ಒಂಜಿ ಮುಖ್ಯ ಪಾತ್ರನೇ ಅವೇ ಸುಸಂಸ್ಕೃತ ಸಮಾಜವೇ ನಮ್ಮ ಧ್ಯೇಯ ಪಂಪನಂಚಿನ ಈ ಸಂಸ್ಕಾರ ಈ ಸಂಸ್ಕೃತಿ ಪಂಪ ನಾವು ನಮಕ್ಕೆ ಒಳ್ಪಡ್ತ ಬರ್ಪುಂಡು ಪಂಟ ನಮ್ಮ ಈ ತುಳು ಭಾಷೆಟ್ ನಮ್ಮ ತುಳು ಭಾಷೆ ಇಪ್ಪನಂಚಿನ ಒಂಜಿ ಸಾಂಸ್ಕೃತಿಕ ಶ್ರೀಮಂತಿಗೆ ಪಂಟ ಅವು ಬಾರಿ ಮಲ್ಲವು ಅಪ್ಪ ಈ ಮೂಲಕ ನಮ್ಮ ಇನಿ ಓಯಿನ ಕೇಣ್ಯರುಳ್ಳ ಮಾಯಕದ ಭಿನ್ನತಿ ಪಂಪಂಚಿನ ಈ ರಾಮಾಯಣದ ಒಂಜಿ ಪ್ರಸಂಗ ನಮ್ಮ ಕೇಣ್ಯರುಳ್ಳ ಅಪಗ ಈ ತುಳು ಭಾಷೆಟ್ ನಮ್ಮ ಶಾಲೆಟ್ ದಾಯ ಐನ ಮಾತ ಬಂಡ ನಮ್ಮ ಜೋಕುಳ ಐನ ಕೇನೋಡು ಅಗಲ ಇಲ್ಲಲ್ಲ ಪಾತೇರಣ ಅಗಲ್ನ ಅಪ್ಪೆನೊಟ್ಟಿಗೂ ಪಾತೇರಣ ಅಗಲ್ನ ಕುಟುಂಬದೊಟ್ಟಿಗೂ ಪಾತೇರಣ ಭಾಷೆಟ್ ಐನ ಕೇನೋಡು ಪಣ್ಣಾಗ ಅವು ಐನಾದ್ ಬೇಕ ಜೋಕುಳಿಗೆ ಅರ್ಥ ಆಪುಂಡು ಆ ಒಂಜಿ ವಿಷಯ ಜೋಕುಳೈನ ಮನದಟ್ಟ ಆಪುಂಡು ಪಂಡದು ನಮ್ಮ ಇನ್ನು ಶಾಲೆಟ್ ಆಯೋಜನೆ ಮಾಡ್ತ ಆ ಒಂಜಿ ಕಾರ್ಯಕ್ರಮನು ಅಪಗ ನನೊಂಜಿ ನಮಕ್ ಕೇಣಿರುಂಡು ಈ ತುಳು ಭಾಷೆಗೆ ಒಂಜಿ ಆತ್ ವ್ಯಾಪ್ತಿ ಉಂಡು ಈ ತುಳು ಭಾಷೆ ವ್ಯಾಪ್ತಿ ನಮ್ಮ ತುಳು ರಾಜ್ಯ ನಂಗೆ ಬೋರ್ಡು ನಮ್ಮ ಕೇಳೊಂದುಳ್ಳ ಐತೊಟ್ಟಿಗೂ ನಮ್ಮ ತುಳು ಭಾಷೆಗೊಂಜಿ ಸ್ಥಾನಮಾನ ತಿಕ್ಕೊಡೊಂದುಲ್ಲ ಕೇಳೊಂದುಳ್ಳ ಈ ಮೂಲಕ ನಮ್ಮ ಈ ಕಾರ್ಯಕ್ರಮದ ಮೂಲಕ ಈ ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆದ ಮೂಲಕ ಐತೊಟ್ಟಿಗೂ ನಮ್ಮ ತುಳು ಮಹಾಸಭದ ಮೂಲಕ ನಮ್ಮ ಕೇಳೊಣ್ಣ ನಮ್ಮ ಆಳ್ವಿಕೆತ ವರ್ಗ ನಮ್ಮ ಕೇಳೊಂದಾಯ್ತು ಬಂಟ ನಮ್ಮ ಒಂಜಿ ನಮ್ಮ ಅಪ್ಪೆನ ನಮ್ಮ ತುಳು ಭಾಷೆಗೆ ನಮ್ಮ ಒಂಜಿ ಎಡ್ಡೆ ಸ್ಥಾನವನ್ನು ತಿಕ್ಕೊಡು ನಮಕೊಂಜಿ ಎಡ್ಡೆ ತುಳು ಭಾಷೆಗೆ ತುಳು ಭಾಷೆ ನಮ್ಮ ಒಂಜಿ ಪೆರ್ಮೇಟ್ ಪಾತಿರ್ಲಕ್ಕೆ ಆವಡು ನಮ್ಮ ಓಳು ಪೋಂಟಲ ನಮ್ಮ ಕಾರ್ಯಕ್ರಮ ನಮ್ಮ ತುಳುಟ್ ನಮ್ಮ ಪಾತಿರ್ಲಕ್ಕೆ ಆವಡು ಪಂಚಿನ ಒಂಜಿ ಬೇಡಿಕೆಲ್ಲ ದಿವಂತು ನಮ್ಮ ಇನ್ನಿತ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಮೂಳು ಗೌಣ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಮುಳ್ತ ಪ್ರಾಮುಖ್ಯತೆ ಹೆಚ್ಚ ಕೊರಡೊಂದು ಪಂಪನ ಉದ್ದೇಶಡು ಅವಕಾಶಕ್ಕಾಗಿ ಒಂದು ನಮಸ್ಕಾರ. ಬಾರಿ ಪೊರ್ಲದ ಲೇಸು ಮಿತ್ತ ಚಾವಟಿ நடத்துண்டு
ಮಲ್ಲ ಪಿನ್ನೇರುಮಂತ ಬಾರಿ ಪೊರ್ಲುಡು ಪಾತೆರಿಯರು ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸವನ್ನ ಶ್ರೀ ಗೋಪಾಲಕೃಷ್ಣ ಭಟ್ಟರ್ ತೇಡ್ಕ ದ್ವಾರಕಾ ಕಾರ್ಪೊರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಮೇರೆಗೆ ಉಡಲ್ದಿಂಜಿನ ಸೊಲ್ಮೆಲ್ ಸಂದಾವೆ ಅಂಚನೆ ಉದಿಪ್ಪನ ಮಲ್ತದು ಭಾನುಮತಿ ಶೆಟ್ರು ಕಕ್ಕೊಯ್ ಗುತ್ತು ಆರು ತುಳು ವರ್ಲ್ಡ್ ಫೌಂಡೇಶನ್ದ ಗುರುಕಾರ್ಲು ಪೊರ್ಲದ ರೆಡ್ಡು ಪಾತೆರ ಪಂಡದ ನಂಗೆ ಮಾಂತ ಒಂಜಿ ಪ್ರೋತ್ಸಾಹ ಕೊರಿಯರು ಆರಿಗೆ ಉಡಲ್ದಿಂಜಿನ ಸೊಲ್ಮೆಲ್ ಸಂದಾವೆ ಅಂಚನೆ ರಾಮಕೃಷ್ಣ ಹೈಸ್ಕೂಲ್ದ ಸಂಚಾಲಕರು ಜನನಾಯಕರಾಯನ ಕಾವು ಹೇಮನಾಥ್ ಶೆಟ್ಟರಿಗೆ ಭಾರಿ ಪ್ರೀತಿದ ಧನ್ಯವಾದ. ಸೋಣದ ದುನಿಪು ಅರೆ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಭಾರಿ ಪೊರ್ಲುಡು ನಮ್ಮ ನಿಜವಾದ ಆರೇನು ಉಂತಾದ ಒಂಜಿ ಗಂಟೆ ಅಂಡ್ಲ ಪಾತೆರ ಪೌಡಿತ್ತಿದೆ ಐಟು ನ್ಯಾಯ ಉಂಡು ಅಂಡ ಏತ್ತು ಪೊರ್ಲೆಡು ನಮ್ಮಲ್ಲಿ ಒಂಜಿ ಪಣ್ಣು ಪುನರ್ ಕಿರಿದರೊಳ್ ಪಿರಿದರ್ಥ ಅಂದು ಕಿರಿದರೊಳ್ ಪಿರಿದರ್ಥ ನಮ್ಮ ಭಾರತ ದೇಶ ವೈಕ್ ಪುದಾರ ಪಡೆಯಿನ ಬಂಡ ಒಂಜಿ ಬೆಂಕಿ ಪೆಟ್ಟಿಗೆ ಒಂಜಿ ಸೀರೆನ ದಿಂಜಾವಳಿಗೆ ಅಂಚಿತ್ತಿನ ಸೀರೆನ ನೇಯ್ಪು ನಕ್ಲಿತ್ತೀರಿಗೆ ರಾಜೇಶ್ ಆಳರು ಬಾರಿ ಪೊರ್ಲುಡು ಒಂಜಿ ಅಕ್ಕಿ ಕಾಳಿನಲ್ಲಿ ಭಗವದ್ಗೀತೆ ಬರ್ದ ಹಾಗೆ ಸೋನದ ದುನಿಪುನ ಬಾರಿ ಪೊರ್ಲುಡು ಬಂಡೇರು ಅಂಚೆ ಬಾರಿ ಖುಷಿಯಾಂಡು ಆರೆಗೆ ಉಡಲ್ ದಿಂಜಿನ ಸೊಲ್ಮೆಲು ಅಂಚನೆ ವೇದವತಿ ರಾಜೇಶ್ ಆರ್ ಬತ್ತೀರು ಮಲ್ಲ ಪಿನ್ನೆರಾದು ಆರೆಗಿಲ ಉಡಲ್ ದಿಂಜಿನ ಧನ್ಯವಾದನ ಪನ್ಪೆ ಅಂಚ ಮನೋಹರ್ ರೈಕ್ಲು ಆರು ಈ ಒಂಜಿ ಕಾರ್ಯಕ್ರಮದ ಮಾಂತ ಒಂಜಿ ಉಸ್ತುವಾರಿ ತಂದು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ನಡಪಡಾದ ಕೊರಿಯರು ಆರೆಗಿಲ ಧನ್ಯವಾದನ್ನು ಸಂದಾಯ ಮಲ್ಪೆ ಅಂಚ ಪರಮೇಶ್ವರ ಭಟ್ರೆ ನಮ್ಮ ಆಡಳಿತ ಸಂಸ್ಥೆದ ನಿರ್ದೇಶಕರೇ ಆರೆಗಿಲ ಧನ್ಯವಾದ ಅಂಚನೆ ಅಶ್ವಿನಿ ಅಕ್ಕ ಆರೆಗಿಲ ಧನ್ಯವಾದನ ಪನ್ಪೆ ಬತ್ತಿನ ಮಾಂತ ಬಿನ್ನೆರೆಗೆ ಈ ಊರದ ಮಹನೀಯರನಿಗೆ ಅಪ್ಪೆನಕ್ಲಿಗೆ ಮಾಂತೆರೆಗಿಲ ಧನ್ಯವಾದನ ಸಂದಾಯ ಮಲ್ತದೆ ಜೋಕ್ಲೆಗಿಲ ಈತ ಪೂರ್ತಿ ಏತ ತಾಳ್ಮೇಡ ಕುಳ್ಳಿಯರು ದೇವೇರ ಲೆಕ್ಕ ಅಂದ ದೇವರ ಲೆಕ್ಕ ಕುಳ್ದೇರು ಜೋಕ್ಲೆ ಒಂಜಿ ಮಲ್ಲ ತಾಡಿ ಬೊಟ್ಲೆ ಅಕ್ಲೆ ಮಾಂತೆರೆಗಿಲ ಧನ್ಯವಾದನ ಸಂದಾಯ ಮಲ್ಪಗ ನಮ್ಮ ಶಿಕ್ಷಕ ಮಾಯಕ್ಕದ ಭಿನ್ನದಿ ಪಂಪಿನ ಯಕ್ಷಗಾನ ಪ್ರಸಂಗ ನಿಖಲ್ನೇ ದೃಢ ನಡಪಡೆ ಉಂಡು ದಯಮಲ್ತದೆ ನಮ್ಮ ಕಾರ್ಯಂತೀರ್ಮ ಅಂತ ಬರ್ತದ ಇತ್ತೆ ಆಟ ಸುರಾಪುಂಡು ಆಟೋಡು ಭಾಗವತರಾದ ಮುಂಡಾಳ ಗೊತ್ತು ಪ್ರಶಾಂತ್ ರೈ ಮೇರೆ ಭಾಗವಹಿಸಾರ ಒಳ್ಳೆಯರು ಅಂಚನೆ ಕೆಂಡ ನಮ್ಮ ಈ ಶಾಲೆದ ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆದ ರಡ್ಡು ಜೋಕ್ಲು ಆದಿತ್ಯ ಕೃಷ್ಣ 10ನೇ ಕ್ಲಾಸ್ ಬೊಕ್ಕ ಸ್ವರೂಪ್ 1ನೇ ಕ್ಲಾಸ್ ರಡ್ಡು ಜನ ಜೋಕುಲ್ಲ ಇನಿ ಕಾರ್ಯಕ್ರಮ ಚೌಕಿ ಪೂಜೆಡು ಚೆಂಡೆ ಮದ್ದಳೆ ಮಾಂತ ನುಡಿಸ್ಯಾರ ಒಳ್ಳೆಯರು ಅಂಚನೆ ವೇಷ ಅಂದೇಟು ಶ್ರೀರಾಮನ ಪಾತ್ರುಡು ಧರ್ಮಸ್ಥಳ ಮೇಳದ ಭಾರಿ ಪ್ರಸಿದ್ಧ ಕಲಾವಿದೆ ಚಂದ್ರಶೇಖರ ಧರ್ಮಸ್ಥಳ ಮೇರೆ ಬರ್ಪೇರು ಆರು ಭಾರಿ ಪ್ರಸಿದ್ಧ ವೇಷಧಾರಿ ಆರನ ರಾಮನ ಪಾತ್ರ ಅಂಚನೆ ಶಶಿಕಿರಣ ಕಾವು ಘೋರ ಶೂರ್ಪನಕ್ಕಿನ ಪಾತ್ರನು ವಹಿಸ ನಮ್ಮ ಊರುದಾರೆ ಬಲ್ಲ ಬಣ್ಣದ ವೇಷಧಾರಿ ಅಂಚನೆ ನಮ್ಮ ತೆಂಕುತಿಟ್ಟದ ಅಗ್ರಮಾನ್ಯ ವರಿ ಸ್ತ್ರೀವೇಷದ ಕಲಾವಿದೆ ಅಕ್ಷಯ್ ಮಾರ್ನಾಡ್ ಮೇರೆ ಮಾಯಾ ಶೂರ್ಪನಕ್ಕಿನ ಪಾತ್ರನು ವಹಿಸಾದು ಇನಿ ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲು ಎರಡು ನಡಪಾಯರುಳ್ಳೇರು ನಮ್ಮ ಶಾಲೆದ ರಡ್ಡು ಜೋಕ್ಲು ರಡ್ಡು ವೇಷ ಮಾಡಬೇರಿ ರಡ್ಡು ಜನ ಜೋಕ್ಲು ಅವು ಏರಿಂದ ನಿಖಲು ಬುಕ್ಕಪ್ಪ ನೋಡು ಆ ವೇಷ ಇಂಚಾತಂಡಂದಲ ಇಂಕ್ಲಡಪ್ಪ ನೋಡು ರಿಷಿಕ್ಕುಲನ ವೇಷನ ರಡ್ಡು ಜನ ಜೋಕ್ಲು ಇನಿ ಮೂಲ ಅಭಿನಯಿಸಾಯರುಳ್ಳೇರು ಮಾಂತರೆಗಳ ಸ್ವಾಗತವನ್ನು ಪಂಡದು ಚೌಕಿ ಪೂಜೆಗೆ ಅನುಮತಿ ನಟ್ಟೋನ್ವಾ
ಶ್ರೀ ಮಹಾಗಣಪತಿಯವರ ಪಾದಾರವಿಂದಗಳಿಗೆ ಗೋವಿಂದಾನಿ ಗೋವಿಂದ. ತಾಯಮ್ಮನವರ ಪಾದಾರವಿಂದಗಳಿಗೆ ಗೋವಿಂದಾನಿ ಗೋವಿಂದ. ಸ್ವಾಮಿಯ ಪಾದಾರವಿಂದಗಳಿಗೆ ಗೋವಿಂದಾನಿ ಗೋವಿಂದ. ರಮಣ ಗೋವಿಂದ. ಆನೆಮೋನೆದ ಸ್ವಾಮಿಗಿರೆನ ಪಾದ ಸುಗಿಪುವ ಪಾದ ಸುಗಿಪುವ ಸ್ವಾಮಿ ಇರನ ಪಾದ ಸುಗಿಪುವ ಕೆನು ದಿನ ಎಟ್ಟಂತಿನೇನು ಕುರುಂದು ನಟ್ಟುವ ಆನೆ ಮೋನೆದ ಸ್ವಾಮಿ ಇರನ ಪಾದ ಸುಗಿಪುವ ಕೆನು ದಿನ ಎಟ್ಟಂತಿನೇನು ಕುರುಂದು ನಟ್ಟುವ ದುಂಬು ಪೂಜೆನು ಕೈ ಕೊಡುನ ಕನದುಲ್ಲಯೇ ಈ ಮಲ್ಲಯೇ ನಂಬಿನಾಗ್ಲೆಗೆ ಇಬ್ಬು ಕೊರ್ಪಿನ ಮಲ್ಲ ಮೈ ಮೆದ ಕರ್ತಯೇ ಆನೆ ಮೋನೆದ ಸ್ವಾಮಿ ಸ್ವಾಮಿ ಸೊಂಡಿಲದ ಸ್ವಾಮಿಗೆ ಕರ್ಬು ಉಂಡೆದ ತಮ್ಮನೋದ ಸೇಜಡು ಅಡ್ಡಬೂರುದು ನಟ್ಟುವಿ ಪಚ್ಚೆ ಪಜಿರ ಐಸಿರೋದ ತುಳುವೇಶ್ವರಿಗೆ ಧರ್ಮ ಮೇರೆ ಬಾಯಿ ಶ್ರೀರಾಮ ದೇವರನ
ಕದೆನು ಪನುವೆ ಯಕ್ಷಗಾನ ದೊರುಟು ಅರಸು ಬಾಲೆನು ತೂದು ತೆಲಿ ನೀದ ಮೊರುಡು ಪಂಚಬಡಿ ಕಾಡುಡು ಆ ಆ ಆ ಆ ಅರಸು ಮಾಲೆನು ತೂದು ತೆಲಿ ನೀರ್ ದುರುಡು ಪಂಚವಟಿ ಕಾಡು ಇರೆ ಪುರೆನು ಕಡದಿದ್ದರ ಮೂವೆರುಲ ಸುಕೊಟು ಇರೆ ಪುರೆನು ಕಡದಿದ್ದರ ಮೂವೆರುಲ ಸುಕೊಟು ಅರಸು ಬಾಲೆನು ಕಡಲದ ತೆರೆಗೆ ದಿಕ್ಕಿನಂಚಿನ ಕಜವು ಓಡೆಬೋದು ಒಂದು ನುದ್ದು ಕಣ್ಣಿರ ಸಾಧ್ಯಜಿ ನರಮಾನಿನ ಜೀವನಲ ಅಂಜನಿ ಒಲ್ಪನೋ ಕುಟ್ವೆ ಒಲ್ಪನೋ ಬದುಕೆ ಒಡೆಯೋ ಸೇರ್ನಾಯ ಸ್ಥಿತಿ ఆయన ಜೀವನವು ಅನಿವಾರ್ಯವಾದ ಒದಗದು ಬರಪನು ಬರ್ಬಿರಕ್ಕೆ ರಾಮನ ಜೀವನವೇ ಜ್ವಲಂತ ಸಾಕ್ಷಿಯಾದುಕೊಂಡು ಅಂದಾಗ ಇಜ್ಜಿ ನಂಡ ಲೋಕಗೆ ಗೊಲ್ಪು ಗೊಲ್ಪುನಂಚಿನ ಸೂರ್ಯನಾರಾಯಣ ದೇವರನ ವಂಶವು ಹುಟ್ಟಿನಕ್ಕಳು ನಮ್ಮ ಅಯೋಧ್ಯೆಗೆ ಹುಟ್ಟಿಯ ದಶರಥ ಚಕ್ರವರ್ತಿಗೆ 3 ಜನ ಬಡದಿಯಲ್ಲಿ 4 ಜನ ಜೋಕುಳು ರಾಮೇ ಭರತೆ ಲಕ್ಷ್ಮಣೇ ಶತ್ರುಘ್ನೆ ಬಂಡದೆ ಅಂಡ ನ್ಯಾಯ ಪ್ರಕಾರವಾದ ಅಯೋಧ್ಯದ ಅಧಿಕಾರ ಬನ್ಪುರವು ರಾಮಗೆಂದೇ ನಿರ್ಧಾರವಾದಿತ್ತು ಅಂದೆ ಆಂಡ
ದಾದ ಮಲ್ಪನ ಪನ್ನ ಚಿಕ್ಕಮ್ಮನ ಪಾತ್ರೆಗೆ ಕಟ್ಟುಬೂರ್ನಂಚಿನ ದಶರಥ ಚಕ್ರವರ್ತಿಲು ಅನಿವಾರ್ಯವಾದ ಭರತಗ ಪಟ್ಟದವನನ್ನು ಕರುಣಾಯನ ಸ್ಥಿತಿ ನಿರ್ಮಾಣ ಆಡಿ ಸತ್ಯ ಆ ಪುರ್ತುಗು ವಿಷಯನಂಚನೆಯಾನ ಚಿಕ್ಕಮ್ಮನ ಪಾತ್ರನೇ ವೇದವಾಕ್ಯ ಅಪ್ಪೆಮ್ಮನ ಪಾತ್ರ ನಡಪಾದ ಕೂಡ ನಾವು ಏಕನ ಧರ್ಮ ಬಲ್ಪಿನ ಕಾರಣಗಾತ್ರ 14 ವರ್ಷ ಕಾಡು ಜೀವನ ಮಲ್ಪನಕ್ಕೆ ಎನ್ನ ಅಭ್ಯಂತರ ಇಜ್ಜಿ ಸಂತೋಷಡಿ ಅನ್ನುವತ್ತನ್ನಾಯಿ ಆಂಡ ಕಡಪುಡ್ದು ಕೊರುಪನಲ್ಪ ಅಮ್ಮರು ಬಾರಿ ಬೇಜಾರನ್ನು ವ್ಯಕ್ತಪಡಿಸ್ತಾರೆ ಆರನ ಸಮಾಧಾನ ಮಲ್ತ ಚಿಕ್ಕಮ್ಮನ ಪಾತ್ರ ನಡಪಾಡು ಪಂಪಂಜ ಉದ್ದೇಶಡು ಯಾನು ಬಿಗಡದಂತು ನಂಜನೆ ಪಡ್ತಡು ಅಣ್ಣನ ನೆರಳಾದ ಬದುಕೊಡು ಪಂಪಂಚಿನ ಉದ್ದೇಶಡು ಎನ್ನ ಸೇವೆ ಮಲ್ಪರ ಗಾತ್ರನೆ ಈಲ ಎನ್ನ ಬೆರಿ ಬತ್ತೆ ಬತ್ತನಾಯಿ ಅಂದಣ್ಣ ಕಂಡ ನಿತ್ತಿನಪ್ಪನೆ ಬಿಡಿದಿ ಕಂಡನ ಸುಖನೇ ಎನ್ನ ಸುಖ ಕಂಡನ ಕಷ್ಟನೇ ಎನ್ನ ಕಷ್ಟ ಇಂಚ ತಿಳಿಯಂದು ಎನ್ನ ನೆರಳಾದ ಬದುಕೊಡುದು ಯೋಚನೆ ಮಾಡ್ತದೆ ಈಲ ಎನ್ನ ಬೆರಿ ಬತ್ತೆ ಬತ್ಯ ಸತ್ಯ ಅಂಡ ಬತ್ತು ಬತ್ತು ದುಂಬು ಬರ್ಪನೆ ಬಿಡ್ತುಗು ನಮ್ಮನ ಬಿರಲೆತ್ತುದು ಬೋಡು ಪಂಪಂಚಿನ ಉದ್ದೇಶಡು ಭರತನ ನಮ್ಮ ಅಯೋಧ್ಯದ ಸೇನೆನ ಮತ್ತು ಜಗತ್ತು ಬರ್ತದೆ ಬಿರಬರುಡುವುದು ಪಂಡೇರಿ ಆಂಡ ಎನ್ನ ನಿರ್ಧಾರವು ಮುಂಡ ಐನ ವಾಕಾರಣಗಳ ಬದಲ್ಪನಾಯಿ ರಾಮ್ಯತ್ತೆ ಪಂಪಿನ ನಿರ್ಧಾರ ಪತ್ತಿನ ಯಾನು ವೀರ ಬರ್ಪಿಲಕ್ಕೆ ಇಜ್ಜಿ ಅವತ್ತೆ ಮುಗಿರದ ಬಕ್ಕನೆ ಬರ್ಪೆ ಬಂದಿದೆ ಅಕ್ಲಿನ ಪಾತ್ರ ಕುರಿತು ಅಕ್ಲಿನ ಸಮಾಧಾನ ಮಂತದೆ ವೀರ ಅಯೋಧ್ಯೆಗೆ ಕಡಪುದು ಕೊರ್ಲೆ ಕಾಂಡ ಅಲ್ಲ ಅಂಚಂದೆ ನಮ್ಮ ಬದುಕೆರ ಗಾತ್ರ ವಾ ಜಾಗನ ಆಯ್ಕೆ ಮಲ್ತನಲ್ಲಿ ಇಂಚ ಯೋಚನೆ ಮಲ್ತೊಂದು ತುಂಬು ತುಂಬು ಬರ್ಪಿನ ಬಿಡ್ತುಗು ಉಯ್ಯನ ದಾದಣ್ಣ ಈ ಪ್ರದೇಶ ದುನಗ ಮನಸ್ಸಿಗೆ ಸಂತೋಷ ಒಂದು ಸರಿ ದೂಲಗೆ ಎಲ್ಲಿ ನೀರವು ಸುದೆ ಮುಂದೆ ಗೋದಾವರಿ ಸುದೆ ಅಂಚನೆ ಸಾಲಾದ ಉತ್ತು ನಂಚಿನ 5 ವೃಕ್ಷಗಳು ಮರಕುಲು ಅಂದೆ ನಮ್ಮ ಕಣ್ಣೆದುರುಗು ತೋಜೊಂದುಂಡು ನಮಗೆ ಉವೆಕ್ಕಲ ಮುಲ್ಪ ಕೊರತಾ ಒಂದು ಬಂಪನಂಚಿನ ಧೈರ್ಯ ಮನಸ್ಸಿಗೆ ಆವುದುಂಡು ಐ ಗಾತ್ರ ಮುಂದುವೆ ಪಂಚವಟಿ ಪ್ರದೇಶಡು ನಮ್ಮ ವಾಸ ಮಲ್ಪುಡು ಪಡೆದು ತೀರ್ಮಾನ ಮಲ್ತನಕ್ಲಿ ಆಡ ಉಂಟೋಡು ದಾಂಡ ಒಂಜಿ ಇಲ್ಲು ಪನ್ಪನು ಬಡತ್ತ ಇಲ್ಲೇ ಬೋಡಣ್ಣ ಐ ಗಾತ್ರ ತೂಯನ ಈ ಜಾಗಿನ ಆಯ್ಕೆ ಮಲ್ತನಂಚಿನ ಕೊಡ್ತುಡು ಮುಲ್ಪ ಒಂಜಿ ಇಲ್ಲದ ಅಗತ್ಯ ಉಂಡು ಐ ಗಾತ್ರ ಒಂಜಿ ಇರತ್ತ ಇಲ್ಲಿನ ರೆಡಿ ಮಲ್ಪ ತಯಾರು ಮಲ್ಪನ ಅಪ್ಪನಿನ ಬರುವಣ್ಣ ಯಾವನ ಪಂಡಿನಿ ಒಂಜಿ ಇಲ್ಲಿ ಆಂಡ ರಟ್ಟು ಇರತ್ತ ಇಲ್ಲಿನ ತಯಾರು ಮಲ್ತತ್ತಾಯಿ ಎಂತ ಉದ್ದೇಶದಾದ ನೀకు ಗೊತ್ತಾಯಿತು ಕಾರಣ ಉಂಡಣ್ಣ ಖಂಡನೆ ಕೊಡ್ತೀನಿ ನೀಕಲು ಇರುವೇರು ನೀಕಲು ಇರುವೇರ್ಲ ಒಂಜಿ ಇಲ್ಲಡಿ ಕೊಡು ಯಾನವರಿ ತೋಜಿನಂಚಿನ ನಿಕಲ ಕಣ್ಣ ಕರೆಗೆ ತೋಜಿ ಲೆಕ್ಕನೆ ಯಾನಿಪ್ಪೆ ಅನ್ನ ಅಂದ ಆವಡಿ ಮುಂತಿರಂಜಿ ವ್ಯವಸ್ಥೆ ಆಂಡ ಆಂಡ ಪೊರ್ತುಗು ನಂಗೆ ಬಂಜಿಗೆ ದಾದಲ್ಲ ಬೋಡತ್ತ ಬಂಜಿಗೆ ಬೋಡು ಅಂದು ಐತ ಚಿಂತೆನ ಅಂದು ಅಣ್ಣ கடமர்ந்தனு கொய்து லட்மணி நாடுது தினல் கனது குருபதி லட்மணி காடு ಬಂದನು ಕೊಯ್ದು ಲಕ್ಷ್ಮಣಿ ಕಾಡು ಬಂದನು ಕೊಯ್ದು ಲಕ್ಷ್ಮಣಿ நாடுது தின கனத்து கொற்பதே நாடுது தின கனத்து கொற்பதே ಕಾಡುಡೇತೋ ದಿನನ ಕರಿತರು ಕೇಳುದಾತೆ ಕಾಡುಡು ಏತೋ ದಿನನ ಕರಿತರು ಕೇಳು ತಾತೆ ಕಾಡ ಬಂದನು ಕೊಯ್ದು ಲಕ್ಷ್ಮಣಿ ನಾಡುದು ದಿನ ಕನತು ಕೊರ್ಪದೆ ಲಕ್ಷ್ಮಣೇ ಈ ಪುರ್ತುಗಾಲಗ ನಮ್ ಪಂಚವಟಿ ಕಾಡುಲ್ಲ ಅಂಡ ಈ ಪಂಡಿನಂಚಿನ ಪಾಚರದಾನೆ ನಮ್ಮ ವನವಾಸನ ಮಲ್ತೊಂದುಲ್ಲ ಅಂಡ ಉಪವಾಸ ಬಂಜಿ ಇಜ್ಜವಳು ಐತು ಬೋಡಾದು ತಿನಿಯರ ಬೋಡು ಕಣತು ಕೊರ್ಲ ಅಂತ ಪಣದುಲ್ಲ ಅಣ್ಣ
அயோத்தியன்னு குட்டு பர்ப்பனச்சின பொறுத்துக்கு அம்மேர்ன பாத்திரன வரிப்பாரேக்கு போடாது அயோத்தியக்கு பெரிப்பார்து காடு ದಂಚಿಗೆ ಪಜ್ಜಿದಿ ತಿನ್ನಕು ನಮ್ಮ ಇರುವೇರು ಅಯೋಧ್ಯೆಯನ್ನು ಬುರ್ದು ಬರ್ಪನಚ್ಚಿನ ಹೊರತು ಎನ್ನ ಉಡಲಡು ಒಂಜಿ ಬೆಂಗಿತ್ತು ನನ್ನ ಕೈಕಾದೇವಿನ ಮಿತ್ತು 6 ಇಂಚ ಮಂತ್ಸರ ತಾಂದು ಅಂಡ ಆ ಬೆಂಕು ದೂರಾಯಿ ಏಪ ಗೊತ್ತಾ ಏಪ ಭರತನ ಆಗಮನ ಏಪ ಈ ಕಾಡುಗ ಅಂಡ ಆ ಪುರ್ತುಗಾನಗ ಅವು ಪೂರ ಮಾಜಿದು ಪೋಂಡು ಈ ಅಯೋಧ್ಯೆನ ಬುರ್ದು ಬತ್ತುಂಡಲ್ಲ ಅಯೋಧ್ಯೆ ನಿಕ್ಕಾದು ಕಾತೊಂದುಂಡತ್ತ ಅವೇನು ಕೇಂದಾನಗ ಉಡಲಗ ಜಿಂಜಿನನ್ನ ಅಣ್ಣ ಓ ಅಯೋಧ್ಯೆಡು ಅಮ್ಮೆರು ಒರಿ ರಡ್ಡು ತೊಟ್ಟಿಲು 3 ಜನ ಅಪ್ಪ್ಯಾಡಿಕಲು 4 ಜನ ಜೋಕುಲು ನಮ್ಮ ಇತ್ತನಲ್ಲ ರಾಮ ಲಕ್ಷ್ಮಣೇರು ಇರುವೇರು ಒಂಜೆ ತೊಟ್ಟಿಲಡು ಗುಲೆದು ಮಲ್ಲಾತಿನಕುಲು ಈ ಪಾತಿರನ ನಾನು ಅಪಾಪಗಕ್ಕೆ ಏನಂದಿತ್ತೆ ಅಣ್ಣ ಅಂಚಾದದ ಅನ್ನ ಗೊತ್ತುಜಿ ನಿನ್ನ ಒಟ್ಟಿಗೆನೆ ಯಾನು ಪ್ರತಿನಿತ್ಯಲ ಇತ್ತಿನೇ ಈ ವಾ ಸಾದಿರಿ ಪೋಂಡಲ್ಲ ಆ ಸಾದಿರಿ ಯಾನು ಬರಂದಿತ್ತಿನೇ ಅಣ್ಣ ಈ ಕಾಲ್ಡ್ ಒವೇ ರೀತಿಯ ತಿಕ್ಕಡು ತೆನಸನು ಓದಿಕೊಂಡು ಕಾಡ ಕೆರಂಗ ಪರಂದ ಅವ್ವಾತಂದ ಕೇನದ ಕಂಡೆನ ಕಾಡ ಪೀರೆನ ಇಂಚಿನ ಪೂರ ತಿಕ್ಕಂಡ ಅವೇನು ಕಣತದ ಯಾನು ಕೊರ್ಪೆ ನಿನ್ನ ಚಾಕಿರಿನೇ ಮಲ್ಪುಣವು ಎನ್ನ ಪುಣ್ಯ ಅಂದ ಎನ್ನುವೆ ಆಕೆ ಎತ್ತು ಅಯೋಧ್ಯೆಯನ್ನು ಬುರ್ದು ಬರ್ಪನಚ್ಚಿನ ಹೊರ್ತುಗು ಅಪ್ಪೆಯೊಂಜಿ ಪಾತಿರನು ಕಂಡೆರಣ್ಣ ಒವೇ ಕಾರಣಗಲ ಕಾಡಣಿ ಕಾಡು ಅಂದು ಎನ್ನಡ ಅಯೋಧ್ಯೆ ಅಂದು ಎನ್ನಲ್ಲ ಅಂದು ಪಂಡೇರು ಇಪ್ಪುನಂಚಿನ ತಾನನು ಅರಂತಡೆ ಅಂದು ಎನ್ನಿಲ್ಲ ಪೋಪಿನಂಚಿನ ಸಾದಿಡು ಕಳ್ಳು ಮುಳ್ಳು ಇತ್ತಂದಾಂಡ ಅವು ಕೂತ ಎಸಲು ಅಂದು ಎನ್ನಿಲ್ಲ ಅಪ್ಪೆಮ್ಮ ಇಜ್ಜೇರು ಮನ್ಪುನಂಚಿನ ಬೇನೆನ ದೀವನಡ ರಾಮ ಸೀತೆಡ ನಿನ್ನ ಅಪ್ಪೆಮ್ಮನ ತೂಲ ಅಂದು ಪಂಡೇರು 6 ಪಂಡಿನಿಂಚಿನ ಪಾತಿರನು ಯಾನ ಈತಿನೇಟ ನಡಪ್ಪ ಬಂದು ಬತ್ತೆ ಅಣ್ಣ ನಿಖಲ್ನ ಸೇವೆನ ಮಲ್ಪನಂಚಿನ ಭಾಗ್ಯ ಮುಂದೇನ ಸೌಭಾಗ್ಯ ನಿಂಗೆ ಪೂರ ಹೋಗಡ ಆಹಾ ಲೆಪ್ಪು ಹೊರ್ತುಗೂ ಬರಡು ಆವರ್ ಬೋಲ ಬಿದಾಡುವೆ ಪತುದೊರ ರಕ್ಕಸರು ಕೊರ್ಪಿನ ಬಾದೆನು ರಾಮ ತಕ್ಕೊನಿದ್ದೆ ಕೇನು ರಾಮ ಪಾತೆರ ಕೇನು ರಾಮ ರಾಮ ರಕ್ಕಸೆ ಮುರ್ಕುಡು ಬದದು ಪೊಕ್ಕಡಿಂಕ್ಲೇನು ಮೋಸ ಮಲ್ಪದು ಓಮದ ದುಂಪನು ದಕ್ಕದಾಯಿ ಓಮದ ದುಂಪನು ದಕ್ಕದಾಯಿ ಓಯೆ ಕೊರ್ತುದು ಕೇನು ರಾಮ ರಾಮ ದುಃಖನಿದ್ದೆ ಕೇನು ರಾಮ ರಕಸೆ ಮುರ್ಕುಡು ಬತದು ರಾಮ ರಾಮ ಕೇನು ಕೇನು ರಾಮ ಬಾರಿ ಮೂಜಿ ಮಂಡಿದಾಯಿ ಗೋರರ ಕತೆ ಬತ್ತದು ಮೂಜಿ ಮಂಡಿ
ಮಂಡದಾಯಿ ಆ ಆ ಆ ಆ ಬಾರಿ ಮೂಜಿ ಮಂಡದಾಯಿ ಘೋರ ರಕ್ಕತೆ ಬದಲು ನಾರದ ಕುಂಟುನು ವೈ ಜಪ ಮಲ್ಪು ಸರನು ಪಾಗಿ ಪತೊಂದೇ ಬಾರಿ ಮೂಜಿ ಮಂಡದಾಯಿ ಘೋರ ರಕ್ಕತೆ ಬದಲು ರಾಮ ದುಃಖನು ಕೇಳಿಲ್ಲ ರಾಮ ಕೇಳಿ ಸ್ವಾಮಿ ಯಜ್ಞ ಮಲ್ಪುನ ಜಾಗಲಿನ ಧ್ವಂಸ ಮಲ್ಪೇರು ಕುರ್ತಲ ಪೂರ ಕನತು ಬಾಳ್ಬೇರು ಅಕ್ಲೆಗ ಕೆಲವರೆಗೂ ಒಂಜಿ ಮಂಡೆ ಅತ್ತು ಮೂಜಿ ಮಂಡೆ ನಾನೊರಿ 10 ಮಂಡೆದ ಮಲ್ಲರಕ್ಕಸ ಬಲ್ಲೆಗೆ ಎಂಕ್ಲೆನ ಬದುಕೆರನೇ ಬುಡ್ಪುಜೇರು ತೂಲಗೆ ಎಂಕ್ಲೆನ ಮೋನೆಡು ನೆತ್ತೆರು ಅರಿವೊಂದುಂಡು ಅಯ್ಯಯ್ಯೋ ಎಂಕ್ಲೆನ ಕಾಪುನ ದೈವ ಈ ಪಂದ ಇಡೆಮುಟ್ಟ ಬೈದ ಕಾಪುನ ರಾಮ ಓಡಿಯಡೆ ಋಷಿ ಗುಲಿಂಚನೆ ದೂರು ದರ್ಪಿನ ಕೇಂದ್ರದ ದಶರಥನ ಮಗೆ ಪೋಡ್ಯಡೆ ಪೋಡ್ಯಡೆ ತಿಳಿತೊಂದು ರಕಸರನು ತೆದಿನೊಡು ಕೆರೆದು ಕೊರ್ಪೇಂದು ಸಮಾಧಾನ ಪಾದರು ಡಕ್ಲಿನು ದಶರಥನ ಮಗೆ ಪೊಡೆಡಿ ಸ್ವಾಮಿ ಒರಿಯತ್ತು ರಡ್ಡು ಜನತ್ತು ಮಸ್ತು ಜನ ಈ ಕಾಡಿನ ಸೇರಂದು ಹ ಹ ತನಕ ಬುಡಾಯಿನ ಸುಖತ್ತು ಲೋಕ ಸುಖಟಿಪ್ಪಡು ಕಾನ್ಫರೆನ್ಸಿನ ಉದ್ದೇಶಡು ತಪಸ್ಸು ಮತ್ತು ನಿಪ್ಪುನಕಲು ನಿಖಲು ನಿಖಲ್ನ ತಪಸ್ಸುಗೆ ತೊಂದರೆ ಆ ರಾಕ್ಷಸರ ಒಂದುಂಟು ಅಂದು ಈ ಗಡಿಗೆಡೆ ಎನ್ನ ಕೈ ತಡೆಗೆ ಬರ್ತದು ದೂರ ಪಂಡುದುಲ್ಲರು ಸ್ವಾಮಿ ಏರ್ ಎಡ್ಡೆ ಬೇಲೆ ಮಲ್ಪರ ತುಂಬಾ ಬೇರ ಆಕಳಿಗೆ ದುಷ್ಟರಿಡ್ದು ಕಷ್ಟ ಬರ್ಕೊನು ಸ್ವಾಭಾವಿಕ ನಿಖಲ ಪಾತಿರಣಕ್ಕೆ ಎನ್ನಗ ಇಂಕ ತೆಲಿಕೆ ಬರಂದುಂಟು ಅಂಚಂದು ನಿಖಲ ಕಷ್ಟದ ಕಥೆನ ಎನ್ನೆದಿಯಾನ ತಿಳಿತೀನಂದು ಖಂಡಿತ ಎನ್ನೆಡೆ ಆ ದುಷ್ಟ ರಾಕ್ಷಸರಿಗೆ ಆಯ್ನಾತ ಬೇಗ ಈ ಲೋಕನ ಉಡ್ಪಂಚಿನ ಸ್ಥಿತಿ ನಿರ್ಮಾಣ ಆವರಣತ್ತ ಬಂಪಿನ ಎನ್ನಿದು ಇಂಕ ತೆಲಿಕೆ ಬರುന്നുണ്ട് ಎಂಕಲು ಸೂರ್ಯವಂಶದಕ್ಕನು ಏರು ಕಷ್ಟೊಡಲೆರ ಆಕಳಿಗೆ ಸಹಾಯ ಮಲ್ಪಡಿದ್ರು ಎಂಕಲ್ನ ಧರ್ಮ ಆದುಂಡು ಸೂರ್ಯನ ಬಲ್ಪು ಓಡೆಮುಟ್ಟ ಗುರ್ನ ಆ ಜಾಗೆ ಮುಟ್ಟ ಶಾಂತಿನ ನೆಲಮಲ್ಪಡು ಬಂಪಿನ ಉದ್ದೇಶ ಎಂಕಲ್ಲವು ಅಂಚಾದು ಓಡಿಯಡೆ ನಾನು ದುಂಬುಗು ರಾಕ್ಷಸನ ಬಾಧೆ ನಿಖಲಿಗೆ ಖಂಡಿತ ಬರೆಯರ ಸಾಧ್ಯ ಇಜ್ಜಿ ಕೆಲವೇ ಕೆಲವು ದಿನೊಟ್ಟು ಆ ದುಷ್ಟ ರಾಕ್ಷಸರನ್ನು ಕೇಳ್ತೆ ನಿಖಲ ಕಷ್ಟವನ್ನು ಯಾನು ಪರಿಹಾರ ಮಲ್ಪುವೆ ಚಿಂತೆ ಬಿಡ್ಲೆ ನೆಮ್ಮದಿ ಬಿಡ್ಲೆ ಅರೆ ಬಾಯಿ ಗುರ್ಬಿ ರಕ್ಕದರೆ ಮುಟ್ಟುನು ಸಾರ ತೆಡಿಲ ಬರುಡು ಕಾಡು ಕುಂಬರು ನಂಚ ದೊಂಡೆ ಬಿಚ್ಚ ಒಂದು ಸೂರ್ಪನಾಗಿ ಬತ್ತ
ಸುವರ್ಣ ಲಂಕೆಗೆ ಏರೆಂದು ತಿಳಿದ್ದಾರೆ. ಸುವರ್ಣ ಲಂಕೆಗೆ ಏರು ಎಂದು ಕೇಳ್ತ ರಾವಣೆ ಕಣ ರಾವಣೆ ಒರಿಯೇನ ಪೈಪುನೋ ಬೇತೆ ಎಲ್ಲ ಇದ್ದೀರೋ ರಾವಣ ಒರಿಯ ಎತ್ತು ಆಗೊರಿ ಮೇಗಿ ಕುಂಭಕರ್ಣೆ ಬುಕ್ಕರು ವಿಭೀಷಣೆ ಆದೆತ್ತು ಅಕ್ಲಿಗೆ ಮೂರ್ಛನಕ್ಕೂ ಪ್ರೀತಿದ ತಂಗಡಿಯಾದ ಪುಟ್ರಾಳೆ ಗೊತ್ತಿ ಉಳ್ಳ ಅಂತ ಗೊತ್ತಿಚ್ಚ ನಿಕ್ಲಿಗೆ ಯಾನೆ ಬರೋಡ ನಿಕ್ಲಿಗೆ ಗೊತ್ತಾಗ್ತ ಯಾನೆ ಪಂಪೆಡ ನಿಕ್ಲಿಗೆ ಗೊತ್ತಿಪ್ಪಡತ್ತ ಎಂಚ ಬಂದಾದ್ರೆ ಮುಂಕಲ್ ಹೊಟ್ಟೆ ನಾನು ಸರದಾನೆ ಕಾಸರ ಮಾತಾಡುವಾರು ಮರ್ಯಾದೆ ಕೊಡ್ತು ಮರ್ಯಾದೆ ತತ್ತೊಂಡೆ ಎಂಚ ನಿಕ್ಲೆ ಗೊತ್ತಿಪ್ಪಡುದು ನಿಕ್ಲೆ ಗೊತ್ತಿ ಜನ ಯಾನು ಬಂದೆ ಇತ್ತ ಬಂದೆಂಚ ಅಂಚತ್ತ ಅಂಚತ್ತವು ಒಂಜಿ ಪೊಂಜೋಗಾನ್ಲ ನಮ್ಮ ಗೌರವಡು ಮಾತಾಡೋಡು ಶೂರ್ಪನಕ್ಕಿ ಅಮ್ಮನವರು ಯಾರಿಗೆ ಅಮ್ಮ ಜೋಕ್ಲೆ ಗತ್ತ ಬರ್ತಿ ಶೂರ್ಪನಕ್ಕಿ ಅಕ್ಕನವರು ಅವು ಮೆಗ್ಗೆನಕ್ಕಲತ್ತ ಬರ್ತಿ ಶೂರ್ಪನಕ್ಕಿ ದೇವಿ ಸ್ವಲ್ಪ ಗುಡಿಟ್ಟದ ಅಕ್ಕ ಮೆಗ್ಗೆನಕ್ಲಿಗೆ ಅಪ್ಪೆ ಜೋಕ್ಲೆಗೆ ದೇವಿ ಗುಡಿಟ್ಟು ಈತ ತಾತಾರಡು ಎನ್ನ ಮುತ್ಪುದಾರ ತೆತ್ತನೆ ಪೊಕ್ಕಡ ಕೂಡ ಎಂಚನೆ ಕೂಡ ಬಾಯಿಗೆ ಕೂಳಿಗೆ ಕೂಳಿ ತಾಗಂದೆ ನಿಖಲೆ ಪರಿಚಯ ತುಂಬೆ ಉಂಡಂತ ರಾವಣೆ ಎಣ್ಣೆ ಆಸ್ಥಾನಡು ಕುಲದಿಪ್ಪಣದ ಬರ್ತಡು ಯುದ್ಧಾಂತಕರು ಮಧ್ಯಮ ಪ್ರಪಂಚದ ಸಂದರ್ಭಡು ಅದಕ್ಕೆ ಸರಿಯಾದ ಗಾಯನ ಹೊಡ್ಚ ಹಿಮ್ಮೇಳ ಮುಮ್ಮೇಳ ಪುರ ಹೊಡ್ಚ ಆ ಗಾಯನ ಬಲ್ಪಡಂಚನ ಈರನ್ನು ತೂತೆ ಅಂಚ ತೂಯಿನಂಚ ಸಭೆಕ್ಕೆ ಬರೆಯರೆ ನನ್ನೆ ಮುಡುಪುಚಿ ದೇವಂಡೆ ಎಣ್ಣ ಈ ರೂಪಡು ತೂತು ಓಲಾಂಡ ಎಣ್ಣನು ಏರಾಂಡ ಬಲಾತ್ಕಾರಡು ವೈತೊಂದುಕೊಂಡ ಅಂಚ ಅನ್ನೆ ಸಭೆಕ್ಕೆ ಬರೆಯರೆ ಮುಡುಪುಚಿ ಈ ರೂಪ ಯಾನೆಂಚ ಮಾಳಿಗೆಡ್ದು ರಕ್ಕಲ್ದು ತೂಪುಡೆಂಚ ಈರು ಉದಯೋನ್ಮುಖ ಭಾಗವತೇನಂತೆ ಆದೆತ್ತು ಇಲ್ಲಿಗೆ ಸರಿಯಾದ ಹಿಮ್ಮೇಳ ಬಡ್ಚ ತುಲೆಗೆ ಹೊಸ ಗಾಳಿ ಹುಡುಗಿರು ಪುರ ಹಿಮ್ಮೇಳ ಅಂದಿನ್ನು ಪೂರ ಅದಕ್ಕೆ ಪರಿಚಯ ಉಂಡದಕ್ಕಿಲ್ಲ ವಿಶ್ರಮಸು ಕೈಕಸ ದೇವಿಗೆ ಎಂಕಲ 4 ಜನ ಜೋಕರು ಕಟಿರಮಗೆ ರಾವಣೆ ಕುಂಭಶ್ರವಣೆ ವಿಭೀಷಣೆ ಮೂರ್ಛನಗೂ ಪ್ರೀತಿದ ತಂಗಡಿಯಾದ ಪುಟ್ಟನಾಳೆ ಯೋಣೆ ಶೂರ್ಪನಕ್ಕಿ ಎಂಕಿ ಈ ಪುದರ್ದಿಯರ ದಾಣೆ ಕಾರಣ ಗೊತ್ತುಂಡ ಇಕ್ಕಳ ಕಾರಣ ಉಂಡು ತುಲೆಯನ್ನ ಬಿಲ್ಲು ತುಲೆಗೆ ಚೂಪು ಚೂಪಾಯಿನ ಉಗುರು ತೀತ ತುಲೆ ಎನ್ನ 2 ಕೈಟ್ಲ ಉಂಟು ಕೆಲವರು ಒಂದೇ ಕೈಟ್ ತೀಪೇರು ಅಂಚ ಬಂಡದು ಇಂದೇನು ಅನುಕರಣೆ ಮಾಡ್ಬಿಡಲ್ಲ ಉಳ್ಳೇ ಎಡತ ಕೈಟ್ ಮಾತ್ರ ತೀಪ ಆಕಳು ಪೂರ ಶೂರ್ಪನಕ್ಕೆ ಎತ್ತು ಎಣ್ಣೆ ಬಂಡೆ ಶೂರ್ಪನಕ್ಕೆ ಎಣ್ಣೆ ರಾವಣ ಬಂಡ ಪ್ರಾಯ ಬರ್ತದೆ ಸರಿಯಾಯಿನವರೇ ಆ ನನ್ನ ಮದುವೆ ಅವಡಣ್ಣ ಅನ್ನೆ ಮದುವೆ ಅನ್ಪುಣ ಯೋಚನೆ ಹೆಚ್ಚಿ ಮದುವೆ ಆಗ ಆತುಗೆ ಜೋಕ್ಲಾತದೆ ಎಷ್ಟು ಮದುವೆ ಅನ್ಪುಣ ಯೋಚನೆ ಹೆಚ್ಚಿ ಜಾಡೆ ಬಂಡೆ ಅಂಚ ಹೆಚ್ಚು ಮದುವೆ ಅನ್ಪುಜೆ ಅದಕ್ಕೆ ಹೇಳ್ತಾನೆ ಮತ್ತೆ ಮುಂಜೆ ಉಪಾಯ ಮತ್ತೆ ಅಣ್ಣನ ಕೋಣೆ ಉಂಟಂತ ಅಲ್ಪ ಕಂಡಾಣಿ ಬಿಡುತ್ತಿ ಒಟ್ಟಿಗೆ ಇಪ್ಪಣ ಹೊರತುಗು ಏನು ಬಾ ಕೇಳ್ತಾ ಅಲ್ಪ ಉಂತುನೆ ಇಂಚ ಬೊಬ್ಬೆ ಬಟ್ಟಾಗ ಐವರು ಅಳಕಿದ್ದು
ಕಾಣಿ ನನ್ನ ಇಂಚನೆ ಇಂಬಲ್ನ ಪುಟ್ಟ ಇಂಬಲ್ ಇಂಕ್ಲಿಗೆ ಉಪದ್ರ ಕೊಪ್ಪಾಳ ಆಯ್ಕೆ ಮಾಡಾದು ಎಂಕಲ ಒಂದು ಎಂಟಿ ಆನನ ತುಯ್ಯೆ ಅರಿಮಳ್ಳ ಬಿರ್ಸೆ ಆತಾಳ ಲೋಕದ ಒಡೆ ಬಿದ್ದೆಚ್ಚಿ ಹೇ ಅಲ್ಲ ಮಾಯಕದೆ ಮಾಯಕದೆ ಬಿಂದೆ ಮಲ್ಪಡುವುದು ಯೋಚನೆ ಬಂತಿ ಅಂಚ ಆನಂದ ತಂದು ಬಂದೆ ಸರಿಯಾಯನ ಒಂದು ಮುಹೂರ್ತಡು ಎಂಕಲೆ ರಟ್ಟಿ ಜನಕ್ಕೂ ಮದ್ವೆ ಅಂತ ಬಿಡಿ ಮದ್ವೆ ಮಂತ್ರ ಮಾತ್ರ ಹತ್ತು ಕಣ್ಣಣಿ ಬಿಡದು ಎಂಕಳ ಆತಾಳೋಕೆ ಹೋಯ ಎಂಕಳ ದಾಂಬಾತ್ಮೆ ಪ್ರತೀಕ ಒರಿ ಮಗನು ಪಡೆ ಆಗ ಪುದಾರು ಶಂಭುಕೆ ಸಂತೋಷಡಿತ್ತೆ ಆ ಹೊತ್ತುಗು ಲಂಕೆಗೆ ಏರೋ ತಾಳಿ ಮಲ್ತೀರಿ ಪಂಪಡಿಸಿನ ಪಾತ್ರ ಕೇಳಿದು ಎಣ್ಣನ್ನೇ ಎಣ್ಣ ಕಂಡನೆ ఆయన అంచన విద్యుత్ జోన్లే తొండి యుద్ధದ పొత్తుడు ఆకే మని ఏరో ఎన్న అన్న ఎన్న కండనేడు కిరావుడు కత్తి బార్ది కేలియ పంపడిన పాత్ర కేಳಿದು చెడిలే తరకాకలే కండు మన దాద మల్పడు తంబు అన్నడ మండే ಕಂಡನೆ ಹೆಚ್ಚನಂಚಿನ ಯಾನು ತುಂಬಕ್ಕೆ ದಾನ ಮಲ್ಪಡಣ್ಣ ಐಕಾಯ ಮಂಡೆ ನೆಗ್ದಿ ಬೇಜಾರು ಮಲ್ಪಡ್ಜಿ ಅವ ನಮ್ಮವೇ ಆಯ್ನಂಚಿನ ಪಂಚವಟಿನ ಸ್ವಚ್ಛಂದ ವಿಹಾರ ಮಂತೊಂದುಪ್ಪಳ ನಿನ್ನ ಮಗನು ಸರಿಯಾದ ಪೋಷಣೆ ಮಲ್ಪಳ ಅಂಚನೆ ಅನ್ನಡ ಮಾತರಿದ ತಂದು ಬರ್ತದೆ ಈ ಪಂಚವಟಿ ಪ್ರದೇಶಡು ಎನ್ನ ಮಗನು ಲಾಲನೆ ಪಾಲನೆ ಮಂತೊಂದುಳ್ಳೆ ಆಯ್ಕೆ ಸರಿಯಾದ ವಿದ್ಯಾಭ್ಯಾಸ ಕೊರೊಂದುಳ್ಳೆ ದೂರೋಡು ಅಯ್ಯೇ ತಪಸ್ಸು ಮಂತೊಂದುಳ್ಳೆ ಬಾಯೇ ದೇವತೆಯನ್ನು ಮೆಚ್ಚಿಸಾದು ಧನಬಲ ದೇಹ ಬಲ ಇರ್ತದೆ ಯಾರುಂಡೆ ಯಾವುಜಿ ದೈವ ಬಲವು ಬೋಡುಗೆ ಐಕೆ ದೈವ ಬಲವನ್ನು ಪಡೆಯಲು ಕೊಡಾದು ತಪಸ್ಸು ಮಂತು ಒಂದುಳ್ಳೆ ಆಂಡ ಅವತ್ತು ಯೋಚನೆ ಮುಳೆ ಇತ್ತರದಾದ ಪ್ರಯೋಜನ ಎನ್ನ ಮಗನನ್ನು ತೂಗಡ್ಚ ಆಗ ಅಪ್ಪಗಪ್ಪಗ ಬೋಡಾಯಿ ನಂಚಿನ ತಿನಸ್ಸನ್ನು ಕೊರಡತ್ತ ಐಕೆ ಬೋಡಾದು ಪಂಚವಟಿ ಆ ಕಾಡನ್ನು ಸೇರೋಣ್ ಪೇ ಎನ್ನ ಮಗೆ ತಪಸ್ವನ್ ಪ್ರಜಾಗ ಮಗನ ತೋಜು ಚತ್ತ ಮಗೆ ಶಂಭುಕ ಆ ಶಂಭುಕ ಶಂಭುಕ ಪೊಂಗೊಟ್ಟು ಚತ್ತ ಅಪಗ ಓಯ್ ನೆತ್ತರಿ ಅದನ್ನುಂಡಕ್ಕ ತಾತ ವಿಚಾರ ಶಿವ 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 ನೆತ್ತರಿ ತೋಜೊಂದು ನೆತ್ತು ಮಾತ್ರ ಹತ್ತು ಎನ್ನ ಮಗ ಶಂಭುಕೆ ತರಬೇತೆ ಮುಂಡಬೇತೆ ಅದು ಊರೊಂದುಲ್ಲೆತ್ತು ಇದಕ್ಕೆ ಕಾರಣಕತ್ತ ಏರಾದಿಪ್ಪು ಇಂಚಿನ ಅನ್ಯಾಯ ಮಾತ್ರ ಏರಾದಿಪ್ಪು ಆಡು ಬುಡಯ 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 ಏರೆ ಪತ್ತಿನಾಯಿ ಏರೆ ಪತ್ತಿನಾಯಿ ಈ ಕಾಡು ಡುಕ್ಕುನ ಏರು ಪತ್ತಿನಾಯಿ ಬಾರಿ ಬರ್ಪಿನ ಮೇಯ್ತ ಕಮ್ಮೆನ ಮೂರಿ ಪೊದಗಾಟುಂಡು ರಕ್ಕಸ ಬೀರರಿನ ಮಾತೆಲ್ಲ ಬಲೆ ಬಲೆ ಬಾರನೆಗುವರ ಬೇಗ ಏರು ಪತ್ತಿನಾಯಿ
ಶೋಧನೆ ಮಂತದ್ದು ದುಂಬು ಪೋನಾಗ ಹೌದಾದ ನರಮಣಿ ಎಲ್ಲ ತೋಚೇರಿ ಆನ ಮೂಗುಗು ದಾದಾ ಒಂಜಿ ಕಮ್ಮನೆ ಬರಂದುಂಡತ್ತ ಕಮ್ಮನೆಳತ್ತು ಒಂಜಿ ಆಯ್ಕೆ ಕೆಲವರೇ ಕನ್ನಡ ಮನ್ಪೇರು ಊಸು ವಾಸನೆ ದಾದಾ ಎಪ್ಪುನಂಚಿನ ವಿಷಯ ಅತ್ತವು ಕಾಡಿಡು ಕಾಡಿಡು ಅವೇತೋ ಪೂತ ದೈಗುಲ್ಲ ಆ ಪೂ ಅರಳುನೇಪೋ ಕಾಂಡೆ ಬಾಡ್ದು ಬೂರ್ನೇಪೋ ಬಯ್ಯಗ್ ಈ ಬಯ್ಯಗ್ ಬಾಡ್ದು ಬೂರಿ ಬುಕ್ ಅವೊಂಜಿ ವಾಸನೆ ಉಂಟುಲೆ ಅವಂತ ವಾಸನೆ ಪರಿಮಳ ಬಲ್ಪುಗ ಮಾತ್ರ ಆ ವಾಸನೆ ಆದಿಪ್ಪೋ ಆಯ್ಕೆ ಸಂಧಿ ವಿಂಗಡಿಸಿದ ಬಣ್ಣೆ ಒಟ್ಟಿಗೆ ಬಣ್ಣತ್ತವು ಪೂ ಸುವಾಸನೆ ನಿಕ್ಲೇನ್ ಉಂಟು ಅಂತಾರತ್ತ ನಾವು ತಪ್ಪು ನಿಕ್ಲ ಅವತ್ತೇ ತುಲೆಗೆ ನಮ್ಮ ಈ ಬಾರಿ ಮಲ್ಲ ಕಾಡಿರಿ ಅವೇತೋ ಋಷಿಮುನಿಗಳು ಯಾಗ ಯಜ್ಞನು ಮಂತೊಂದುಲ್ಲೇರತ್ತ ಯಾಗ ಯಜ್ಞ ಮಂತ್ರ ಬರ್ತಲು ಆ ಯಾಗ ಕುಂಡದ ಎದುರುಕೊಳ್ಳುದು ಅಕ್ಲು ಈ ನೆಯ್ಯಿನ ಕುಂಡಗ ಮೈಪುನಂತ್ರ ಬರ್ತಲು ಅಕ್ಲೊಟ್ಟಿಗೆ ಬೇಕರ್ಲ ಬರ್ಪಡ್ತದೆ ಆ ಬೇಕರದ ವಾಸನೆ ಆದಿಪ್ಪೆ ಬೇಕರದ ವಾಸನೆ ನರಮ್ಮಣ್ಣಿನ ವಾಸನೆ ನಂದು ಬೇಕರ ವಾಸನೆ ನನ್ನ ಪ್ರಾಣ ಬೇಕರ ವಾಸನೆ ಇಜ್ಜಿ ಅಕ್ಲೆ ಎಂಕಳಂಚ ಒಣ ಸೋಲ್ಪಡತ್ತೆ ಅಕ್ಲೆ ಕನ್ನಡದು ಬೆಂಜಣ ಬಾಡ್ದು ಐಕೊಂತೆ ನೆಯ್ಯಿ ಪಾಡು ನೆಯ್ಕೊಂತೆ ಕೈ ಪಾಡು ಐದು ಕೈ ಮುರೆತ್ತಿದ್ದು ಮುಳೆ ಬರ ಚಪ್ಪಡುದು ಇಂಚ ತಿಂತದು ಆಯ್ತ ರುಚಿ ಬೇತೇನೆ ನಮಗೆ ಗೊತ್ತಿದ್ದವು ನಮ್ಮ ಮೂಳೆ ಉಪ್ಪಡು ಬಣ್ಣಗಡೆ ನಕ್ಕದಾಡಿ ಅಕ್ಲಂಚತ್ತು ಪೂರ ಬರ್ಕೊಂಡ ಕಾಪೇರೆ ಹಂಗೆ ಪ್ರಾಣಿಯರ್ನ ಭೋಜನ ಬೇತೇನೆ ಅಂಚ ಈ ಪ್ರಾಣಿಯರ್ನ ಬೆಗರ್ದ ವಾಸನೆ ಹತ್ತವು ಅಂಚನ ಬೇತೆ ಯಾರು ನಮ್ಮ ಕಾಡಿಗೆ ಯಾರೋ ನರಮಣಿ ಬತ್ತಿಪ್ಪೊಡೆಯ ಬತ್ತದಿತ್ತುಂಡ ದಾದ ಮಲ್ಪ ಈತ ನಟಲ ಒರಿ ಇಳಿಗೆ ಈತ ನಟಲ ಬರೀ ಇಡಿಗೆ ಬಾರಿ ರಾತ್ರಿ ಬೈದಜರೆ ಪಂಡಿದೆ ದಿಗಲದೆ ಕುಳೆರನ್ನು ತೂಪಿನಿ ಏತ್ ಕಣ್ಣೆದುರಜಿ ಬೈದೇನೆ ಈ ಪಂಚವಟಿಗೆ ಯಾರೋ ನರಮಣ್ಣ ಪ್ರವೇಶ ಆತುಂಡು ಯಾನು ಯೋಚನೆ ಬಂತುಂಡ ಬರಿಯರ ಸಾಧ್ಯ ಉಂಟಾ ಈ ಕಾಡಿಗೆ ಬರಿಯರ ಸಾಧ್ಯನೇ ಇಚ್ಚಿ ದಾಯೆ ರಾತ್ರಿ ಗುಡಿ ನಟ ಮಧ್ಯಾಹ್ನಗೆ ಕರ್ಕತ್ತಲೆ ಪುಣಂಚಿನ ಈ ಕಾಡು ಸೂರ್ಯನ ತುಂಬೆ ಬರ್ಪುಜಿಡೆ ಗುರುಜಿ ಅಂಚಿನ ಕಾಡು ಏರ ಬರಿಯರ ಸಾಧ್ಯ ಇಚ್ಚಿ ದಾಯ ಬಂಡ ಈ ಪಂಚವಟಿಗೆ ಶೂರ್ಪನಖ ಎನ್ನ ಕುದರಿಗೆ ತಟ ಕೆಲವರು ತಿಗಲೆ ಬಿಡದೆ ಸೈತೀರಿ ಕೆಲವರೆನ್ನ ಪೂದರು ತೂದೆ ಬಂತೀರಿ ಅಂಚಾಂಡ ನರಮಾಡಿ ಇಂಚಿ ಬರಿಯರ ಸಾಧ್ಯ ಇಚ್ಚಿ ಒಕ್ಕೊಂಜಿ ದಿಕ್ಕಿನ ಜನತ್ತಿ ದಯ ಬಂಡ ನರಮಾಡಿನ ಆ ಮಾಸೊಳು ತಿನ್ನಂದೆ ಏತ್ ಸಮಯ ಗೊತ್ತುಂಟು ಎನ್ನ ಕೂಲಿ ಪುರ ಕುಟ್ಟೆ ಆತದ ಗುಂಪು ಗುಂಪು ಲೆಕ್ಕ ಆತಿದ್ದೆ ಕೂಲಿ ತಿನ್ನಂದೆ ಅಚ್ಚ ಮೂಲೆ ಎಂಕಳ ತಿಂದಿನ ಪಂಜಿ ಕಡಮ್ಮ ಕಾಡೆಮ್ಮೆ ಇಂಚಿನ ಪ್ರಾಣಿಗಳು ಮಾತ್ರ ತಿನ್ನ ನರಮಣ್ಣ ಮಾಸ ನಿಂತಿಸಿ ಆಂಡ ಇನ್ನು ತಿಕ್ಕಡ ದಾದ ಮಲ್ಪೆ ಗೊತ್ತುಂಡೆ ಮಂಡೆ ಕಡ್ತದ ಬೇತೆ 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 ಬೇತೆ
ಕೊಂಡೊಡಲು ಕಾಯದೆ ಬಂಜನ ಗಂಡನೊಟ್ಟಗು ತಿಂತೆ ಒಂದು ವೇಳೆ ಈ ಕಾಡಿಗೆ ನರಮಾಣಿನ ಪ್ರವೇಶ ಆತನುಂದಾಂಡ ಎನ್ನ ಕಣ್ಣು ತಪ್ಪಾದು ಬದುಕೆರ್ನೆ ಸಾಧ್ಯ ಇಜ್ಜಿ ಎನ್ನ ಕೈಗೆ ತಿಕ್ಕೆರ್ನ ಮುಷ್ಟಿ ಬತ್ತದು ಒಂಜೇ ಬಿಟ್ಟಿಡು ನೆಲಕ್ಕೊರಗವಣೆ ಅಂಚ ಅಡೆಗೆ ತಿನ್ಪುಣ ಕ್ರಮ ಈ ರಕ್ಕ ಸೇರ್ನಂತೆ ತಿನ್ನಗ ಎಂಕಲ ಸಂಬಂಧ ಲೆಪ್ಪುನೆ ಎನ್ನ ಅಣ್ಣೆ ಎನ್ನ ಮಿಗೆ ಎನ್ನ ಕುಟುಂಬದಕ್ಲೇನೆ ಪೂರ ಈ ಲೇಸಿಗೆ ಲೆಪ್ಪುನೆ ಇನ್ನೊಂದು ಲೇಸ್ ಎಂಕಲ ಈ ಲೇಸಿಗೆ ಲೆತ್ತದೆ ಅಕ್ಕಡೆ ಕೊಡಾಣ ಸತ್ಕಾರ ಮಾಡ್ಕೊಡ್ಚ ತಿಕ್ಕಣಂಚಿನ ನರಮಾಣ್ಯನು ದಾದಾ ಸುಲೂಕು ಉತ್ತಗು చెప్పుడాను చెప్పుడాదు అన్న తిగలన్నత తిగల ఆయన పాకిస్తాను ఆయన తిన పెచ్చనెత్తరని ఐక బుక్క ఐదు బుక్క పంచుండతి ఆయన పెచ్చాదు ఆ కళ్ళను కూడా అవొంచి తులంచి చామచం సైట్ దింపడించా అవొంచి పూర్డా తనక ఆట ఆటకి నిత్తెర్ల ముగింది కర్రల ముగింది బుక్క ఇప్పుడంచిన మాంస నంచని తిని ప్రకారం ఇచ్చి అయి కొంచెం ಬೇತನ ಅಂಜಿನ ಭತ್ತ ತಿಂಬೆಂಕಟ ಮಾಸನು ಸುರುಕು ತುಂಡು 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 ಬರ್ತದೆ ಮೂಜಿ ದಿನ ಅಂಚಣದೀವು ಮೂಜಿನ ನಾನಿ 4 ದಿನ ತಾಣಿ ಈಟ ಇವ ಈ ರೀತಿ ಒಂದು ಪೂರಿ ಬರ್ಬಿಡೆ ಅವಿಂಚಲಾಗಿ ಒಂದು ಪೂರಿ ಆ ಪುರಿ ಇತ್ರ ಮಾಂಸ ಆ ಒಣಸಿರುಂಡತಿ ನನಗೆ ಕಚ್ಚಿಪೋಲ್ ಪೊಡ್ದಿಚ್ಚಿ ಆ ಇತ್ತ ವಾಸನೆಗೆ ಒಂದು ಅರ್ಧ ಬಟ್ಟಲ ಒಣಸುವ ಬೆರಾಕು ಐದು ಬಕ್ಕ ಐದು ಎಂಚ ತಿಂಟನೆ ಅಲ್ಲ ಒಂದು ದಿಕ್ಕೆಲು ವಾಟ್ನ ದಿಕ್ಕೆಲು ದಿಕ್ಕೆಲಿಗೆ ಸಲ್ಲೋದ ಕಣಕಲ ಬಾಟ್ನೆ ಆಯ್ತು ಸೂಲ ಬಾಟ್ನೆ ಕಮಲ್ಲ ಒಂದು ಕರ ದೀಪನ ಕರೆಕ್ಟ್ ನಿಲೀಕೆ ತಾರಾಯಿ ದಂಡೆ ಮಾಡ್ಬೇಕು ತಾರಾಯಿ ದಂಡೆ ಅವಳು ಎತ್ತ ತಾರಾಯಿ ದಂಡೆ ಅವಳು ಕೆಲವರು ಡೋಂಗಿನ ತಾರಾಯಿ ದಂಡೆ ಗೊತ್ತು ಅಂಚಿನ ಕಳಬೇರೆ ಕಂಡೆ ಎತ್ತ ತಾರಾಯಿ ದಂಡೆ ಈ ತಾರಾಯಿ ದಂಡೆ ಅವು ಬೆಚ್ಚನ ತೂಪುನಂಚ ಕೊತ್ತ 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 ಕೊದಿಯೊಂದು ಇಪ್ಪುಂಡು ಅಂದ್ರೆ ಬೆಚ್ಚನ ತೂಪುನಂಚ ಕ್ರಮಲ್ಲ ಉಂಟು ಅವು ಕೆಲವು ಬಿಟ್ಟು ಪ್ರಾಣಿನ ಮಣ್ಣು ಇದು ಇಂಚ ಮಾಡ್ಬಿಟ್ಟೆ ಮಾತ್ರ ಎಡ್ಡೆ ಬೆಚ್ಚಾದನೆ ಆ ಪೊರ್ತುಗು ಸುರುಕೆ ನಮ್ಮ ತುಂಡು ಮಂತ್ರಚಿನ ಮಾಸ ಉಂಟತ್ತೆ ಆಯ್ತು ಕಟ್ಲೆ ಕೊಡಿಲ್ಲ ಮುಚ್ಚಿದ ಕೊಡಿಲ್ಲ ಮೂರೆತ್ತಿಗೆ ಸರಿ ಪಾಠ ಮಾಡ್ತಿದ್ದೆ ಆ ಕೊದಿಪ್ಪಳಿನ ಪೊರ್ತುಗು ಒಂದೊಂದೇ ತುಂಡು ಮಾಸ ಮಾಸ ಪೂರ ಮಾಸ ಪೂರ ತಯಾರಾಗಿ ಬುಕ್ಕ ಈತ ಬೊಲ್ ಪಿಪೆರಲ್ಲಿ ತಿನ್ನರಗ ತಿನ್ನಾಗ ಅಂತ ಬೊಲ್ಪಂತ ಕಮ್ಮಿ ಉಂಟು ಮುಖ ಒರಿಯಾಣ ಮೋನೆ ಒರಿಯ ಗುಡ್ತೈಕೆ ಅಂಚಿನ ಜಾಗ ಒಂದು ಮಂದ ಬೆಳಕಿತ್ತ ಬೊಲ್ಪು ಇತ್ತ ಕುಲ್ಲುಡೆ ಕುಲ್ಲುದು ಒಂಜೊಂಜಿ ಮಾಸಲು ಬಾಯಿ ಪಾಡ್ಕಂದ ಇತ್ತ ತೆಂಕು ಯೋಚನೆ ಇದೆ ಖಾಲಿ ಮಾಸದಿಂದ ನಾಪಲ್ಲ ಮಾಸ ತಟ್ಟಿ ಕೊಂಚ ರಸಾಲ ಕೊಡ್ಚ ಐಕೆ ಐಕೊಂಚ ರಸಕ್ಕೆ ಉದಾಹರಣೆ ನಮ್ಮ ದೇವಲೋಕ ಉಂಟು ಸೂರ್ಯ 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 ತಮಲಾಪು ಮುಪ್ಪದೊಂದು ಎಟ್ಟೆಟ್ಟಿದ್ರೆ ಮಾಲು ಕಾಸಲ ಹೆಚ್ಚ ಉಂಟು ನಮ್ಮ ಕಡಿಮೆ ತೆಗೆ ಕೈವಾಡ್ಕ ಐಕೆ ಮಧ್ಯ ಹೆಚ್ಚ ಮಧ್ಯ ಐಕೆ ಮಧ್ಯ ಉದಾಹರಣೆ ಕಾರಣ ಐನು ಓಲ ಐದು ಎತ್ತೊಂದು ಅವನು ಇಲ್ಲಡೆ ಎತ್ತುಜೆ ಅಲ್ಪಲ ಎತ್ತುಜೆ ಇಲ್ಲಡೆ ಎತ್ತುಜೆ ಓನ ಮಧ್ಯ ಸಾಧಿನ ಗುರು ಮಧ್ಯ
ಮುಕ್ಕಾಂಜಿ ಮಾಡ್ತಾರೆ ಐಕ್ ಇಂದೆ ಮುಟ್ಟಿ ಬಟ್ಟಿಗೆ ಜೋಕ್ಲಿಗೆ ಎಲ್ಲ ಜೋಕ್ಲಿಗೆ ನಮ್ಮ ಕೊಪ್ಪಳದ ಮೀರಪ್ಪೇರು ಅಂತ ಮೀರಪ್ಪೇರು ಗೊತ್ತ ಅವೇ ಐ ಪಡೆದಿನ ಗೊತ್ತು ಗೊತ್ತಿನ ತುಳಸಿ ನದಿ ಅವಳ ಬೆಚ್ಚ ಅಡಕ ತೆಟ್ಟದು ಐನೂರು ಅಡ್ಡು ತುಂಡು ಮಾಲ್ತದೆ ಆಗ ಮಾಲ್ತದೆ ಐದೊಳ ಮಜ್ಜೆ ನುಂಗಿದೆ ಮಜ್ಜದ ರುಚಿ ಬೇತೇನೆ ಅವು ಮಾಂಸಾಹಾರ ರುಚಿ ಬಗ್ಗೆ ಮಾತ್ರ ಅವು ಮಾಂಸ ಸಸ್ಯಾಹಾರದಲ್ಲಿ ಚೂರು ಬೇಜಾರು ನಾವು ಕಡೆ ಕೊಯ್ ನೆಂಚಿನೋ ಐದು ಚೋಲಿದು ಆ ಚೋಲಿಡು ಅಚ್ಚ ತಕ್ಕರಾಪಜಿ ಕೆಲವು ನಮ್ಮ ಚೋಲಿಟ್ಟು ಚೆಂಡೆಲ್ಲ ಆಡ್ತಿರೋದಿಲ್ಲ ಚೆಂಡೆ ಮತ್ತಲೆ ಪುರ ಐಟಮ್ ನಮ್ಮ ಇಂಗಳ ಐಟಮ್ ಅಂಚಾದ ಉಂಟಿದೆ ಈ ಚೋಲನ ಚೆನ್ನಾಗಿ ಬಿಡ್ಬಿಡುತ್ತೆ ನರಮಣ್ಣ ಈ ಸವಕುಂಡ ಹೂವೇ ಬೆಲೆ ಅಂಚ ಈ ಚೋಲನು ಮಲ್ಲ ಒಂದು ಬಂಡೆಗಲ್ಲ ಬಿಟ್ಟು ಮಾಡ್ತಾರೆ ಸೂರ್ಯನ ದೊಂಬುಗು ಎಟ್ಟು ಉಣುಕದು ಅಪ್ಪಣದ ಲೆಕ್ಕ ಬಿಡ್ತದೆ ಐದು ತುಂಡು ಬಂತದ್ದು ಎಂಗಳ ಉಗ್ರಾಣ ಇತ್ತಿಂಡೆ ತಾವೇ ಅರಕರಡೆ ಎಕ್ಕಳಿಗೆ ಓಡಾಡುತ್ತೀರಿ ವ್ಯವಸ್ಥೆ ಅನ್ಕೊಳ್ಲೇರು ಹೇಗಿದ್ದೀರಿ ಮತ್ತೆ ಎಲ್ಲಿದ್ದೀರಿ ಪೂರ ಗೆಣ್ಣ ಕುಳಿಯರು ಮರ್ಯಾದ ಮಗೆ ಎಂಗಳಿಗೆ ಎಣ್ಣೆ ಅದು ಒಳ್ಳೆ ಆ ಹುಟ್ಟುಗು ಎಂಕಳ ಈ ತುಂಬೆ ತಯಾರ ಮಂತನ ಈ ಅಪ್ಪಳ ಉಂಟ ಚೋಲಿತ ಐದು ಒಂದೊಂದೇ ಬಾಯಿಗೆ ಮಾಡ್ದೆ ತುಂಬೆ ನಚ್ಚ ಮತ್ತೆ ಎರಡು ಮೂರು ಪೈಂಚ ಏನ ಕೊಂಚ ಬಾರಿ ಕಸ ರತ್ತು ಮತ್ತೆ ಎನ್ನದು ನಮ್ಮ ಕಥಾ ವೈಭವದೇ ಮಾತಾಡೋದು ಪುನಃ ಮೂರು ಇಂಚಲ್ಲಿ ಮಾತಾಡ ಆ ಭಕ್ತನ ಕುಂತೀರ ಅವಂದು ಶೋಧನೆ ಮತ್ತೊಂದು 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 ದುಂಬತ್ತನಾಗ ಅದೇವು ದೂರೊಟ್ಟೊಂಜಿ ಈ ದೊಂಪ ದೋಜಿನತ್ತಿ ಅದಾಗ ಈ ರೆಟ್ಟು ಮಂತ್ರ ದೊಂಪ ಲೆಕ್ಕ ದೋಜಿನ ದೊಂಪ ಮಾತ್ರ ಅತ್ತೆ ಅವೇರಿ ಒಂದು ಪೊಂಜೋಲ್ಲ ಬಾರಿ ಸೊಕ್ಕುಲ್ಲ ಪುಂಜು ಮತ್ತೆ ಕುತ್ತಿ ಬಾರಿ ಬರುಲ್ಲ ಅಲ್ಲಿ ಒಟ್ಟಿ ಅಲ್ಲೊಟ್ಟಿಗೆ 2 ಜನ ಉಳ್ಳೇರುದುಲೆ ಯಾರಾದಿ ಒರಿ ಕಪ್ಪು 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 ಕಪ್ಪುಳ್ಳಿ ಕೊರಿ ಬಲ್ಲಡೆ ಅತ್ತೆ ಐಟ ಕಪ್ಪುದೇ ಅಲ್ಲೆತ್ತ ಅದು ಬಾರಿ ಕೊಡ್ಲಿ ಕಪ್ಪಳ್ಳ ಬಾರಿ ಲಕ್ಷಣ ಇಡುದಿಲ್ಲ ಕಪ್ಪಳ್ಳ ಲಕ್ಷಣ ಅಂಚ ತಿಗಲಿ ತುಳಿಗೆ ರೋಮ ತುಳಿಗೆ ಏನು ಬಿಡದ ರೋಮದಾಯ್ತೆ ಕಾಟ ಕರಡಿಗಳೈತಿ ಅಂಚಿನ ತಿಗದ್ರು ಕೊಂಜೆ ಓಯ್ ಅತ್ತೆ ಎಂಕಲ ಅಚ್ಚರಿ ಬಣ್ಣಂಜಿನ ಕತೆ ಉಂಟು ತಿಗಲಿ ರೋಮ ಇತ್ತನೆ ಏಪಳ ವಿಶ್ವಾಸ ನಂಬಿಕೆ ನಂಬುಳಿಗೆ ಏಪಳ ತಿಗಲಿ ರೋಮ ಇತ್ತನೆ ನಂಬೇನೆ ಉಂಟು ಅಚ್ಚ ಓಯ್ ಓ ఆయన ತಿಗಲಿದು ಏತ ಆಗಲದು ఆయన ತಿಗಲಿದು ಏತ ಆಗಲದು ಕೊಂಜಿ 50 ಅಂಗುಲ ಉಂಟು ನರಮಾಣಿನ ಆಯ ಕೇವಲ ನರಮಾಣಿ ಅತ್ತು ನರಮಾಣಿಗೆ ಇಂದ್ರೆ ನರೇಂದ್ರನೇ ಆದಿಪ್ಪು ಆತ ಏರಾವಡು ಈತ ఆయన ತೂಣಗ ದೇ ಆ ಪೊರ್ಲು ದಾಣ ತೂಣಗೆ ಕೊಂಚ ಪದ ನೆನಪಾರು ಆ ಪದ ಮಾತ್ರ ಕಣ್ಣು ನಡುಪುನೆ ಅನಿಸುತ್ತದೆ
ಇಂತ ಆಯಗಾದಿಪ್ಪು ಯಾನೆಂತ ಗೊತ್ತೋಡ್ಚ ಜಾಸ್ತಿ ಅಂತಿಂತ ಹೆಣ್ಣು ನಾನಲ್ಲ, ನನ್ನಂತ ಹೆಣ್ಣು ಬೇರೆ ಇಲ್ಲ. ನಾ ಬರುವ ದಾರಿ ಗೌರವ ತೋರಿ ಅತ್ತ ಇತ್ತ ಸುತ್ತ ಮುತ್ತ ನಿಲ್ಲುವರೆಲ್ಲ ಈತ ಮಂಡಲ ಆಯಗಂಧ ಜಾತಿ ನಾವು ಆಯಗಂಧ ಜಾತಿ ಜಿ ಆಯಣೆ ಎಂಕ ದುಂಬೆ ಮದುವೆ ಎಲ್ಲ ಕಂಡ ನಿಜ್ಜತ್ತೆ ಕಂಡ ನಿಜ್ಜನ್ನ ಹೊರ್ತುಗು ಈತ ಆಯಣೆ ಒಂಜಿ ಕಂಡನಿ ಮಂತನದಾನೆ ಅಂಚ ಯೋಚನೆ ಮಂತೆ ಅಂಚ ಮದುವೆ ಆವಡುತ್ತಿಲ್ಲ ಈ ರೂಪ ಹುಡುಕೊಂಡಾಯ ಮದುವೆ ಅವಡೆ ನಾನು ಈ ರೂಪ ಹುಡುಗ ಮಾಡ್ಕೊಡು ಆ ಮರ್ಲಡಿಂಚ ತನ ಮನಸ್ಸಿಡೆನ್ನೊಂದು ಆ ಮರ್ಲಡಿಂಚ ತನ ಮನಸ್ಸಿಡೆನ್ನೊಂದು ಮಾಮಲ್ಲ ಮೀನೆ ಸಿರ್ಕಾದ ತೆಂಗೊಂದು ಮಾಮಲ್ಲ ಮೀನೆ ಸಿರ್ಕಾದ ತೆಂಗೊಂದು ಮಾಯ ಕೊಡುಬು ಕುಂಜಿನ ಮುನಿದ ವಜಾಯ ಮೀನು ಮಾಯಗುಡು ಬುಕ್ಕುಂಜಿನ ಮುನಿದ ವಜಾಯ ಮೀನು ಮಲ್ತೊಂದಾದ ಮೋಸದೊಂಜಾದ ಆ ಆ ಆ ಆಯಣೆ ಮದುವೆ ಅವಳು ಮದಿಮಾಪನ ಮಾತ್ರ ಎನ್ನ ಈ ಪಂಚವಟಿ ಪ್ರದೇಶ ಪ್ರಚನಕ್ಕೂ ಹೆಚ್ಚಬಹುದು ದಾಂಪತ್ಯವನ್ನು ಮಲ್ಪಡು ಐಟೊಂಜಿ ಬಾಲೆಲ್ಲ ಪಡೆಯೋಡು ಪಂಪುನಂಚಿನ ಆ ಒಂಜೆ ಆಸೆ ಅಂದ್ಕೊಂಡು ಆಂಡ ಯಾನ್ ಎಂದೇ ರೂಪಡು ಐತ್ರಡೆ ಪೋಂಡ ಖಂಡಿತ ಎನ್ನ ಮದುವೆ ಮಾಯೆ ದಾಯ ಪಂಡ ಈ ರೂಪ ತುಣಗಡೆ ಆಗಿ ಪೋಡಿಗೆ ಅಂಚ ದಾದ ಮಲ್ಪನೆ ಓಯ್ ದಾದ ಮಲ್ಪನೆ ಎಂದು ಯೋಚನೆ ಮಲ್ಪಡ ಎಂಕಳ ಎಂಕಳೆಗಳ ಯೋಚನೆ ಬೋಡ ಇತ್ತ ದಾದ ಪಂಡ ಅಣಿಮ ಮಹಿಮ ಗರಿಮ ಲಗಿಮ ಪ್ರಾಪ್ತಿ ಪ್ರಾಗಮ್ಯ ಈಶಿತ್ವ ವಶಿತ್ವ ಪಂಪುಣ ಅಷ್ಟ ಸಿದ್ಧಿನ ಕೆರಿನೆಯ ಮಾಯಕದ ಭಿನ್ನೇರಿಯಾರಿ ಆಯ್ನಾಡೆಗೂ ಎಂಚ ಒಲ್ಲ ಈ ರೂಪನು ಎಲ್ಲೆ ಮಣ್ಪಡು ಈ ರೂಪ ಉಂಡತ್ತೆ ನಲ್ಲ ತೂಕ ಅಕ್ಷಯ ರೂಪ ಅಕ್ಷಯ ಆಕಲಿಂಚಿನ ಅಂಚಿನ ರೂಪಡು ಏನ ನೆನಪು ವೇಷ ಮಲ್ಪೆರುಂಡತ್ತೆ ಎಂಕ್ಲೆ ಏರ್ಲ ಮಣ್ಣೋಡು ಹೆಂಚಿನ ವೇಷಲ ಎಂಕ್ಲೆ ಮಲ್ಪೆರು ಗೊತ್ತುಂಟು ಕೆಲವು ಅದೆಲ್ಲ ಮೋನೆ ಮುಕ್ಕರೆ ಮೂಳು ಬತ್ತು ಮಲ್ಲ ಜನ ಏನು ಮಲ್ಲ ಅಂಚತ್ತೆ ವೇಷಲ ಗೊತ್ತುಂಡು ಐಕ ಸಣ್ಣ ಭಾಷೆಲ್ಲ ಗೊತ್ತುಂಡು ಐಕ ಸರಿಯಾದ ಇತ್ತೆ ಕೊರ್ಲು ಇತ್ತೆ ಪೂರ ಮೂಳು ಬಂಡ ಕಾಲಕ್ಕೆ ಆ ರೂಪ ಮಾತಾಡ ಐಕ ಮಾಡದು ತುಳಿನ ರೂಪ പതിനാജി ദിഞ്ചി ദീന പൊണ്ണായളാന് പതിനാജി ദിഞ്ചി ദിന പൊണ്ണായളാന്
ಮದಿಮಾಳಿನೈದ ಮಲ್ತೊಂದು ಬೊಕ್ಕಾಳು ಮದಿಮಾಲೇನ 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 ಐತ ಮಲ್ತೊಂದು ಬುಕ್ಕಾಳು ಐತ ಮಲ್ತೊಂದು ಬುಕ್ಕಾಳು ತಂದು ಕಾಮದೇವರೆ ಪಟ್ಟದಾನೆ ದೈಸಿರೊಡು ಕಾಮದೇವರೆ ಪಟ್ಟದೈತಿರ ಪಟ್ಟದಾನೆ ದೈಸಿರೊಡು ಪಟ್ಟದಾನೆದ ಐಸಿರೊಡು ಐಸಿರೊಡು ಶ್ರೀರಾಮ ಕೈತಡೆ ಬತ್ತಲಾಲು ಸಂತಸುಡು ಶ್ರೀರಾಮ ಕೈತಡೆ ಬತ್ತಲಾಳು ಸಂತಸುಡು ಪದಿನಾಜಿ ವತ್ಸರ ಪುಣ್ಯಾಯಣ ಎನ್ನ ಗುರ್ತಾಣ ನಿಕ್ಲಿಕ್ಕೆ ಸರಿಯಾದ ಒಂದು ತೂಲಿಕೆ ನನ್ನ ಅಪ್ಪಗೆ ಎರಡು ಬಾಗಿಲು ದಿತ್ತೊಲ ತೋರ್ತಿ ರಕ್ಕಸಿ ಓ ರಕ್ಕಸದಿ ಅಂದು ಅಂಚ ಬಂದ್ಬಿಡೆ ಇದೆ ಆಲೆ ಆನಂದ ಹಾಲಿನ ತೂಲೆ ನಿಕ್ಲಿಗೆ ಗುರ್ತಗ ಬೋಡಾದಿ ತೂಲಿಗೆನ್ನ ಹಿಂಗಿನ ಮೇಲೆ ಅಂದಪ್ಪ ತೂಲೆ ದಾಲ್ ತೋಜೊಂದುಂಡು ಉಗುರು ತೋಜೊಂದುಂಡು ಅಷ್ಟೇ ಇಂದು ಗುರ್ತಗ ಬೋಡಾದಿ ದೀತಿದಿ ಅಂದ ಶೂರ್ಪನಖ ಆಹಾ ಬಡದೆ ಎನ್ನ ಪುದರ್ ಅಂದ ಅಂದಪ್ಪ ಎಂಚಾಂಡೆ ಎಂಚ ಆವ ಇರಗೆ ದಾದೇಕು ಬೇಲೆ ಬೇಲೆ ಗುಂಜ ಓ ಬೇಲೆ ಮಲ್ಪನಲ್ಲಗೆ ಯಾರು ತೋಜುವಿನ ದಾದೇಕು ಅಂಚತ್ತು ಒಂದು ಈ ಏಸ ಬದಲ್ ಮಲ್ತ ನಾವು ಆವ ಇರಗೆ ಅದಕ್ಕೆ ಎಂಚನಾ ಅಂದಪ್ಪ ಒಗ ಈರೆಗೆ ಬೋಡಾದ ವೇಸ ಬದಲ್ ಮಲ್ತನತ್ತ ಅತ್ತ ಈರೆಗೆ ಬೋಡಾದ ಇಂಚನ ಆಹಾ ಈರೆಗೆ ಬೋಡಾದ ಅವ್ವೆ ಅವು ಒಂದು ಈರೆಗೆ ಬೋಡಾದಂತ ಮುಖೇರಿಗೆ ಒಂದು ರಾಮಗ ಬೋಡಾದ ಆಹಾ ಹಾ ಅಂದಪ್ಪ ತುಳಿಗೆ ಎಂಗೊಂಜಿ ಏನ್ ಪ್ರಾಯ ಅವು ಅಜ್ಪ ಏತ ಅಜ್ಪ ಅಜ್ಪ ಅಜಪ್ಪ ಅಜಪ್ಪ ಏನ ಅಜ್ಜಿ ಬೇಕಾದಕ್ಕೆ ಅಜಪ್ಪದ ಲೆಕ್ಕ ತೋಜುಡು ಎಂಚ ದೇವರೇ ಈತ ಪ್ರಾಯವ ಎಲ್ಲಿ ಮಲ್ಪಡು ನಾಳೆ ಯಾನ್ ಏತ ಬಂಗ ಬರ್ಕ ಇದೇ ಗೊತ್ತುಂಟ ಅಂದ ಎಂಟು 14 ವರ್ಷ ಮೂಡಿನಾತ್ರೆ ಅಂದ 14 ವರ್ಷದ ಪೊಣ್ಣ ಆಯ್ತು ಯಾರು ಓಹೋ ಅಂತೆ ಒಂದು ದಾಯಕ 14 ವರ್ಷ ದಾಯಗೆ ಒಂಜಿ ಇರುವ ಆವಲಿತ್ತಂಡು ಅದ್ರ 25 ಆವಲಿತ್ತಂಡು ಅದ್ರ 30 ಆವಲಿತ್ತಂಡು ಅಪ್ಪಣ ಒಂದು 14 ದಾಯಕ ದಾಯಗೆ 13 14 15 14 ಒಂದು ಪೂರ 16 ಪ್ರಾಯ ಅಂತ ಬರಬೇಕು ಅಂಚ ಈ ಪ್ರಾಯದ ಪೊಣ್ಣುಲೆಗೆ ಹೊಸ ಹೊಸ ಆಸೆಲು ಹೊಸ ಹೊಸ ಕಲ್ಪನೆಲು ಮೂಡನಿಗೆ ಅಂಚನೆ ಬಂದ ಹುಚ್ಚು ಕೋಡಿ ಮನಸ್ಸು ಅವು 16 ವಯಸ್ಸು ಅಂತ ಬಣ್ಣದು ಅತ್ತೆ ಹುಚ್ಚು ಕುದುರೆ ಮರಳು ಕುದುರೆ ಲೆಕ್ಕ ಬಲಿಪುವರಿಗೆ ಈ 14 ವರ್ಷ ತಿಂಜಿನಗ ಅಂಚಾದ 14 ವರ್ಷದ ಪೊಣ್ಣಾಯ ಐತ ಐತ ಸಿಂಗಾರ ಎಂಚ ಮಲ್ತೊಂಡೆ ಗೊತ್ತುಂಡೆ ಮದಿಮಾಲು ಒಟ್ಟು ಎಂಚ ಐತ ಸಿಂಗಾರ ಮಲ್ತೊಂಡುವಲ್ಲ ಅಂಚನೆ ಸಿಂಗಾರ ಮಲ್ತೊಂಡೆ ಅಂದಪ್ಪ ಬಾರಿ ಬೋಡಿ ಬೋಡಿತ್ರ ಸೀರೆ ಈ ಕೆಲವು ಪೊಣ್ಣುಲು ಸೀರೆ ತುತ್ತನೆ ನೀ ಅಂತುಪ್ಪೆ ಕೆಲವು ಪೊಣ್ಣುಲು ಒಂದು ಪಚ್ಚೆ ಸೀರೆ ತುತ್ತುಂಡು ಐಕ ಪಚ್ಚೆ ರವಕ್ಕೆ ಪಾಡು ಅವು ಎಂಚ ತೋಜುನು ಗೊತ್ತುಂಡೆ ಅವು ಗಿಣಿ ಮರಿ ಕಿಳಿಯೇವು ಕೆಲವು ಪೊಣ್ಣುಲು ಬೊಳ್ದು ಸೀರೆ ತುತ್ತುನು ಐಕ ಬೊಲ್ದು ರವಕ್ಕೆ ಪಾಡು ಅಂದ ಕೊಕ್ಕರೇನೆ
ಕೆಲವು ಪೊಣ್ಣುಲು ಕಪ್ಪು ಸೀರೆ ತುತ್ತಿಯರು ಕಪ್ಪು ರವಕ್ಕೆ ಪಾಡಿ ಅವು ಕಕ್ಕೇನೆ ಅಂಚ ಅವರ ಬಲ್ಲಿ ಓ ಸೀರೆ ಪಾಡಿಯರ ಐಕ್ ಸರಿಯಾಗಿ ನಂಚಿತ್ರ ರವಕ್ಕೆಲ್ಲ ಪಾಡು ಸೀರೆ ತುತ್ತಿ ಐಕ್ ಬೋಡಾಯಿ ನಂಚಿತ್ರ ರವಕ್ಕೆಲ್ಲ ಪಾಡುಂಡೆ ಐದು ಬೊಕ್ಕ ಸೊಂಟದು ಬಾರಿ ಪೊಲುದ ಒಂಜಿ ಡಾಬು ಕಟ್ಟುಂಡೆ ಐದು ಬೊಕ್ಕ ಮೋನಿಗೆ ಬೋಡ್ ಬೋಡಿತ್ತು ರಂಗನ ಪೂಜೆ ಉಂಟೆ ತಿಮ್ಮಲಂಚೆ ಬಾರಿ ಕೆಂಪು ಮಲ್ಸೊಂಡೆ ಐದಕ್ಕೆ ನಾ ಕುರುಪುಗು ಅಂಚೆನೆ ಮೈ ಬಾಡುಂಡೆ ಕಣ್ಣೆಲ್ಲ ಅಂಚೆನೆ ತಿದ್ದಿ ಉಂಡೆ ಅದ್ರಿ ಐದಕ್ಕೆ ನಾ ಮೂಕು ತಿಲ್ಲಿಗೆ ಆಹಾ ಮೂಕು ಬಟ್ಟೆ ಇಚ್ಚೆ ಕೆಲವರು ಮೂಕು ತೊಡಿ ಇಚ್ಚ ಕೆಲವರು ಮೂಕು ತೊಡಿ ಇಚ್ಚ ಅಂಚ ಬರೀಚ್ ಬಾರಿ ಪರ್ವದ ಮೂಕು ಬಂಜಿ ಮೂಕೊತ್ತಿ ಅಂದಪ್ಪ ಐದು ತೀರ್ಥ ಬಂಜಿ ಅಲ್ಲ ಎಂದೆ ನೆಕ್ ದಾದ ಬಂದು ಬೇರೆ ಬರ್ತದೆ ಓ ಐದು ಬೊಕ್ಕ ನೆತ್ತಿಗೆ ನೆತ್ತಿ ಬತ್ತಲೆ ಐದು ಬೊಕ್ಕ ಮೂಲಲ್ಲಿ ಕೊಪ್ಪು ಐದು ಬೊಕ್ಕ ಜಡೆಕ್ ಒಂಜಿ ಜಡೆ ಬಿಲ್ಲೆ ಐದು ಬೊಕ್ಕ ಒಂಜಿ ಪದಕ ಇತ್ತಿನ ಚಿತ್ರ ಮಾಲೆ ಐಕೊಂಜಿ ಅಡ್ಡಿಗೆ ಕಾಯ್ಕ ಕಾಜಿ ದೇವಿಕ ಒಂಜಿ ಬೆಂಡೊಲೆ ಮುಂದಿನ ಪೂರ ಮಾಡೋದು ಯಾನ ತಯಾರಾಯ ಏರಿಗೆ ಬೋಡಾದು ರಾಮದ ಬೋಡ ಅಂದಪ್ಪ ಏನ ನಡಕೆಲ್ಲ ಅಂಚಿನಿ ಎಕ್ಕಡಿಯ ನಡತದಿತ್ತು ಇಂಚ ಅಂದಪ್ಪ ಆನೆ ನಡತದಿತ್ತಲೆಕ್ಕ ಇಂಚ ಒಂಜಿ ಪಚ್ಚೆ ತೀಯಂಡಯ್ಯ ವೀತು ಮಲ್ಲ ಒಂಜಿ ಗುರಿಯ ఒక ವರ್ಷ ಬತ್ತನ ಇಟ್ಟು ನೀರು ಜಿಂಗಿಳು ಅಂಚಿನ ನಡಕೆ ಅಬಗ ಇತ್ತು ಇತ್ತೆ ಅಂಚತ್ ಮನ್ಮಥನ ಬುಡಿದಿ ರತಿ ಉಲ್ಲೋಲತ್ತ ಆಲಿ ಎಂಚ ನಡಕೆ ಮಲ್ಪುವಲ್ಲ ಅಂಚಿನ ನಡಕಿಲ್ನ ಬದಲಾವಣೆ ಮಲ್ತೊಂಡೆಯ ಅಂಚಾದ ಎನ್ನ ಮನಸ್ಸಿನ ಆಸಿರಿತು ಪನೊಂದು ಅಂಡ ಮುಲ್ಪತ್ ಇರಡ ಪಂಡು ದಾದ ಪ್ರಯೋಜನ ಬಲ್ಲೆ ಅಂತೆ ಇರಡ ಪಂಪುನಗ್ಲೆ ಇಲ್ಲ ನೀರ್ನ ಇಲ್ಲ ಕಾತೊಂದಿಲ್ಲ ಐಕೆ ಕೂಡ ಪಂಪುನಗ್ಲೆ ಪನೊಡತ್ತ ರಾಮನ ಕೈತಲೆ ಬಲಿಪೆ ಮುಟ್ಟರಾಮನ ಬತ್ತದು ಕೈ ಮುಗಿದು ಗುಟ್ಟು ಪಂಡಳು ತನ್ನ ಮನಸ್ಸುಡಿತ್ತಿನೇನು ರಾಮ ರಾಘವ ಮಲ್ಲರಸು ಕೇನು ಪಂಪಿನೇನು ರಾಘವ ಕೇನು ಪಂಪಿನೇನು ಈ ಗುಣವಂತೆಂದು ನಿನ್ನನ್ನು ಸೇರಿಯೇ ಬದುಕು ಈ ಗುಣವಂತೆಂದು ನಿನ್ನನ್ನು ಸೇರಿಯೇ ಬದುಕು
ರಾಘವ குலோட்டு யானு மல்லாளு நிலகர தூயி மேலு குலோட்டு யானு மல்லாளு குலோட்டு யானு மல்லாளு நிலகர தூயி மேலு ಬಲಯಾನು ರತಿಗಿನೆ ಈ ಮನುಮತೆ ಬಲಯಾನು ರತಿಗಿನೆ ಈ ಮನುಮತೆ ಈ ಮನುಮತೆ ರಾಮ ರಾಮ ಬಲಯಾನು ರತಿಗಿನಿಗಿ ಮನುಮತಿನಿ ನೀರಪು ಕಣ್ಣು ಎನ್ನ ಒರ್ತುಮೈ ಬೊಳ್ಪು ನಿನ್ನ ನೀರಪು ಕಣ್ಣು ಎನ್ನ ಒರ್ತುಮೈ ಬೊಳ್ಪು ನಿನ್ನ பருந்து மனொளி பிம்ம புல அருகிலியால பருந்து மனொளி பிம்ம தூல பருந்து மனொளி பிம்ம தூல அருகிலி ஆல ராகவ மல்லரசு
ಮಲ್ಲರಸು ಕೇನು ತಂಬುನೆನು ಈ ಗುಣವಂತೇದು ನಿನ್ನನು ಸೇರಿ ಬತುದು ರಾಘವ ರಾಘವ ನಮಸ್ಕಾರ ನನ್ನ ನಮಸ್ಕಾರ ಸುಡಲ ನಮಸ್ಕಾರ ಹತ್ತಿಡು ವರ ನಮಸ್ಕಾರ ಮಾತಂಡ ಯಾವ ಈ ಲೆಕ್ಕುಡ್ದ ಹೆಚ್ಚಿಗೆ ಏರಿ ನಮಸ್ಕಾರ ಮಾಡ್ಬಿರ ಆಗ್ಲಿನ ಅರ್ಧ ಗಳಿಗೆ ನಂಬಿರಬಲ್ಲಿ ಇನ್ನು ಅಯ್ಯೋ ಅದೇ ಗಂಜ ಕ್ರಮನೇ ಅಂಚನೆ ನಿನ್ನ ನಮಸ್ಕಾರದ ಆದನ ಒಂದು ಚಮತ್ಕಾರ ಉಂಟು ಅಂತ ಹೇಳಿ ಸಾಧ್ಯ ಅಯ್ಯೋ ಈ ನಮಸ್ಕಾರ ಚಮತ್ಕಾರದ ಆಲ ಇಚ್ಚಿ ಒಂದು ಏಕಮ ಸಂಸ್ಕಾರ ನಿನ್ನ ಪರಕ್ಕೆ ಬಾಕಿ ಉಂಟ ಹೋಯ್ತ ಬರಕ್ಕೆ ನಮಸ್ಕಾರ ಮಾಡ್ತಾರ ಅವತ್ತು ಒಕ್ಕು ಏತು ಬೊತ್ತಾಂಡೆ ಮುಲ್ಪ ಬದ್ದದಿ ಅಂಚತ್ ಇಡಗ ಬತ್ತಿ ಬೊಕ್ಕ ಈ ತಾಂಡಲ ಮಲ್ತಿಲ್ಲ ಎಂಚ ನಮ್ಮ ಕೂಟ ಎಂಚ ಊರಿನ ಆಲೋಚನೆ ಮಲ್ತಿಲ್ಲ ಅತ್ತ ನಮ್ಮ ಒಂದು ಕೂಟದ ಪೊರ್ಲದ ಕೂಟ ಅತ್ತ ಒಂದು ಹಂಗಂತ ಬುರ್ಲದ ಕೂಟ ಏನನ್ನ ಸೇರ್ಸ ಉಚ್ಚ ಮತ್ತೆ ತುಳುವೇರ್ನ ಕೂಟ ಅತ್ತ ಒಂದು ಅತ್ತ ಈ ಕೂಟ ನಮ್ಮ ಒಂದು ಪೊರ್ಲು ಮಲ್ತಿಲ್ಲ ಎಂಚ ಅವನ ನಮ್ಮ ತಿಂಗೋಲು ತೂಲ ಒಂದು ತಿಂಗೋಲು ಆಟಿ ಕಲಿದು ಸೋಣ ಶುರು ಆತನಿಗೆ ಸೋಣದ ತಿಂಗಳೊಂದು ಈ ಸೋಣದ ತಿಂಗಳು ಈ ತಾಂಡಲ ಮಲ್ತಿಲ್ಲ ಎಂಚ ಅಂಚದ ಕೊಡದು ಅಂಚ ಆವಡ ಒಂದು ತಾಯಿ ನಮಸ್ಕಾರ ಮಾಡ್ತೀನಿ ರಾಘವ ನರಪತೆ ಶೃಣು ಮಮ ವಚನ ಈ ವಾ ಭಾಷೆಯ ಬಾತೇನು ಒಂದು ಅಮ್ಮೇರ ಭಾಷೆ ಆಮೇಲೆ ಅಮ್ಮೇರ ಭಾಷೆ ಅಪ್ಪನ ಭಾಷೆ ಬೇತೆ ಉಂಟ ಅಪ್ಪನ ಭಾಷೆ ಎಲ್ಲ ಉಂಟು ಅಂದ ನಮ್ಮ ಭಾಷೆ ಅಪ್ಪನ ಭಾಷೆ ಸುರುಟು ಕೊಡು ಗೊತ್ತಾಟ ಅಂತ ಆಯ್ತ ಬಗ್ಗೆ ಅಭಿಮಾನ ಗೌರವ ಇಟ್ಕೊಡು ಅಂಚತ್ ಅಮ್ಮೆ ಕಲ್ಪನೆ ಒಂದು ಚೂರಾಂಡಲ ನಾನು ಕಚ್ಚಿ ಮಲ್ತಿಸಿಂಡೆ ಇಂಚ ಅವ ಅಮ್ಮೇರು ದೇವನಾಗರಿ ಭಾಷೆ ಹತ್ತಿರ ಈಗ ಅಪ್ಪನೇ ಉಳ್ಳೇರ ಅಪ್ಪಮ್ಮೆ ಇಪ್ಪಂದೆ ಒಂದು ಈತ್ ಮಲ್ಲಾತಿನ್ಯಾ ನಿನ್ನ ಅಮ್ಮೇಲೆ ಒಂದು ಹಾ ನಿಕ್ಕ ಸಂಶಯ ಮೂಲ ಕುಲವು ಅದಾದ ಅಂತ ಮಾಡಿದ್ ಏನ್ ಮಲ್ಬೇಕಿ ಒಲ ಒಂಜಿ ನೀರು ಪುಟ್ಟುಡು ಒಲ್ಪಡದ ಪುಟ್ಟುಡು ನಂಗೆ ಗೊತ್ತುಂಡ ಗೊತ್ತು ನೀರಿನ ಮೂಲ ಕೇಂದ್ರ ಬಲ್ಲಿ ಬಂದ್ಬೇನೆ ಆ ಪುಟ್ಟಿನಾಗಿದ್ದ ನೀರು ಬರತೊಂದು ಬರ್ತದೆ ಬರ್ತದೆ ಸಾಗರನು ಸೇರುಂಡು ಅತ್ತ ಅಂಚನೆ ಓ ಪುಟ್ಟಿನಲ್ಲಿ ಅತ್ತ ಅಂಚನೆ ನಡೆತಂದು ಬರ್ತದೆ ನಿನ್ನ ಸೇರಿ ಮನೆ ನಿನ್ನ ಪಾತ್ರ ಅರ್ಥ ಆಯ್ತು ಈ ಗುಣನಿಧಿ ಎಂದು ಬಂದ್ಬೇನೆ ಗುಣನಿಧಿ ಬಂಡ ನಿಧಿಕಲ್ನ ಭಂಡಾರ ಒಬೇಲ ಬದ್ದು ಸೇರ್ಪವನ ಚಿತ್ತ ನಾವು ಯೋಗ್ಯತಾ ಸಾಗರಕ್ಕೆ ಗುಣಂಚನೆ ನಿಕ್ಕಲ ಉಂಡುಗೆ ಈ ಒಲ್ಪನ ಇತ್ತು ನಾನು ಇಡೇ ಬತ್ತು ಸೇರುಂಡೆ ಅಪ್ಪಗಂಡ ಈ ಸುದತ್ತ ಲೆಕ್ಕ ಯಾನ ಸುದೆತ್ತ ಲೆಕ್ಕ ಈ ಕಡದ ಲೆಕ್ಕ ಯಾನ ಕಡಲದ ಲೆಕ್ಕ ಈ ಸುದೆ ಬದ್ದು ಈ ಕಡಲನ್ನು ಸೇರುಂಡು ಒಂಜ ಕೊಂಚ ಹೊಂದಾಣಿಕೆ ಮಾಡಿ ಬರಗೋಪಣಿ ಅನ್ನ ಒಂದು ಸರಿಯಾಪ ಜತ್ತ ಹೇಗೆ ನಿತ್ಯ ಸುದೆ ಬತ್ತದು ಕಡಲ್ನು ಸೇರವು ಸರಿ ಸರಿ ಅಂಡ ಕಡಲೇ ಬೋದು ಸುದೇನು ಬಲ ಅಂತ ಲೆಕ್ಕುನ ಕ್ರಮ ಉಂಟ ಓ ಅವಳು ಅಂಚೆ ಇಜ್ಜಾತ ಅಂಡಲ ಏನನ್ನು ಒಂಜಿ ಸೇರ್ಪಾವಲಿ ನಿನ್ನ ಸುದೆ ಈ ಸುದೆತ್ತ ಗುಣ ಎಂಚಿನ ಗೊತ್ತುಂಡ ಎಂಚ ಅತ್ತ ಕಡಲದ ಗುಣ ಎಂಚಿನ ಗೊತ್ತುಂಡ ಎಂಚ ಕಡಲು ಮಾತಾ ಸುದೇಕಲ್ನ ಸೇರ್ಸ ಉಂಡ ಅಂದು ಅಂಡ ಕೊರ್ಚಂದ ಒವ್ವುಂಡ ಐನ ತೆರೆತ ಮುಖಾಂತರ ತೆತ್ತು ದಕ್ಕುಂಡು ಕಡಲು ಬೊಚ್ಚದ ತೆತ್ತ ಅಶುದ್ಧವಾಯಿನ ಇಬ್ಬರು ದಕ್ಕುಂಡು ದಕ್ಕುಂಡು ಬೋಡಿತನೇನು ಮಾತ್ರ ನೀವೊಂಡು ಅಂದ್ಗೆ ಅವು ಸತ್ಯ ಕಡಲು ಅಶುದ್ಧವಾಯಿನ ತೆತ್ತ ದಕ್ಕುಂಡು ಬೋಡಿತನೇನಿಗೆ ತೊಂಡು ಈತ ಯಾನು ಶುದ್ಧ ಇಚ್ಚಿಂಡಲ ಏನನ್ನು ಶುದ್ಧ ಮಲ್ತದಾಂಡಲ ನೀನು ನಿನ್ನೊಟ್ಟಿಗೂ ಸೇರ್ಪಾವನಲ್ಲಿಂದು ಶುದ್ಧ ಆಪುನ ಒಂದು ಅನ್ನ ಶುದ್ಧ ಮಾಡ್ಕೊಳ್ಳಿ ಆ ಒಂದನ ಮಟ್ಟದ ಒಂದು ಶುದ್ಧದನೆ ನಿತ್ಯ ನಿಕ್ಕೆನ ಕುಲ ಗೊತ್ತುಂಡ ವಾಕುಲ ಯಾನ ಮಿತ್ತ ಕುಲತ್ತಾಳು ಮಿತ್ತ ಕುಲ ಬಂಡ ಅತಿ ಕುಲ ಅಂತ ಬಂದ್ಪೇರು ಒಂಜಿ ಭಾಷೆ ಅತಿಯಿಂದ ಬಣ್ಣದ ಅಂಡ ಲೆಕ್ಕೊಳ್ದು ಹೆಚ್ಚಿಗೆ ಬೆರಕೆ ಸಂತಾನ ಅಯ್ಯೋ ಬೆರಕೆ ಸಂತಾನ ಒಂದು ಸರಿಯಾದ ಸಂತಾನ ಎನ್ನ ಅಮ್ಮೇರು ಪ್ರಾಣಿಗೆ ಅಪ್ಪೆ ರಕ್ಕಸಿರಿಗೆ ಸರಿಯಾದ ಬೆರಕೆ ಸಂತಾನ
ತುಲ ಅಂದು ರತಿ ನಂಚಿನ ಹತ್ರ ಪೊರ್ಲು ಎರಡ ಪೊರ್ಲ ಕಂಟದ ಪೊಣ್ಣೆಯಾನ ಅಂಡ ರತಿ ರತಿ ಒರ್ತಿ ಇತ್ತಂದ ಯಾರಂದು ರತಿ ನಟ್ಟು కొని ಜೊತೆ ಆಗೋಡು ನನ್ನ ಮನಮತೆ ಬೋಡು ಅಂದು ಬೋಡು ಅವು ಏರು ಯಾನ ನಾಡೋದು ಬಂದಾಗ ಮನಮತೆ ಈ ರತಿ ಲೆಕ್ಕ ಯಾರು ರತಿ ಲೆಕ್ಕ ನಾನು ಮನುಮತಿ ಮನಮತಿ ಈ ಪರಪನ ಪಾತ್ರದ ಲೆಕ್ಕ ಈ ರತಿ ಲೆಕ್ಕ ಲೆಕ್ಕ ಯಾನು ಮನುಮತಿ ಮನಮತಿ ಅಂಡ ಯಾನು ಮನುಮತ ಲೆಕ್ಕ ಅಂಡ ಮಾತ್ರ ಹೊಂದಾಣಿಕೆ ಆಗ ರತಿ ಲೆಕ್ಕ ಆಯ್ನ ಲೆಕ್ಕ ಮನಮತೆ ಲೆಕ್ಕ ಅಂದ್ರೆ ಅವಡತ್ತ ಮನಮತಿನೇ ಆಗುದು ಮತ್ತ ಅಯ್ಯೋ ದೇವರೇ ಯಾನಿತ ಮಿತ್ತ ಕೊಲತ್ತಾರೆ ಈ ಒಂಜಿ ಅರಸು ಅವಳ ಆಪುಜ ಅರಸು ಮನೆತನದ ಅಂದ್ಯ ಅಂತ ಅಂಡ ಅರಸೊತ್ತಿಗೆ ಒಂದು ಇತ್ತೀಚೆಗೆ ಅಯ್ಯೋ ಅವಳ ಆಪುಜ ಅವು ಮಾತ್ರ ಹತ್ರ ಮಡ ನಮ್ಮಡ ಕೆಲವು ಮತ್ತ ಸಂಗ್ರಾಮ ಅಂತಂದು ಬೈದ ಇನ್ನು ನಿನ್ನಡ ಪನರಿಗೋಸ್ಕರ ಅಂದ ಅಂದಪ್ಪ ಎನ್ನ ವಿಷಯ ತಿಳಿಯುವುದಲ್ಲ ನಿನ್ನ ವಿಷಯ ತಿಳಿಯೊಂದೇ ಬೈದನು ಅಲ್ಪ ಋಷಿ ಮುನಿಕುಲ್ ಬಗ್ಗೆ ಕೇರಿ ಅಕುಲ್ ಪುರ ಬಂಡೆ ನಿನ್ನ ಬಗ್ಗೆ ಇಕ್ಕಂದ್ರೇ ಬೇಲೆ ನಾವು ಆನನ್ನ ವಿಲಾಸದ ತೊನ್ನ ಬೇಲೆ ಅಂಚ ತಕ್ಲು ರಾಮ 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 ಅಂತ ಭಜನೆ ಬಂದು ನಿಂತಿದ್ದ ಯಾನ ಬೋದಕ್ಕೆ ಕೇಳಿದೆ ಅವ ಇಂಚಿ ನಾವು ರಾಮ ಬಂಡ ಅಂದು ಅಕುಲ್ ಪಂಡಿಂಚಲು ಗೊತ್ತುಂಡ ಯಾನ ಅಲ್ಪ ಕಲ್ತೊಂದಿ ಅಂತ ಮತ್ತೆ ಗೊತ್ತುಂಡ ಈಗ ಅವ್ನು ನೆನಪು ಮಾತೊಂದು ಮತ್ತೆ ನೀಡಿ ಅಂದ ಪ್ರಕಾರೋಚ್ಚಾರ ಮಾತ್ರೇಣ ಮುಖಾನಿರ್ಯಾತಿ ಪಾತಕಂ ಪುನಃ ಪ್ರವೇಶ ಭೀತ್ಯಾಚ ಮಕಾರಸ್ತು ಕವಾಟಕಂ ಅಕಲ್ ಬನ್ನಿ ರಾ ಪಡೆದ ಉಚ್ಚಾರ ಮಲ್ಪನಗ ಮನಸ್ಸರಿತ್ರ ಕಲ್ಮಶ ದೂರ ಪುಡಿಗೆ ಮಾ ಬಂದ ಉಚ್ಚಾರ ಮಲ್ಪನಗ ದೇವಿತ್ರ ವಾ ಕಲ್ಮಶ ದುಷ್ಟ ಶಕ್ತಿ ನಮ್ಮ ಬಜಿದಲೇ ಪೋಪುಜಿಗೆ ಅಂಚಾಕೆ ರಾಮ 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 ಅವನು ಹಿಡಿದತ್ತಿ ಆ ರಾಮ ಪರಪನ ರಡ್ಡ ಅಕ್ಷರವಿತ್ತನ ಮಹತ್ವ ಎಂಚಿನ ಅಂದ ಋಷಿಮುನಿಕುಲ್ನ ಕ್ಲಿಯ ತಿಳಿಯುವುದೇ ತಿಳಿಯೊಂದಿರು ಅಂಚ ಅಕ್ಲಡ ತಿಳಿಯೊಂದಿಡೆ ಮುಟ ಎನ್ನ ಮನಸ್ಸಿನ ಕಲ್ಮಶ ದೂರ ಆವಡು ಎನ್ನ ದುಷ್ಟ ಶಕ್ತಿ ಪೂರ ಪಾಡು ಪಡೆದು ಇಡೇ ಮುಟ ಕಾಲದ ಬರ್ತೀನಿ ಅಪ್ಪ ಇತ್ತಣ ದುಷ್ಟ ಶಕ್ತಿ ಇತ್ತಂಡ ಮಿನಿ ಪಾಡು ಸರಿ ಅಂಚ ಅದು ಉಪಮೆ ಅಡಿಗೆ ಉಂಟದು ಜಿ ಆಹಾ ಓಲ ಅವಲ ಕೊಂಜ ಅಂದು ಮುತ್ತುಲಕ್ಕೆ ಕೆರೆ ಕೆರೆಟ ದಾದ ಕೋಜಿಡು ತಾಮರೆ ತಾಮರೆ ಆಹಾ ಆ ತಾಮರೆ ಒಂದು ಅರಳು ಅಂಚಿನ ಪೊರ್ಲುತ್ತಲ್ಲ ಆ ತಾಮರೆ ಮುದುಡ್ದಿನ ತಾಮರೆ ಅರಳುಡುಂದ ಅಂಡ ಆ ಪುರ್ಪ ಅರಳುಡ ಅಂದ ದಾದ ಬೋಡೆಗೆ ಸೂರ್ಯಗಳ ತಾಮರೆಗಳ ಸಂಬಂಧ ಉಂಡು ಬನ್ಪೆ ಸೂರ್ಯ ಸಖಿ ಎಂದು ಬರ್ಬೇರ ಅಂದು ಸೂರ್ಯ ಅಮಡ ನೇಸರ ದೇವ ಮಿತ್ ಬಾನುಡು ಮೂಡಿನಾಗ ಆ ತಾಮರೆ ಪುರ್ಪ ಅರಳುನಿಗೆ ಅತ್ತ ಎನ್ನ ಮೋನಿನ ತೂಲ ರಾಮ ನಿಂಚು ತೋಜೊಂದಿಲ್ಲ ಎನ್ನ ಮೋನಿ ತುಲ ನೀ ತಾಮರೆನಿ ಎನ್ನ ಕಣ್ಣು ತುಲ ತಾಮರದ ಹೆಸರಳಿ ಅತ್ತ ಐಕೆ ಬಂತು ಕಮಲೇ ಕಮಲೋತ್ಪತ್ತಿ ಕಮಲಡಂಗಿ ಕಮಲ ತಾಮರಡೆ ಒಂಜಿ ತಾಮರೆ ಪುಟ್ಟ ನಾವು ಓಲೊಂದು ಕೇಳ ಎನ್ನ ಮೋನೆ ಅಂಚ ಯಾರ ತಾಮರೆ ಲೆಕ್ಕ ಈಗ ಈ ತಾಮರೆಗೆ ಒಂದು ನೇಸರ ದೇವಿ ರಾವಡತ್ತ ಅವು ಏರ್ಲತ್ತು ಅವು ರಲ್ಪಲ್ಲ ಯಾನ ನೇಸರ ದೇವರ ಲೆಕ್ಕ ಲೆಕ್ಕ ಈ ನಿನ್ನ ಮೋನೆ ತಾಮರದ ಲೆಕ್ಕ ತಾಮರದ ಲೆಕ್ಕ ಅಂಡ ಒಂಜುಂಡತ್ತ ಎಂಜಿನೋ ಈ ತಾಮರೆ ಬತ್ತದು ನೇಸರ ದೇವರ ಪಂಪನ ಕ್ರಮ ಜನನರು ಅರಲ್ಪಲ ಅಂದ ಅವು ಬಲ್ಪುಜಿ ಅಂದ ಅಂಚ ಅವು ಬಲ್ಪುಜಿ ಅವು ಇದ್ದಾತಿಗೆ ಅವರಲ್ಲ ಉದಿತ್ತಿನ ಪುರ್ತುಗು ತಾಮರೆ ಅರಳು ನಂಚಿನ ಗುಣ ಅಂದ ಉಳಿದ ಅಂಚಾಂಡ ಏನು ಅರಲ್ಪಲ ಕಲ್ಲೆ ಕಾಂಡ ಕತ್ತ ಅವು ಆಯ್ಜ ಐ ಓಲ ಉಲ್ತುಲಗೆ ಒಯ್ತ ದೊಂಪ ತೋಜಿನು ಚಪ್ಪರ ತೋಜುಂಡು ಅಣ್ಣ ನಿನಗೆ ಒಯ್ತ ದೊಂಪ ಪಾಡ್ತು ಮನೋಳಿದ ಚಪ್ಪರ ಮಣ್ಣೊಲಿ ಎಲ್ಲೆಲ್ಲಿಯ ಮಣ್ಣೊಲಿ ಆಹಾ ಮಲ್ಲ ಮನೋಳಿ ಉಂಟು ಮಲ್ಲ ಮಣ್ಣೊಲಿಲ್ಲ ಉಂಟು ಅರ್ಧದಿನ ಮನೋಳಿ ಕೆಲವು ಪರಂದದಿನ ಮಣ್ಣೊಲಿಯ ದೇವರೇ ಆ ಪರಂದದ ಮಣ್ಣೊಲಿ ನಾವು ಕೆಂಪು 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 ತೋಜು ಕೆಂಪು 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 ತೋಜಿಡು ಅವು ಅದಾದವು ಒಂದು ಮಕ್ಕಿ ಬತ್ತು ಕುಲ್ದಿನಿ ಯಾದವು ಗಿಳಿ ಅತ್ತವು ಅಂದೆ ಗಿಳಿ ಆ ಗಿಳಿ ಬರ್ತದೆ ಆಯ್ತಾ ಕೊಕ್ಕಡು ಕೆಂಪು ಕೆಂಪು ಕೊಕ್ಕ ಆಯ್ತಾ ಅವತ್ತ ಅಂಚನೆ ಮಣ್ಣೊಲಿದ ದೊಂಪಡು ಕುಲ್ಲೊಂದು ಅಂಚನೆ ಕೊಕ್ಕೊಂದು ಚಿಂಚಿನ್ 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 ರಾಮ ಎನ್ನವರ ಬಿಂಬನು ತೂಲ ರಾಮ ಎಂಚ ತೋಜೊಂದು ನಿನ್ನ ಬಿಂಬ ಕೊಯ್ದಿಟ್ನ ಮನೋಳಿದ ಲೆಕ್ಕ ತೋಜುಂಡು ಶುಡು ಅಂಚ ಕೊಯ್ತಿದ್ರ ಮನೋಳಿ ಒಂದು ಬಿಂಬ ಕೆಂಪು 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 ಈ ಮನೋಳಿದ ಲೆಕ್ಕಾರ್ಜನ ಚಿತ್ತ ಈ ಬಿಂಬನು ಕುಟ್ಟಡೊಂದ ಅಂಡ ಒಂಜಿ ಗಿಳಿತ ಲೆಕ್ಕ ಒಂಜಿ ಏರ್ಬೋಡುದು ಬಂಡವಿ ಈ ಗಿಳಿ ಯಾನ ಮನೋಳಿ ನಿನ್ನ ಬಿಂಬ ಮನೋಳಿದ ಲೆಕ್ಕ ಮನೋಳಿದ ಲೆಕ್ಕ ಈ ಬರ್ತದೆ ನಾನು ಕುಟ್ಟೋಡು ಮನೋಳಿನ ಹೋದು ತಿನ್ಪು ನಾವು ಗಿಳಿತ ಗುಣ ಅಂದೆ ಅಂದು ಅಣ್ಣ ಒಂದು ಎಂಚಾಣ ಗೊತ್ತುಂಡ ಎಂಚಾಡು ಮನೋಳಿಯೇ ಹೋದು ಏನನೋರ ತಿನ್ಲ ಅಂದ ಗಿಳಿತ ಕೈತೇನೆ ಬಂತ ಮಣ್ಣ ಲೆಕ್ಕ ಅವಳ ಅಂಚಾಡ ಉಂದುಲ ಎಂಚಾಡ ಪೂರಲ ಎಂಚಾಡ ಹೆಂಗ್ ಮದುವೆ ಏಪಾಂಡ ಈಚ ದಾಯ ಬತ್ತನಿಂದ ಗೊತ್ತಾಯ್ತು ಯಾನಕ್ಕೆ ಮದುವೆಗಿಂದು ಓಡಾದು ಬರ್ತೀನಿ ಅಂದ್ ಏರಾಗಲ್ಲ ಮದುವೆ ಆಪನ ತೂಪಿರ ಉಲ್ಲೇರ ಅಂದು ಪಡೆದು ಅಂದು ಮದುವೆ ಬೆತ್ತ ಏರ್ಲ ತಿಕ್ಕಿಜ ಏರ್ಲ ತಿಕ್ಕಿಜಿ ಒಲ್ಪ ತುಡಲ ತಿಕ್ಕಿಜಿ ಸರಿಯುತ್ತಿನ ಒಂಜಾಣ ದೊರಕಂದೆ ಸೋತೆಯಾನ
ಸರಿಯೊಪ್ಪಾದಿನ ಒಂಜಾಡು ದೊರಕಂದೆ ಸೋದಿಯಾರು ಆ ಆ ಆ ಸರಿಯೊಬ್ಬುನ ಒಂಜಾಣಿ ದೊರಕಂದೆ ಸೋದೆಯ ದೊರಕಂದೆ ಸೋದೆಯ ತೆರಿದೆನನು ಲೆಪ್ಪುಲ ತೆರಿದು ಗೆನನು ಲೆಪ್ಪುಲ ಬರಸಿಡು ಕೂಡುಲ ರಾಮ ಬರಸಿಡು ಕೂಡು ಸರಿಯೊಪ್ಪುನ ಒಂಜಾಡು ದೊರಕಂದಿ ಸೋದೆ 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 ಯಾನು ರಾಘವ ಮಲ್ಲರ ಗುಯಿ ಆ ರಾಘವ ರಾಮ ಇದು ಯಾರು ಇಡಬಿಟ್ಟು ಬೈದ್ರಿ ತಾಯಿಗೆ ಕೇಳಿಟ ಆಣನ್ ನಾಡೊಂದು ಬೈದ್ರಿ ಎಂಕ ಊರುಡು ಏನ ಎಂಕ ಒಪ್ಪನದಿತ್ತ ಆಣ ದಿಕ್ಕಿಗೆ ಅಂಪಾಟ ಕೆಲವು ಪೊಣ್ಣುಲೆಗೆ ಆನುಲೆ ದಿಕ್ಕುಜಿ ದಿಕ್ಕು ಚಂದ ನಾಯೇ ಗೊತ್ತುಂಟ ತಾಯಿಗೆ ಅಕ್ಲು ಮದುವೆದ ಪ್ರಾಯಕ್ಕೆ ಬರ್ಪಿ ಬರ್ತುಗು ಮದುವೆ ಮಲ್ಪುಡುದು ಹಿರಿಯಾಕ್ಲ ಆಲೋಚನೆ ಮಲ್ಪು ಅದಗ ಅಪ್ಪಗ ಹಾ ಹಿರಿಯಾಕ್ಲು ನಂಚಿನ ಆಣನು ಹಾ
ಮಿರಿಲೋಕ ಪೋಯ ಸ್ವರ್ಗಲೋಕ ಅಂದು ಇದ್ದತ್ತ ದೇವೇಂದ್ರ ಅವಳು ಅಯ್ಯೋ ಆಯನಂಚ ಮದ್ವೆ ಅಪ್ಪನ ಒತ್ತಲು ಶಚಿ ಇಜ್ಜೋಲ್ಲ ಮದಿಮೆ ಆಗ್ತದೆ ಅಂದು ಒರಿದ ನಕಲು ಪೂರ ಕಣ್ಣು ಮುಚ್ಚಿಯೇನು ಕಣ್ಣು ಮುಚ್ಚದ ನಕಲು ಮದಿಮೆ ಹಾಕಲಿ ಎಂಚಿನ ರಾಮ ಸರಿ ಅತ್ತ ದೇವಲೋಕ ಇತ್ತಿನಕಲು ಮುಡ್ಚಿಂದ ಮುಡ್ಚಿ ನಾಡು ತೀರ್ಥ ಬತ್ತೆ ಪಾತಾಳಕ್ಕೆ ಹೋದು ಸೇರುಂಡೆ ಪಾತಾಳೋಡು ಇಜ್ಜಂಡ ಏತು ಪೋರ್ಲು ದಕಲಿ ರಾಮ ಉಚ್ಚುಳು ಹುಚ್ಚುಳು ಆಂಡ ದಾನ ಮಕ್ಕಳು ಸೊಂಟ ಹೊಡೆದು ತೀರ್ಥ ಆಗಲಿ ಬಲನೇ ಇಚ್ಚಿ ನಾಗ ಕನ್ಯೆಯರು ಅಂದು ಸೊಂಟದ ತೀರ್ಥ ಬಲ ಇಪ್ಪತ್ತು ನಕಲಿ ಮದಿಮೆ ಆದ ಪ್ರಯೋಜನ ಪದ ಪಾತಾಳ ಲೋಕದ ಕ್ಲೇನು ಮಿತ್ತ ಮಿರಿ ಲೋಕದ ಕ್ಲೇನು ಇಂಚ ಭೂಲೋಕದ ದಿಕ್ಕಿನ ಚಿತ್ರ ಆಣಲ್ಲಿ ಮದಿಮೆ ಆಪ ಎಂದು ನಾಡೊಂದು ಪೋಯ್ ಆಂಡ ದಾದ ಪೂರ ಪೊರ್ಲಿತ್ತೇನೆ ಅಂಡ ಒರಿಯರಿಗೆ ಒಂದೊಂದು ಗುಣ ಇಚ್ಚಿ ಕೆಲವರಿಗೆ ಕೈ ಸರಿಚ್ಚಿ ಕೆಲವರಿಗೆ ಕಾರ್ ಸರಿಚ್ಚಿ ಕೆಲವರಿಗೆ ಕಣ್ಣು ಸರಿಚ್ಚಿ ಪೂರಾ ಸರಿ ಇತ್ತು ನಕಲಿಗೆ ಮಂಡೆನೆ ಸಮ ಇಚ್ಚಿ ಈ ಮಂಡೆ ಸಮತ ಅಂತ ನಕಲಿಗೆ ಮದಿಮೆ ಆದ ದಾದ ಪ್ರಯೋಜನ ಬನ್ನ ನಿಕ್ಕು ಒಪ್ಪುನಂಚಿನ ಆಣನು ಈತನ ತಿಕ್ಕಿ ತಿಕ್ಕಿಜಿ ಅಂಚಾದು ಒಪ್ಪನ ಚಿತ್ರ ಆಣ ಓಲು ಒಂದು ಕೆಂಡ ಅವು ಮೂಲು ಮಾತ್ರ ಎನ್ನ ರೂಪಕ್ಕೂ ಸರಿಯಾಗಿ ನಂಚಿನ ರೂಪ ನಿನ್ನ ಆಹಾ ಒಂದು ನಿಕ್ ಬಚ್ಚಿದ ದಿನಪುನ ಅಭ್ಯಾಸ ಉಂಡ ಉಂಡತ್ತ ಬಚ್ಚಿದ ದಿನಪುನ ಅಭ್ಯಾಸ ಇತ್ತುಂಡ ಬಚ್ಚಿದ ನಾನೇ ಆಯ್ತು ಸುಣ್ಣ ಪಾಡುವೆ ಸುಣ್ಣ ಪಾಡ್ದು ಒಂಜಿ ಪೂಲ್ ಕೊರ್ಪೆ ಅವೆ ನೀ ಅಗ್ಗಿಯೋಳು ಹಾಕಿದ ಆಯ್ಬೊಕ್ಕ ಇದನ್ನ ತಾಂಬೂಲ ಬಂದು ಬರತ್ತ ಅತ್ತ ಬಚ್ಚಿದ ಬಜ್ಜಿ ಸುಣ್ಣ ಉಗೆರೆ ಬಿಡ್ಚತ್ತ ಅವ್ ತರ ಕೀರುಳು ಉಗೆರೆ ಬಿಡ್ಚ ಬಚ್ಚಿದ ಬಜ್ಜಿ ಸುಣ್ಣ ಪಾಡ್ದು ನಿಕ್ಕ ಕೊರ್ಪನು ಈ ಒಂದು ತಿನ್ಪುನು ಬೊಕ್ಕ ಹೆಂಗ್ ಕೊರ್ಪನು ಯಾನಂತ ತಿನ್ಪುನು ನಿಕ್ಕ ಕೊರ್ಪನು ಅಂಚನೆ ಅದಲು ಬದಲು ಅಂಚ ಮಲ್ಪುನ ಅಂದ್ರೆ ಎನ್ನ ಯೋಚನೆ ಬಲ ಏನಬೇಕು ಈ ಅಂಚೆ ತಿನ್ಕೊಂಡಲ್ಲ ಮದನನ ಮದಿಮಾಳೆ ಒದಗುಜ ತುಂಬತ್ತ ಒದಗುಜ ತುಂಬತ್ತ ರಡ್ಡು ಪತ್ತು ನಂದ ಪಲ್ಲ ಇತ್ತು ನಿಕ್ ಪಂಪೆಯಾನು ಇತ್ತಿ ಸಾಧಿಕೇನ ನಿನ್ನ ಆಶೆ ತಪ್ಪದು ತಾನೇ ಪ್ರಾಯಗ ಬತ್ತನಂಚಿನ ಪುಣ್ಣು ತನಕೊಂಜಿ ತಮೆರಬೋಡು ಪನ್ಪನಂಚಿನ ಆಲೋಚನೆ ಆನನ್ನಾಡು ಒಂದು ಬತ್ತಿನಾಲಿ ಯಾನೇ ನಿಕ್ಕು ಸೂಕ್ತ ಬಣ್ಣದ ತೆರಿದು ಏನನ್ನ ಮದಿಮೆ ಆವಡು ಒಂದು ಕೇನೊಂದಿಲ್ಲ ನಾನು ದುಂಬೆ ಮದಿಮೆ ಆದ ಆತಡೆ ಅಂದ್ರೆ ಕುದುರೆ ಮದಿಮೆ ಆದ ಆತಡೆ ಪಕ್ಕೊಂಜಿ ಪಾತ್ರ ಪನ್ಪನಿಕ್ಕೆ ಒಂಜಿ ಕತ್ತಿಗೆ ಒಂಜೇ ಅದೇ ಯಾವುದು ರಡ್ಡ ಅದತ್ತ ಅಗತ್ಯ ಉಂಡ ಅದೇ ಕತ್ತಿನ ತೀವರ ಒಂಜಿ ಅದಿಟ್ಟು ಒಂಜಿ ಕತ್ತಿ ದೀಪುಡು ಆ ಒಂಜಿ ಕತ್ತಿಗೆ ಒಂಜಿ ಅದೇ ಯಾವುದು ರಡ್ಡದ ಅಗತ್ಯ ಉಂಡ ರಾಮ ನಾನೊಂಜಿ ಪಂಪೆ ತಪ್ಪೇನುಂಡ್ರವಲ್ಲಿ ಒಂಜಿ ರಡ್ಡ ಅದೆಗೆ ತೊಂದು ಒಂಜಿ ಮುಲ್ಪ ಒಂಜಿ ಅದೇನು ಮುಲ್ಪದಿಲ್ಲ ಒಕ್ಕೊಂಜಿ ಅದೇನು ಮುಲ್ಪದಿಲ್ಲ ಹೊರಗಿನ ಕತ್ತಿನ ನೆಕ್ಕದಿಲ್ಲ ನೆಡ್ದದೆತ್ತದ ನೆಕ್ಕದಿಲ್ಲ ಬಂದ ಒರಿನಕ್ಲಂಚ ಮಲ್ಪೆರ ಮಲ್ಪನವು ಇಂಕ ಗೊತ್ತುಜ್ಜಿ ಎನ್ನ ಜೀವನದೊಂಜಿ ನಿರ್ಧಾರ ಮಲ್ತದೆ ಯಾನು ಒರ್ತಿಯೇ ಪಡೆದಿನಿ ಪಡೆ ಉಣ್ಣು ಒಂದು ರಡ್ಡು ಮಧ್ಯಮೆ ಆಪುಜಿ ಪನ್ಪನಂಚ ತೀರ್ಮಾನವಾಗಿ ಅನಬತ್ತೇನಾಯಿ ಅಂದು ಒಂಜಿ ಬಿಡಿದಿನ ವ್ರತ ಒಂಜಿ ಬಿಡಿದಿನ ವ್ರತ ಒರ್ತಿಯೇ ಬಿಡಿದು ಯಾವು ಅಂದ್ರೆ ನಿರ್ಧಾರ ಒರ್ತಿ ಬಿಡಿದಿ ಯಾವು ನಿರ್ಧಾರ ಯಾವು ಅಂದು ರಾಮ ಈ ಕಾಡಿಗೆ ತಾನೇ ಬೈದಿನಿ ಅಮ್ಮೇರ್ನ ಪಾತ್ರ ನಡಪಾರ ಬಡದು ಬರ್ತದೆ ಅಮ್ಮೇರ್ನ ಪಾತ್ರ ನಡೆಪವರ್ನ ಅಂದು ಅವು ಇಂಚಿ ನಾವು ಅಮ್ಮೇರ್ನ ಪಾತ್ರ ಅಂದ್ರೆ ಪಂಡ ಅಂದು ಏನ ಚಿಕ್ಕಮ್ಮ ಕೈಕಾದೇವಿ ಅರಂಜಿ ಪಾತ್ರಕ್ಕೆ ಏನಿತ್ತೇರಿ ಆ ಪಾತ್ರ ನಡಪಾಡು ಬರ್ಪಣಿಸಿನ ಉದ್ದೇಶ ನಾನು ಬರ್ತೇನೆ ನಿಮಗೆ ಚಿಕ್ಕಮ್ಮ ಉಂಟಾ ಅಂದೆ ಪಂಡಕ್ಕೆ ಅಮ್ಮ ಒಳ್ಳೆಯರು ಅಂಚನ ನೀನು ಅಮ್ಮೇರಿಗೆ ಬಿಡಿದಿರಲಿ ಇತ್ತು ಮೂಜಿ ಬಡಿದ್ಯಾರ ಓ ನಿನ್ನ ಅಮ್ಮೇರಿಗೆ ಮೂಜಿ ಬಿಡಿದಿರಲ್ಲ ಅಂದೆ ರಾಮ ನಿನ್ನ ಅಮ್ಮೇರು ಮೂಜಿ ಆತೇರು ಆರ್ಮ ಮಗೆ ಅದು ಈ ಒಂದು ರಟ್ಟ ಅಂಡದೆಲ್ಲ ತೊಂದರೆ ಉಂಡ ಅತ್ತ ಎಂಕು ತೊಂದರೆ ಯಾನು ಪುದುಂಬೆ ಬಂದತ್ತೆ ಎಂಕೊಂಜಿ ವ್ರತ ಉಂಟು ಒಂದು ಅಂಚ ಉಡ್ತಿಯೇ ಪಡೆದು ಯಾವು ಅಮ್ಮೇರ ಆಯರಂದು ಈ ಅವರೇ ಆ ಪೂಜಿ ರಾಮ ನಿಕ್ಕಲು ಸೂರ್ಯ ವಂಶ ಪುಟ್ಟದ ನಕ್ಕಲು ಯಾನೊಂದಿದ್ದೆ ಬಿನ್ನಿದಿ ಬೈದೆ ಬಿನ್ನಿದಿ ಬೈದಿನಲ್ಲಿ ದಾದಾಂಗಲ ಒಂದು ಕಮ್ಮನ ಪಾಡೋಡ ಬಡ್ಚೆ ನಿಕ್ಕಲೆ
ಎಂಚ ಬತ್ತದನೋ ಎಂಕ ಗೊತ್ತು ಇಂಚೆನೆ ಇಂಚೆನೆ ಬೈದು ಬಿನ್ನೆದಿಗೆ ಬಿನ್ನೆದಿಗೆ ಒಂಜಿ ದಾದಲ್ಲ ಬತ್ತದ ತಮ್ಮನ ಇತ್ತ ಸೂರ್ಯವಂಶೋಡು ಬತ್ತದ ಕೊರ್ಲೇನೆ ಪಂಡ ನನಗೆ ಇಜ್ಜಿಯಿಂದ ಬಂದು ಪೂಜಾರು ಹಾ. ಇಜ್ಜಿ ಇಂಡಲ್ಲ ಇತ್ತನ ಚಿತ್ತನ ಇಲ್ಲನ್ನು ತೋಜಾವರು ಹಾ. ಅವು ನಿಕ್ಕಲ ಸೂರ್ಯವಂಶದ ಗುಣ ಒಂಜಿ ಇಲ್ಲಡೆ ಬಿನ್ನೆರ್ ಬರ್ಪುಣು ನಾಂಡ ದುಂಬತ್ತ ಒಂಜಿ ತೆರಿಪಾಂಡ ವ್ಯವಸ್ಥೆ ಮಾಡ್ತದ ಅಲ್ಲಿ ಅಂದ ಒಂದು ನೆನಪಂದ ಬತ್ತಿನ ಬಿನ್ನೆರೆಗೆ ದಾದ ಅಂಚಂದು ಎಂಕಲ್ನ ಇಲ್ಲಡೆ ಒಣಸಿಚ್ಚಿನಲ್ಲ ಒಣಸಿದ್ದನ ಇಲ್ಲನ್ನು ತೋಜಾವುಡು ಅಂದು ಇದು ಸೂರ್ಯವಂಶದ ಧರ್ಮ ಧರ್ಮ ಹಾ. ಅಂಚಾದು ಅಂಚಾದು ಇನ್ನಡ ಆಯ್ತಿನ ಈ ಒಂದು ಇತ್ತು ನಡೆಗಾಡಲ್ಲ ನನ್ನ ಕಡಪಡೋಡ ಬಡ್ಚ ಈತ ಏನನೇ ಪೊರ್ಲೊಂದು ತೆರಿದಿನತ್ತ ಅಯ್ಯೋ ನಿನ್ನ ಪೊರ್ಲು ಪಂಡಿನ ಪೊರ್ಲ ಪೊಲಿಕೆದ ಯಾರು ಇಂಚ ಪುಗಾರು ಏನರ್ಥಲ್ಲ ಪೊರ್ಲು ದಕ್ಕಲು ಉಳ್ಳೇರಿ ಏನರ್ಥಲ್ಲ ನೂದು ಕಾಲು ಪೊರ್ಲು ದಕ್ಕಲು ಉಳ್ಳೇರಿ ಮೂದು ಪಾಲು ಏ ಮಡಿ ನಿನ್ನರ್ದು ಮಡಿ ತಕ್ಕಲು ಏರು ನಿನ್ನರ್ದು ಪೊರ್ಲು ತಕ್ಕಲು ಏರು ಓ ಅಲ್ಪೊಂಜಿ ಇಲ್ಲು ತೋಜುಂಡ ಇರತ್ತ ಇಲ್ಲು ಅಂದು ಹಾ. ಅವು ಏರು ನಾವು ಅಲ್ಪ ಒರಿಯುಳ್ಳೆ ಪೊರ್ಲೇನಾ ಅಂದು ಏರ ಉದರ ಇಂಚು ನಾವು ಲಕ್ಷ್ಮಣೆ ಎಂದೆ ಲಕ್ಷಣವಾದ ತೋಜಂದಲ್ಲಿ ಆಯ್ ಬೇತಲ್ಲ ತೆಂಕಲಾಗಲ ಸಂಬಂಧ ಉಂಡು ಏ ದಾದ ಉಡ್ಲಿಕ್ಕೆ ಎನ್ನ ಮೆಕ್ಕಿಯಾಯ್ ನಿನ್ನ ಮಿಕ್ಕೇನಾ ಹಾ. ಓ ರಾಮ ಈ ದುಂಬೆ ನಿಕ್ಕೊಂಡು ಈತ ಕೊರದ ಮಿಕ್ಕಿ ಉಳ್ಳಿ ಅಂತ ಬಂತುಕೊಂಡ ಯಾರು ನಿನ್ನಡ ಈತ ಕೊರದ ನಲ್ಪರೆ ನಾಲ್ತದ ಅಂದ. ಓ ಅದು ಅಲ್ಪರೆ ನಾಲ್ತದ್ವೆ ದಿನ ಧರ್ಮ ಬಂಗಿ ಎನ್ನಲ್ಪ ಈ ನಲಿತೀನಿ ಅಂದ್ ಅಡೆ ಬೋಂಡ ನಿನ್ನ ನಲಿಪವೆ ಅಂದ ಅಂದ ಆಯ್ತು ನಲಿಪರ ಗೊತ್ತಿಲ್ಲ ಲೆಕ್ಕನೆ ಹಾಗೆ ಕೈ ತೋಳು ಬಡಿದಿಚ್ಚಿ ಕುಡಿದಿಜ್ಜ ಮಾರಿ ಅಡ್ಡಾಡಿ ಇಚ್ಚಿ ಅಪ್ಪ ಇಂಚ ಅಂಚ ಚಿತ್ರ ಇಂಪು ದಾಯಿಲಿ ತಾ ಈ ಅಡೆ ಪೋಯಂಡ ನಿಕ್ ದಾದ ಆವಡ ಅವು ವ್ಯವಸ್ಥೆ ಆಪುಣ ಅಂಡೊಂಜಿ ದಾದ ಆ ಎನ್ನ ಲೆಕ್ಕತ್ತಿ ಬೊಕ್ಕ ಹಾಗೆ ಕೋಪ ಮುಂಕುದ ಕೊಡಿಟ್ಟುಂಡು ಅಂದ ಅಂದೆ ಅವಿಯನ್ನ ಮೂಕುನ ತುಂಡಾರಿಗೆ ಪೂರ ಕೋಪ ಬಿಸಿರು ಪೂರ ಜಪ್ಪುಡು ನಿನ್ನ ಮನಸ್ಸು ಒವೇ ಒಂಜಿ ರೀತಿದ ವಂಚನೆ ದಿವಂಡ್ರೆ ಬಲ್ಲಿ ನಿಜಪ್ಪ ಯಾರು ಪೂರ ವಂಚನೆ ಮಲ್ಪುನಾರತ್ತಪ್ಪ ಅತ್ತ ಪಣ್ಯ ಅನ್ನ ವಂಚನೆ ಇಚ್ಚಂದ ಅಡೆಗೆ ಹೋದ ನಿನ್ನ ಅಭಿಪ್ರಾಯನ ತೆರಿಪಾಯ ನಂಡ ನಿಕ್ ಓ ವ್ಯವಸ್ಥೆ ಆಪುಣ ವ್ಯವಸ್ಥೆ ಮಲ್ಪಿ ಮಲ್ಪೆ ಏನ ನಾಯಿ ಮತಿ ಮ್ಯಾಪಿ ಅಂಚಂಡ ನಿನ್ನ ಪೂರ ಇದ್ರೆ ಪೂರ ಅಲ್ಪ ಬೋದು ಪಡ್ನಾಡು ಹಾವು ವಂಚನೆ ಚಂದ ಬಂದ ಆಯ ಮತಿ ಮ್ಯಾಪೆ ಬೋಲ. ಮತಿ ಮ್ಯಾಪ ಕನ್ನಡ ಬಿಡಿದು ಒಟ್ಟಿ ಬರುತ್ತೆ ಏರು ಬಾವಾ ಏರು ಏನು ನನ್ನ ಬಾವ ಐತೆ ಈಗ ಇನ್ನು ಮದುವೆ ಅಂತ ತುಂಬಾ ಸಫರ ಮಾಡ್ತಾನೆ ಅಂತೆ ಏರು ಅಕ್ಕ ಬಾಳೆ ಆಂಡತ್ತ ಅಲ್ಲ ಆಣ ಮನಸ್ಸು ದಾದಂತ ಗೊತ್ತುಂಡ ಅವು ಯಾರು ಎಂಚಲ್ಲ ತೀರ್ಮ ತಗಡ ಮಗನೆ ಮಲ್ಪೆ ಬೋಲ. ಅಲ್ವಾ தாமரை கண்ணத்தினால சேலடு பீசராமே பண்டி பாத்திரನು ಎನ್ನೊಂದು ಬತ್ತಳು ಕನ್ನಡಿ ನಿಪತೊಂದು ತೂವೊಂದು ಮೋನೆ ತನ್ನ ಪೊರ್ಲೊಂದು ತಿಳಿದೊಂದು ಮನಸುದುಲೈ ಪಾತೆರೊಂದು ಒಣ್ಣೆಲಡಿಯ ನಿಚ್ಚಿ ಎತ್ತೊಂದು ತಾಮರೆ ಕಣ್ಣೆತ್ತಿನಾಲ ಸೇಲಡು ಮನುಮದ ರೂಪ ದೊರುತ ಕೊಲ್ಲೆಗಿಲ್ಲ ರಾಮೆ ಪಂಡದು ಬೈದೆಯಾನಿತಿ ಪೊರುಳುದುರು ತೆನ್ನಾರು ಕೊನುತು ನಿಜ ಬಾದಿರನು ಪಂಪೆಗೆ ನೀ ಮನುಮದ ಗುರು ರೂಪದ ಪೊರ್ಲೆಗಿಲ್ಲ ರಾಮೆ ಪಂಡಿತ ಬಾಗಿಲು ನೋದು ಈಗ ನೋದು ಸತ್ಯ ಅನ್ಕೊಂಡಂತ ಹೆಚ್ಚಿನ ಪೊರ್ಲು ಒಂದಿಲ್ಲ ಯಾನ ಆಹಾ ರಾಮರದ ನೂಲು ಪಾಲು ಹೆಚ್ಚ ಪೊರ್ಲ ಪೊಲಿಕೆನೇ ನೀ ಬೆಳೆದು ಒಂದಿಲ್ಲ ಓ ಮನ್ಮಥನ ರೂಪ ಮನ್ಮಥರದ್ರ ನೂಲು ಪಾಲು ಪೊರ್ಲು ಯಾನ ಒಂದಿಲ್ಲ ಇಲ್ಲ ತಾಯಿ ಗಿಂಚದು ಒಂದಿಲ್ಲ ಏನದು ನೀನು ಅನ್ಯಾಯ ಇಲ್ಲದಿದ್ದ ರಾಮ ಏನನ್ನು ಕಡಪಟ್ಟಿ ಅಂದ ಮದುವೆ ಅವಳು ಒಂದು ಬಣ್ಣದಕ್ಕೆ ಏನಗ ಏನಂತ ಪೊರ್ಲ ಪೊಲಿಕೆಡಿ ಬರದಿದ್ದ ಲಕ್ಷ್ಮಣಿ ಒಲ್ಲಿ ಆಯನ ಕೈತಲು ಪೋಲ ಆಯನ ನಿನ್ನ ಪ್ರೇಮ ನಿವೇದನೆ ಮಲ್ಪಲ ಬಣ್ಣದು ಇಡೆ ಬಿಟ್ಟ ಬತ್ತೆ ಆ ನಿನ್ನ ಮೈಕಟ್ಟು ಆ ನಿನ್ನ ಬಿಂಬ ಆ ನಿನ್ನ ಮೂಕು ಅಂಚೆ ಏನನ್ನ ಆನಂದ ಬತ್ತಿಲ್ಲ ನಿನ್ನ ಬಿಂಬವು ನಿನ್ನ ಬಿಂಬನ ಬತ್ತಿಲ್ಲ ಬಲ್ಲ ಬಲ್ಲ ನಿನ್ನ ಮದುವೆ ಆನೆ ನಡಗೆ ದಾನೆ ಇಂಚ ಜನಡ ಸುತ್ತಿ ಆನೆ ರೊಟ್ಟಿ
ಆನೆ ನಡಗಿದಾಳೆ ಇಂಚಿಯ ನಡ ಸುದ್ದಿ ಬಾಲೆ ನುಟಿ ಯಾನು ಧರ್ಮಚಾರಿಯಾದುಳ್ಳೆ ಯಾನು ಧರ್ಮಚಾರಿಯಾದುಳ್ಳೆ ದಾನೆ ಸಾದಿಗೆ ಸುಂಕ ಇಚ್ಚಿ ಕನಲ ಎನ್ನನ ಗುರ್ತೋನು ಕನಲ ಒಂತೆ ಪೊಡ್ತಲು ದುಂಬು ಒರ್ತಿ ರಕ್ಕಸಿನ ಸ್ವರ ಕೇಳಿ ಅಲ್ಲಲ್ಲಿ ಕೆರಿಯರಿಗೆ ಬೋಡಾದು ಕತ್ತಿನ ಪರ್ತೆ ಮಲ್ತೊಂದಿತ್ತೆ ಆ ಪೊರ್ತುಗಾನಗ ಈ ಎನ್ನ ಕಣ್ಣೆದುರು ಬರ್ತದ ಒಜ್ಜಿಯ ಮತ್ತೆ ಆಂಡ ಬಂದು ನಿಚ್ಚ ಕತ್ತಿದ ತೂಪನೆ ಕತ್ತಿದ ಕೊಡಿಟ್ಟು ನಿನ್ನ ಮೂಕು ದೋಜುಂಟು ಅಯ್ಯೋ ಅಲ್ಲ ಅಂತ ಅಂಚಪ್ರ ಪಾತೆರಡ ಹೆಂಗ್ ಕೊಡಿಗೆ ಕಣ್ಣಿನ ಒತ್ತು ರಕ್ಕಸಿನ ಸ್ವರ ದೂರ ಅಂಡು ಈ ಎನ್ನ ಕಣ್ಣೆದುರು ಬತ್ತು ಕುಂತಂದುಲ್ಲ ಅಂದ ಬತ್ತದ ನನ್ನ ಸೇಲೆ ನಮ್ಮಪ್ಪ ಮಾತಾಡ ಮಾತೆಲ್ಲ ಲಕ್ಷ್ಮಣ ಮಾತಾಡ ಎಣ್ಣೆನ ಯಾರು ಒತ್ತಿ ಬೈದಿನತ್ತು ನಿಕ್ಕು ಬೋಡಾದು ಈಗ ಗೊಳ್ಳಿ ಗೋರೋಜ ಹೇ! ಲಕ್ಷ್ಮಣ ನಿಕ್ಕು ಮುಗೈ ಪೇರದ ತಮ್ಮನ ಅಮ್ಮನ ಅಮ್ಮನ ಪಾಡ್ವೆ ಒಂತೆ ಕೊಡ್ತಾನ ಬಲ ಸೇರೆ ಉಂಟು ಅಂದ ಪೊನ್ನಾಯನಲೆಗೆ ಗತಿ ಮತಿ ಶ್ರುತಿ ಒಂದು ಮೂಚಿಲ ಸರಿಬೋಡಿಗೆ ಗತಿ ಆನೆದ ಗತಿ ಮಂದ ಗತಿ ಬಾರಿ ಪೊರ್ಲದ ನಡಕಿದಿನ ಒಕ್ಕೊಂಜುಂಡು ಶನಿ ಒರಿಯುಳ್ಳಿ ಅಯ ಮಂದೆ ಶರ ಅಂದೆ ಅಯಗ ಕುದರೆ ಹೊರ ಪತ್ತೆರೆ ಬತ್ತಿನ ಆನೆ ಎಲ್ಲಿ ಆಹಾ ಒಕ್ಕ ಶ್ರುತಿ ಬಾರಿ ಪೊರ್ಲದ ಸ್ವರ ನಿನ್ನಂಚಿನ ಸ್ವರ ಏರಗೆ ಇಪ್ಪರೆ ಸಾಧ್ಯ ಆ ಸ್ವರನೇ ಅಲ್ಲಿದ್ದ ಕನ್ನಡದಲ್ಲಿ ಏತ ಪ್ರಯತ್ನ ಬರ್ತದೆ ಅಂದಪ್ಪ ಅಂದ ಮತಿ ಒಂಜಿ ಸುದ್ದಿ ಕಮ್ಮಿ ಲೆಕ್ಕನ ಮಾತಾಡೋದು ಅಯ್ಯೋ ಸುತ್ತ ಕಮ್ಮಿದ ಅತ್ಯಪ್ಪ ಯಾರು ಕರೆಕ್ಟ್ ಕೊಂಡಿತ್ತಿಲಕ ವ್ಯವಹಾರ ಮಾಡ್ಕೊಡು ಅವೇನು ಬಿಡ್ತು ಈ ಎರಡ ಪಾತ್ರನುಲ್ಲ ಎಂಚ ಪಾತ್ರನುಲ್ಲ ತೆರೆಯೊಂದನ ಗೊತ್ತುಂಟು ನಿನ್ನ ಕಣ್ಣೆದುರು ಇಪ್ಪನು ಲಕ್ಷ್ಮಣಿ ರಾಮನ ಮಿಕ್ಕೆತ್ತ ರಾಮನ್ ವಾರಾಮಿ ಆ ಅಂದೆ ಅರ್ನ ಮೆಜ್ಜೆನೇ ಯಾನ ಒಂದು ರಾಮನೇ ನನಗೆ ಊಟ ಕಡಪಡು ಮದಿಮೆ ಅವಡು ಬಂದ ಮದುವೆ ಅವಳು ಮಾಡಿದ್ರು ರಾಮನೇ ಕಡಪುಡ್ದಿನ ಅಂದ ರಾಮಗ ಲಕ್ಷ್ಮಣ ಎಂಚಂದು ತೆರೆಯು ಲಕ್ಷ್ಮಣಗ ರಾಮನ ಮನಸ್ಸು ಎಂಚಾಂದು ಗೊತ್ತುಂಡು ಅಂದು ಅಂಚಿನ ಅಲ್ಪ ಯಾನ ಬ್ರಹ್ಮಚಾರಿತುಳ್ಳೆ ವೃತ ಉಂಡೆ ನಿಕ್ಕು ವ್ರತ ಉಂಡ ಆ. ಅವ್ವ ಬಂದು ಜಿಂಕ್ ಈ ಪೂರ ಕೇಂದ್ರಿ ಜನ ಅಂದು ಅಯ್ಯೋ ಆಯ್ ಬನ್ನಡತ್ತ ನಿಕ್ಕು ವ್ರತ ಈ ಎಣ್ಣ ಕೈತಲ್ಲ ಬರೋಡಾಂಡ ಪೂರ ವಿಚಾರ ತೆರಿದೇ ಬರೋಡಿತ್ತು ಸರಿಯಾ ಪಂಡ ಅಣ್ಣನೇ ಕಡಪುಡ್ತೀನಿ ಅಂಡ ಒತ್ತ ಮಾಡಿತ್ತು ಆಧಾರದಾದೊಂದು ಆಧಾರ ಆಧಾರ ಕೊಡ್ತೀನಿ ಆಧಾರ ಕೊಡ್ತೀನಿ ಇದು ಆಧಾರ ಬೋಡೇನಾ ಸಾಕ್ಷಿ ಬೋಡೆ ಅಣ್ಣನೇ ಕಡಪುಡ್ತೀನಿ ಮತ್ತೆ ಗುರುತು ಬೋಡೊಂದು ಅಯ್ಯೋ ಇದು ಏನದ ಆಧಾರ ಇಜ್ಜತ ಗುರುತಾರ್ಥ ಜನಗಳಿಗೆ ಪಾತ್ರನೇ ಇಚ್ಚಿ ಅದು ಆಧಾರ ನಾಲ್ಕು ಬದಲಾವಣೆ ಮಾಡ್ತಾರೆ ಕೊಡ್ತೇನೆ ಸ್ವಲ್ಪ ಎನ್ನ ಊರು ನಿನ್ನ ಊರು ಆಧಾರಳ ಬದಲಾಗುದ ಊರಲ್ಲ ನಮ್ಮ ಬದಲು ಮಾಡ್ತಾರೆ ನಿನ್ನ ಊರದ ಆಧಾರ ಕೇಳಿನತ್ತೆ ಬೊಕ್ಕು ಅಣ್ಣನೇ ಕಡಪುಡ್ತೀನಿ ಬಂಡದ ಆಧಾರ ಬೋಡು ಉಂಟು ಹಾ ಸಾಕ್ಷಿ ಸಾಕ್ಷಿ ಅಣ್ಣನ ಗುರುತು ಬೋಡು ಇದು ಅಣ್ಣನ ಗುರುತು ಕೊರೊಂಡ ಏನು ಮತ್ತೆ ಅಪ್ಪನ ಗುರುತು ಕೊರಂದ ಬೊಕ್ಕತ್ತು ಆಲೋಚನೆ ಮಾಡ್ತವೆ ಅದ್ರ ಯಾರು ಗುರುತುಗಳ ಬೇಬುಲ್ ಬರೀ ಇಪ್ಪತ್ತ ಯಾರು ಮೂಲೆ ಇರ್ತವೆ ಅಂತ ಇಪ್ಪತ್ತ ಅಯ್ಯೋ ರಾಮ ಯಾ ರಾಮ ಯಾ ರಾಮ ಋತುವರ್ತಿ ಪುಣ್ಯದಿನ ನಿಕ್ಕ ಧರ್ಮಚಾರಿಪ್ಪಿ ಋತ ನಡಪುಟ್ಟು ಮೇಗಿಯಗ ಧರ್ಮಚಾರಿಪ್ಪಿ ಈ ಪಾತ್ರನ ಪಾತ್ರದ ಒಂಜಿ ಅಕ್ಷರ ಜೋಕಲೆಗೆ ಸಮೇತ ಅರ್ಥ ಅಂತ ಈಗ ಅರ್ಥ ಆಯ್ತಾ ಅದು ಈ ಪೊಣ್ಣಾತ ರಕ್ಕಸೆ ಇದೆಯಾ ಒಪ್ಪೆ ಕಾಡೊಂದು ಎಂಚಿನ ಪಾತ್ರೊಂದಲ್ಲ ಅಂದ್ರೆ ಅರ್ಥ ಒಂದಿಜ್ಜ ನಿಕ್ಕು ತುಂಡ ಮೂಲ ಒಂಜಿ ಬಿಡಿದಿನ ವ್ರತ ಅಂದು ಬಲ್ಪ ಅವಳು ತುಂಡಾಯ ಬ್ರಹ್ಮಚಾರಿ ಬಲ್ಪಿ ಆಯ ತುಂಡಾಯ ಆಧಾರ ಬೋಡುದು ಬಲ್ಪಿ ಈ ತುಂಡಿನ ಆಧಾರ ಕೊಡ್ತು ಈ ತುಂಡ ನಿನ್ನ ಕಾದ ಚೆಂಡಿ ನನಗೆ ಇಚ್ಛೆ ಹುಟ್ಟುವ ಯಾಕೋದು ಅವಳು ಗುರುವೆ ಆಯ ಆಪುಗೆ ಇದು ಪಡೆದು ಮಲ್ಲ ಬೋಳೆ ಕಣ್ಣು ಮಲ್ತದು ಆಯ ಅಲ್ಪದಿಂದ ಇಚ್ಛೆ ಕೊಡುವೆ ಯಾರು ಮುಂದೆ ಇಂಚಿ ಅಲ್ದ ಇಂಚಿ ಈ ಬೋಡನ ಎಲ್ಲ ಒಂಜಿ ತಿಂಗಳು ದೇವರು ಪೋದು ಕೊಡ ಅಂದ್ರೆ ಏರು ಮೂಲಕ ಏನ ಏರು ತೂಪಲ
ಕೊಡೋದು ಎಂಕ ಗೊತ್ತಿಚ್ಚಾಂಡು ನಿಕ್ಕಲ್ಲಕ್ಕೆ ಏನು ತೊಲೆಯತ್ತ ಎಂಕದಾನೆ ಗೊತ್ತು ನಿಕ್ಲ ಅಣ್ಣ ಮಿಕ್ಕ ನಕ್ಕನ ಒಪ್ಪಂದ ಹೆಂಚಿನ ಉಂಡು ಬಂದದು ಸುರುಕೆ ನಿಕ್ಲ ಬಂತವರು ನಿಕ್ಕಿದ ಪೂರ ತೆರೆದಿನ ಆಯ್ತು ಈ ಒಂದು ದಾದಾಗಲ ಒಂದು ಆಧಾರ ಕೊಡ್ತು ಎಲ್ಲ ಕೈಟು ಕೊಡ್ತು ಆಧಾರ ಅದು ನಿಕ್ಕು ಆಧಾರ ಅಂದು ಒರಿಯನ ಕೈಟು ಒರಿಗೆ ಆಧಾರ ಕೊರ್ಪನ ಕ್ರಮ ಇತ್ತು ಇಜ್ಜ ಮುಗಿತಾಗ ನಂಬಿಕೆ ಬರ್ಪು ಎಂಚೆಯಾನು ಅಂತೂ ಯಾನೇ ಕಡಪುಡದಿನಿಂದ ಗೊತ್ತಾಗುಡು ಅಣ್ಣ ಹಾಗೆ ಸಾಕ್ಷಿ ಬೋಡತ್ತ ಸಾಕ್ಷಿ ಬೋರ್ಡು ಸಾಕ್ಷಿ ದಾದ ಕೊರ್ಪು ಮುಂದೆ ನಾನು ಆಲೋಚನೆ ಮಾಡ್ತೊಂದುಲ್ಲೆ ಓ ಇದು ನೀ ಎಕಡೆ ಬಂದ್ಬಳ ಯಾವ ಜನ ನಿನ್ನ ಬಿರು ಉಂಡತ್ತ ಅವು ಕೊರು ಇಂದು ಅಂದು ದೆರ್ಪೆರ ತೀರುವ ನೀಯೇ ದೆರ್ಪುವಾಗೆ ಎಂಕಾವಂದ ಈ ನಿನ್ನ ನಿನ್ನ ಬಿರು ನೊಂಜಿ ಎಂಕ ದೆರ್ಪರಾವಂದ ಮತ್ತೆ ನಿನ್ನ ಶರೀರನೇ ದೆರ್ತದ್ದು ಒಬ್ಬನಿ ಬಂಗೋಡು ತೋಚುಂಡು ನೆನ್ನೆ ದೆರ್ಪೆರ ಬಂಗೋಡು ಆವಂದ ಅಂಚತ್ತು ಈ ಬಿರುನು ನಿನ್ನ ಕೈಕ್ಯಾನ ಕೊರಿಯಂದಾಂಡ ಈ ಒಲ್ತಾಲ ಪತ್ತೊಂದು ಬತ್ತಿನಿಂದ ಎನ್ನಿಯಂದಾಂಡ ಅವಂದು ಅಪಣ ಒಂದು ಕೆಲಸ ಅಲ್ಪ ಒಲ್ ಪೋಯಿಟ್ಟಾಂಡ ಬರೆದು ಕೊರು ಬರೇದು ಅಂದು ಅವ ಈಯೇ ಬರೆ ಉಂಡಿಂದ ಎನ್ನಿಯಂದ ಎಲ್ಲ ಕೈಟ್ ಬರೆಯು ಅಕ್ಲಕ್ಲ ಕೈಟ್ ಅಕ್ಲಕ್ಲಿಗೆ ಬರೆಯರ ಪೂಜ ಏನ ಬಲತ ಕೈಟ್ ಬರೆಯು ಕೆಲವು ಜನ ದತ್ತ ಕೈಟ್ ಬರೆಪಣ ಅಕ್ಲುಳ್ಳೇರಿ ಅಯ್ಯೋ ದೇವರೇ ಎನ್ನ ಹಣಿಟ್ಟು ಬರಲ್ಲ ಅನೆಟ್ಟು ತುಂಬೆ ಬ್ರಹ್ಮದೇವರು ಬರೆತ್ತೇರತ್ತ ಅಯ್ಯೋ ಬ್ರಹ್ಮದೇವೋ ಇವನಿ ದಾಯಿ ಇಂಚ ಮಲ್ಪು ಇಂಕ್ ಅಪಣ ದಾದನ ಇಂಕ್ ಹಾ ಒಂಜಿ ಸಾಧಿ ಉಂಡು ತುಕ ತಿರುಕ ತುಕ ಎಂಚಿನವು ನಿನ್ನ ಉತ್ಸವ ಮೂರ್ತಿಯ ದಾಯಿ ಅದು ದಿಕ್ಕಿನ ಸಮಯ ಗೊಂಬೆನ ಇಂಚಾವ ಬುಕ್ಕ ಇಂಚ ನಿನ್ನ ಬೆರೀತು ಅಂದು ಸಂಸ್ಕಾರಡು ಒಂಜಿ ಬಗ್ಗೋಡು ಅಂದಂದು ಬಗ್ಗೆ ನಿನ್ನ ಬೆರೀತು ಉಂಡ ತಡಪೆದ ಲೆಕ್ಕೊಂಡು ತಡಪೆದ ಲೆಕ್ಕಣ ಎಡ್ಡೆ ಪುಡೆಪೊಲಿ ಅಂದ ತಬಾರೆ ನಿನ್ನ ಬೆರಿಟ್ಟಿ ಅವನ ಬರೆದ ಕಡ ಪುಂಡೆ ಎಂಚ ಒಂದು ಅಕ್ಕಲಕ್ಕಲ್ನ ಬೆರಿಟ್ಟಿ ಅಕ್ಕಲಕ್ಕಲಿಗೆ ಬರೆಯಾರ ಹಾಪುಂಡ ಬರೆಯರಾ ಪುಜಿ ಒಂದು ದಾಳ ಬರೆ ಪೈ ಆಯ್ತು ದಾದ ಬರೆಪುಂಡ ಆಯ್ತು ಗೊತ್ತಾ ನೀನಡ ಬನ್ನೇರಿ ಯಾನ ಪೊರ್ಲುಲ್ಲ ಎಂದು ಬರಲ್ಲ ನಿನ್ನ ಪೊರ್ಲುಲ್ಲ ಯಾನ ಮೂಕು ಪೊರ್ಲುಂಡು ಬರಲ್ಲ ನಿನ್ನ ತೂತೆ ಆತವರ ಅಂತ ಅಷ್ಟೇ ನನ್ನರ ಬರಲ್ಲ ಅಂತ ಅಲ್ಲನೇ ಮದ್ಮೇಲೆ ಅಂತ ಬರಲ್ಲ ಅವ ಜಾತಕ ಈ ಪ್ರಪೋಸ್ ತಿರುಗುದು ಉಂಟು ನತ್ತೆ ಆಂಜನಕ್ಕೆ ತಿರುಗಿ ಬೇರೆ ಪಾಡ್ದು ಅಂತ ಹೇಳಬಲ್ಲಿ ಬಗ್ಗೆಂಚ ನಮಸ್ಕಾರ ಮಾಡ್ಕೊಡು ನಮಸ್ಕಾರ ಅಲ್ಪಡ ಎನ್ನ ಮೂಲ ನಕ್ಷತ್ರ ಕಿತ್ತಲಾಪುಡಿ ಅವೇಜೆ ಬರೆದಾಂಡು ಅವೇಜೆ ನಾವು ಪುಟ್ಟಿಗೆ ಮಾತ್ರ ಕುಟ್ಟುಂಡೆ ಯಾವುದು ನಿನ್ನ ಜಾತಕನೇ ಬರ್ಪುಂಡ ಅಂತ ಇಂಚ ಗೊತ್ತು ಇತ್ತೆ ಮಾತ ಬರೆಯರಿ ಚಿಂಚ ಒತ್ತುಂಟ ಪೂರ ಬರ್ಪುಡ ಪೂರ ಆಡತ್ತ ಒಂದು ಸರಿ ಬರೆಯತ್ತ ಐನು ತೂಪೆ ತೂದು ನಿಕ್ಕು ದಾದ ಆವಡ ಐನು ಐಮಲ್ಪೆ ಗೊತ್ತಾಣ ಅಲ್ಪೆತ್ತ ಅವಳ ಯಾರು ಬಂದಾಗ ನಿಕ್ಕು ಮಂಗಳಾರತಿ ಬಂದು ಉಂಟು ಅತ್ತ ಯಾರು ಏಕೋ ಕೊಡ್ತಾರೆ ದಿಂಚೆ ಕಾತೊಂದಿಲ್ಲ ನಿಕ್ಕೊಂಜಿ ಮಂಗಳಾರತಿ ಮಲ್ಪೊಡುಂದು ಅಲ್ಪನೇ ನಿಕ್ಕು ಮಂಗಳಾರತಿ ಆಪುಡ ಐದಿನ ಬಕ್ಕೋದು ಕಾವ ಬಜ್ಜಿ ಸೇರಾರಿ ಒಂಚೂರು ಬೆಲ್ಲ ಅಣ್ಣನಪ್ಪನಿ ತೂದು ನಂಜನಿ ಅಣ್ಣನಪ್ಪನಿ ತೂದು ಲಂಜನಿ ತೂದು ಲಜ್ಜನಿ ತನ್ನ ಮನಸ್ಸಿಗೆ ತಾನೇ ತಿಳಿದಿದೆ பொண்ணு ஜக்க ஜவந்தி தாவரை கண்ணுதாடு பொண்ணு ஜக்க ஜவந்தி தாவரை கண்ணுதாடு அண்ணனப்பனை தூது லட்சணி தன்ன மனதில் ஆமி தெளிது தெளிது தெளிது
ಮಾಡಿದಾಯಿ ತೂವನು ರಾಮನೇ ನೆನಡು ತೂವನು ರಾಮ ತೂವನು ನೀನು ರಾಮನ ದೇವನಿ ಮುಳ್ಮಾದಿನೇನು ಅವಡ ತಲ್ಲ ದರ್ಕದ ದಾನಿ பொருள் கட்டுச்சு ಈ ಮೋನೆನೆ ಹಾಲು ಗಂಟಂತ ಹೊಣ್ಣಗ ರೂಪ ಬಂದ ಅವು ಮೋನೆಗೆ ಆ ಮೋನೆಗೆ ಎನ್ನ ಮೂಕುದೊಳಗೆ ಇಚ್ಛೆ ಬಂತಂತ ಅದಮ ಕುಷ್ಟ ಎನ್ನ ತಕ್ಕೆಲ್ಲರಿಗೂ ಕಂಡದ ಕಂಡದ ಎನ್ನ ತಕ್ಕೆಲ್ಲಗಳ ಪಂಡದ ನಿನ್ನ ಬೊಳೆದಿನ ಕನದದ ಕಣ್ಣ ಬರ್ಪಾಯಿಟ್ಟ ಯಾನು ಪೊನ್ನ ತೆರೆಯೋ ಅಜ್ಞಾನ ಬಂದಂತ ಯತ್ರ ನಾರಸ್ತು ಪೂಜಂತೆ ರಮಂತೆ ತತ್ರ ದೇವತ ನಾನು ಅಂತೇನೆ ಕೊಂಡು ಹೋಗ್ತೇನೆ ಓಡು ಗೌರವ ಒಟ್ಟು ಸನ್ಮಾನ ಮಲ್ಪರ ಪೂಜೆ ಮಲ್ಪರ ಅಲ್ಪ ದೇವತೆಗಳ ಪ್ರತಿಷ್ಠಾಪನೆಗೆ ಪಂಚನಾಹಿ ಪೊನ್ನ ಜನ್ಮಗೆ ಅನ್ಯಾಯ ಬಂತ ಮಾತ್ರ ಹತ್ತಿ ನಿನ್ನ ಬುಡದಿದ್ದೊಳಗೆ ಕೂಡಿದ ಜಾಹೀರಾತ ನಿನ್ನ ಕೂಡಿದ ಜಾಹೀರಾತು ಇದುವೇ ಕಟ್ಟೆ ತೆಟ್ಟೊಂದು ಲತ್ತ ಒಂದು ಪೊನ್ನಗಾಯಿನ ಕಷ್ಟ ನಿಕ್ಕಿದಾರಿಗೆ ಗೊತ್ತಾಡುತ್ತೇನೆ ಪೊನ್ನಾದೀಲ ಆಯಟಿಗೆ ತೆತ್ತೊಂದಿಲ್ಲ ಈ ತೆಲಿಕೆ ನಿನ್ನ ಕಡೇತ ತೆಲಿಕೆ ಇನ್ನು ನಿನ್ನ ಉಚ್ಚೇರಿದ ತೆಲಿಕೆ ನಿನ್ನಂತೆ ರಾವಣಡೋ ಇವರು ಬರ್ತೆ ಮಾತ್ರ ರಾವಣ ಪಂಡ ಪೊನ್ನಗಾಯಿನ ಅನ್ಯಾಯ ಪೊನ್ನಡೆ ತೀರಿಸಬೆ ನಿನ್ನನ್ನು ಕಣ್ಣೀರು ಮಾಡುವಾಯ್ತಾನೆ ಯಾನು ಸೂರ್ಪನಕ್ಕೆ ಯಾಕ್ತೆ ರಾಮ ಎಲ್ಲರೂ ಕಾಡಿದೆ ಈ ಕೆರಿಂಗಿ ತಿನ್ನೊಂದು ಅವಳು ಅರಮಡಿಕೊಂಡೇನೆ ಅನೆತ್ತ ಕಾಡುಲ್ಲ ಇದು ತೆರೆಯೋದು ಎಂಟು ಮಂತ್ರಂತ ಅನ್ಯಾಯವು ಪ್ರತೀಕಾರ ಮಲ್ಪೆನೆ ಮಲ್ಪೆ ತಕ್ಕದಾಗಿ ಶಿಕ್ಷೆ ಮಲ್ಪಿಜಂಡ ಯಾನು ಪಾಠ ಒಂದು ಕುಪ್ಪ ಸಾತ್ತೆ ರವಕ್ಕೆ ಹತ್ತನ್ನು ಎಣ್ಣೆ ಮುಕ್ಕೊಂಜಿ ತಪ್ಪು ಎಣ್ಣೆಲ್ಲ ಉಂಡು ಈ ರವಕ್ಕೆ ಪೊಲ್ನಾಡ ಪಣ್ಣಗ ಒಂತ ಅಗೇಲ ಬೇರಿ ತೀರ್ಲಂದು ಎಣ್ಣೆ ಇಂದ ಇತ್ತ ಅಗೇಲ ಬೇರಿ ತೀರ್ತೆ ಈತೆ ಬಂಗಾಡಿನ ಇಂದು ರವಕ್ಕೆ ಹತ್ತು ತುತ್ತರವು ಕುಂಟತ್ತು ಈ ಟೆಕ್ನಿಕ್ ಶಿಕ್ಷೆ ಮಲ್ಪಂದೆ ಕೊಂಡ ಯಾನು ಸೂರ್ಪಣಕ್ಕೆ ಗಂಟು ಬಂಡ ಸೀರೆಗೆ ಸರಿಯಾದ ಶಿಕ್ಷಣಕ್ಕೆ ಮಾಡ್ಕೊಳ್ಬೇಕು
ಪಂಡಗೆಲ್ಲ ಗೌರವ ತಿಕ್ಕೊಂಡು ಸತ್ಯ ಆನನ್ನು ತುಯಿಸಾತಿಗೆ ಮೇಯ್ತ ಮಿತ್ತು ಬೂರಿನ ಪ್ರಯತ್ನ ಮತ್ತೊಂದಾಂಡ ಪರಿಣಾಮ ದಾದಾಪನು ಬಂದ್ಕೊಂಡು ಲೋಕದ ಜನಕ್ಕಳು ತೆರುವಿಲೆಕ್ಕ ಆಂಡು ಇಂಬಲು ಭಿನ್ನೇರಿಯಾದ ಬತ್ತಿನಾಲ್ ನಮ್ಮ ಇಲ್ಲಡೆಗೆ ಅಂದೆ ಆಂಡ ಬರ್ಪೆ ಪೊರ್ತುಗಾಲ್ನ ಮನಸ್ಸಿಂಚಿನ ಪಂಡದು ನಮ್ಮ ತೆರಿಯೊಂದು ನಕ್ಲು ಮಾಲಕೋಡು ಬತ್ತಲೆ ಆಲೆಗೆ ಸರಿಯಾದ ಶಿಕ್ಷೆ ಕೊಡು ಪನ್ಪಿರನು ನಿಕ್ಕು ಬರೆದು ಕಡಪುಡಿಯೇ ಮುಖಾಂತರ ಅವೇ ರೀತಿಯ ಶಿಕ್ಷೆನೇ ಈ ಕೊರಿಯ ಅಂದೆ ಆಂಡ ಓಪಿ ಪೊರ್ತುಗು ಶಪಥ ಮಾಡಿದ ಪೋಯಲು ಅಂದೆ ಸರಿಯಾದ ಶಿಕ್ಷಣ ಕೊರ್ಪಾವೆ ಅಂದೆ ಅಪ್ಪ ಗಂಬಲ್ನ ಪಿರವುಡು ಅವೇತೋ ರಕ್ಕಸಿರುಳ್ಳರು ಪನಪನವು ಸತ್ಯ ಏರೇ ಬರ್ಪುಡು ನಾಲ್ಲ ಮಕ್ಕಳ ಬಗ್ಗೆ ನಮ್ಮ ಜಾಗೃತ ವಹಿಸ ಉಡಾಪುಡು ಬರ್ಪಿ ರಕ್ಕಸರಿಗೆ ಸರಿಯಾದ ಶಿಕ್ಷೆ ಕೊರಿಯರ ನಮ್ಮ ತಯಾರಾದಪ್ಪುಗ ರಂಗನಾಥ ಸ್ವಾಮಿ ನೆಡುತ್ತರಂಗ ಮಂಗಲ ಗಣಪತಿ ದೇವರಿಗೆ ಐದತ್ತ ಮಂಗಲ ಗಣಪತಿ ದೇವರಿಗೆ ಜಯ ಮಂಗಲ ಶ್ರೀ ಭ್ರಮರಾಂಬಿಗೆ ಮಂಗಳ ಶ್ರೀ ಮೂಕಾಂಬಿಕೆಗೆ ಮಂಗಲ ಶ್ರೀ ಮಂಜುನಾಥ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಮಗಾ ಗಣಪತಿಗೆ ಮಂಗಲಂ ಬಾರಿ ಪೊರ್ಲದ ಒಂಜಿ ಯಕ್ಷಗಾನ ಬಯಲಾಟ ಮಾಯಕ್ಕದ ಬೆನ್ನೆದಿ ಪಂಪನೇನು ಮೂಲು ನಮ್ಮ ತೆಂಕು ತಿಟ್ಟಿದ ಬಾರಿ ಮಲ್ಲ ಕಲಾವಿದರು ಗೊಬ್ಬುದು ತೋಜಾದ ಕೊರಿಯರು ಅಕ್ಲೆ ಮಾಂತೆರೆಗೆಲ್ಲ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾಯ ಮಲ್ತಂದ ಈ ಒಂಜಿ ತುಳುವ ಮಹಾಸಭೆ ಪುತ್ತೂರು ಅವೇ ರೀತಿ ತುಳುವೇಶ್ವರಿ ಆಟಕೂಟ ಈ ಒಂಜಿ ಸಂಘಟನೆದ ಮೂಲಕವಾದ ಕೊರ್ದು ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆಲೆಡು ಬಾರಿ ಪೊರ್ಲದೊಂಜಿ ಕಾರ್ಯಕ್ರಮ ಮಲ್ತು ಕೊರ್ನೇಕೆ ಪ್ರಶಾಂತ ರೈ ಮುಂಡಾಳ ಗುತ್ತು ಭಾಗವತಿರ್ಲ ಬೊಕ್ಕ ಫಿಲೋಮಿನ ಕಾಲೇಜದ ಉಪನ್ಯಾಸಕರಲ್ಲ ಅಂದು ಆರಿಗೆ ಬಾರಿ ಒಂಜಿ ಗೌರವದ ಸಲುವಾದ ಶಾಲಿನಲ ಒಂಜಿ ಸ್ಮರಣಿಕಿದ ಪುಸ್ತಕನೆಲ್ಲ ಕೊರಡು ಪಡೆದು ಎಂಕ್ಲ ಹೆಡ್ ಮಾಸ್ಟರ್ ರಾಜಗೋಪಾಲ್ ಸರ್ ಅಲ್ಲಿ ಸುಮನ ಮಾತಾಜಿ ಬಲ್ಲೆ ಸುಮನ ಮಾತಾಜಿ ಹೊರ ಭಾಗವತರ ಎದುರು ಬರಡು ಒಂಜಿಗಳಿಗೆ ರಾಜಗೋಪಾಲ್ ಶ್ರೀಮಾನ್ ಹೊರ ಬಲ್ಲೆ ಬೇಗ ಬಲ್ಲೆ ಬೇಗ ಬಲ್ಲೆ ಪಾಡದ ಪುಸ್ತಕ ಹೊರಡ ಆ ರೀತಿ ಪೊರ್ಲದೊಂಜಿ ಕಾರ್ಯಕ್ರಮ ಮೂಲ ನಡಪಾದ ಕೊರ್ನೇಕೆ ನನ್ನವರ ಧನ್ಯವಾದ ಸಮರ್ಪಣೆ ಮಲ್ತದೆ ಚೌಕಿಡು ಇತ್ತೆ ಪೂಜೆಯಾದ ಕಾರ್ಯಕ್ರಮ ಮುಗಿತಾಯಪುಂಡು ಬತ್ತದು ಮೂಲ ಪಾಲು ಪಡೆಯಿನ ಮಾಂತ ಊರದ ಕ್ಲೆಗಿಲ ಶ್ರೀಕೃಷ್ಣ ವಿದ್ಯಾಸಂಸ್ಥೆಲದ ಅಭಿಮಾನಿಗಳಿಗೆ ಪೋಷಕರಿಗೆ ವಿದ್ಯಾರ್ಥಿಗಳಿಗೆ ಶಿಕ್ಷಕ ಶ್ರೀಮಾನ್ ಬೊಕ್ಕ ಮಾತಾಜಿ ಬಂಧುಲೆ ಮಾಂತರೆಗಳ ಆಡಳಿತ ಸಮಿತಿಯ ಪರವಾದ ಹಾರ್ದಿಕವಾಯಿನ ಸೊಲ್ಮೇಲಿನ ಸಂದಾಯ ಮಲ್ಪುವ ಭದ್ರಂ ಶುಭಂ ಮಂಗಳಂ. ಗೋವಿಂದ